ನಮಸ್ಕಾರ. ಇನ್ನಿತ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ನಿಖಿತಾ ಪೂಜಾರಿ. ವೀಕ್ಷಕರೇ, ಇನ್ನಿತ ನಮ್ಮ ಕಾರ್ಯಕ್ರಮದ ಖಂಡಿತವಾದ ಒಂದು ತೆಲಿಕೆಗೆ ದಾಲಾ ಕಮ್ಮಿ ಪನ್ಪು ನಾವು ಯಾನ್ ಶಾರ್ಟ್ ಕೊಡ್ಪೆ ದಾಯ ಪಂಡ ನಮ್ಮ ಇನ್ನಿತ ಕಾರ್ಯಕ್ರಮದ ಕಾರ್ಕಳದ ತೆಲಿಕೆದ ತೆನಾಲಿ ಪನ್ಪು ತಂಡದಾದೊಂಡು ಐತ ಸದಸ್ಯರು ನಮ್ಮೊಟ್ಟು ಗುಲ್ಲೇರು. ಸೊ ನಮಕ್ ಮಾತ್ರೆಗಳ ಗೊತ್ತಿ ಪುಲಕ ಟ್ರೇಲರ್ ಮೂಲಕನೇ ಒಂಜಿ ಭಾರಿ ಮಲ್ಲ ಸೌಂಡ್ ಮಲ್ದು ನನ್ಸಿತ್ನ ಒಂಜಿ ತುಳು ಕಾಮಿಡಿ ಸಿನಿಮಾ ಪನ್ನಗ ಅವು ಪಂಟರ್ಸ್. ಸೊ ಒಂದುವೇ ನವೆಂಬರ್ 25 V4 ಸ್ಟ್ರೀಮ್ ಕರ್ನಾಟಕದ ಫಸ್ಟ್ OTT ಪ್ಲಾಟ್ಫಾರ್ಮ್ V4 ಸ್ಟ್ರೀಮ್ ಈ ಒಂಜಿ ಸಿನಿಮಾ ಸ್ಟ್ರೀಮಿಂಗ್ ಆವರೆಗೊಂಡು. ಸೊ ಇಂದೆತ್ತ ಬಗ್ಗೆ ಪಾತಿರ ನಮ್ಮತ ಇನ್ನಿತ್ತ ಕಾರ್ಯಕ್ರಮಡ್ ಪಂಟರ್ಸ್ ಚಿತ್ರತಂಡದ ಒಂಜಿ ಸದಸ್ಯರು ನಮ್ಮೊಟ್ಟುಗುಲ್ಲೇರು. ಐಟೆ ಇತ್ತ ಶುರು ಕಾದ ನಮ್ಮೊಟ್ಟಿಗೆ 2 ಜನ ಉಲ್ಲೇರು. ಸೊ ಒಂಜಿ ತೆಲಿಕೆದ ತಿರಾಲಿ ಸುನಿಲ್ ನೆಲ್ಲಿಗುಡ್ಡೆ ಸರ್, ಅಂಚನೆ ಸುಜಿತ್ ನಿಟ್ಟೆ ಮೇರು. ಫಸ್ಟ್ ಆಫ್ ಆಲ್ ಅಕ್ಲಿನ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ಪುಗ. ಕಾರ್ಯಕ್ರಮಕ್ಕೆ ಸ್ವಾಗತ 2 ಜನಕ್ಲ ಏನ್ ಚೊಲ್ಲರು 2 ಜನ ಕೊರೋನಾ ಬತ್ತಿ ಬೊಕ್ಕ ಒಂಚೂರು ಎಂಕುಲು ಡಲ್ ಆತ, ಕಂಪ್ಲೀಟ್ ಡಲ್ ಆತ ಕೊರೋನಾ ಬತ್ತಿ ಬೊಕ್ಕ ಅಂಡಿತ ಸೌಖ್ಯ ಅಲ್ಲ ದೇವ್ರ ತಂದು ಹೆಚ್ಚಿ ಸೌಖ್ಯ ಆತೆ ಸೂಪರ್ ಅಲ್ಲ. ಓಕೆ, ಸೊ ತ ಪಂಟರ್ಸ್ ಪನ್ಕಿನ ಪೂರಕ್ಲ ಪಂಟರ್ಸ್ ಟೈಟಲ್ ದಾದ ಅಂದ್ ಮತ್ತ ಒಂಜಿ ಕ್ವೆಶ್ಚನ್ ಬರ್ಪುಡು. ಬಟ್ ಎನ್ನ ಒಂಜಿ ಪರ್ಸನಲ್ ದಾದ ಕ್ವೆಶ್ಚನ್ ಪನ್ನಗ ಈ ಒಂಜಿ ಪಂಟರ್ಸ್ ಪನ್ಪುನ ಪುದರ್ ಏರ್ ದೀನಿ ಬಂದು ಪಂಡ ಆ ಒಂಜಿ ಎಂಕುಲು ಟ್ರೈಲರ್ ತುಯ್ಯ ಐಟನಿಕಲ್ನ ಒಂಜಿ ಆಕ್ಟಿಂಗ್ ಆದಿಪ್ಪು ಒಂಜಿ ಕಾಮಿಡಿ ಆದಿಪ್ಪು ಬಹುಶಃ ಮಸ್ತ್ ಸೂಟ್ ಆಪುನ ಅಂಚಿತ್ನ ಒಂಜಿ ಟೈಟಲ್ ಎಂದೇ ಬರೋಲಿ. ಸೊ ಟೈಟಲ್ ಏರ್ ದೀನಿ ಐತ ಪಿರೋಡ್ ಒಂಜಿ ಹಿನ್ನೆಲೆ ದಾದ ಅಂದ್ ಪಂಟರ್ಸ್ ಬಂದು ಟೈಟಲ್ ದೀನಿ ಐತ ಡೈರೆಕ್ಟ್ರು ಸುನೀಲ್ ಕಡ್ತಲ ಆರ್ನ ಒಂಜಿ ಐಡಿಯಾವು ಆ್ಯಕ್ಚುಲಿ ಸಿನಿಮಾ ಬಂದು ಮನ್ಪರೆ ಪೋಯಿನ ಸಿನಿಮಾ ಬಂದು ಮನ್ಪುಣ ಒಂಜಿ ದಾದಾನ ಒಂಜಿ ಕಾನ್ಸೆಪ್ಟ್ ಇತ್ತನ ಏನು ಪತ್ತ ಒಂದು ದಾದಾನ ಒಂಜರೆ ಗಂಟೆದ ಒಂಜಿ ದಾದಾನ ಒಂಜಿ ಮನ್ಪುಗ ಅನ್ಪಿನ ಒಂಜಿ ಇತ್ತು ಶಾರ್ಟ್ ಮೂವಿದಲಕ ಮನ್ಪುಗ ಬೊಕ್ಕ ಪೋಂದು ಅವು ಎಡ್ಡೆ ಬನ್ನಾಗ ದಾಯ ಸಿನಿಮಾ ಮನ್ಪರ ಬಲ್ಲಿ ಪನ್ಪಿನ ಆಂಡು ಬಂಗ ಬತ್ತದು ಮಾತೆರ್ಲ ಒಟ್ಟದು ಆರ್ನ ಡೈರೆಕ್ಷನ್ ಒಂಜಿ ಸಿನಿಮಾ ಐತೆ ಮುಡ್ದು ಬೈದು ನಮ್ಮ ವಿಫೋಡು ಎಲ್ಲಂಜಿ ರಿಲೀಸ್ ಆವೊಂದು ఒక ಪಂಟರ್ಸ್ ಬಂದು ಪುದರ್ 4 ಜನ ಫ್ರೆಂಡ್ ಸರ್ಕಲ್ ಅದ ಐತೆ ಎದುರು ಒಂಜಿ ಕೂಡ ಗ್ಯಾಂಗ್ ಉಂಡು ಹಂಟರ್ಸ್ ಬಂದು ಪಂಟರ್ಸ್ ಹಂಟರ್ಸ್ ಅಕ್ಕಲ್ನ ಒಂಜಿ ಕ್ಲಾಶ್ ಆಪಿನ ಒಂಜಿ ವಿಷಯ ಸಿನಿಮಾ ಅಂಚ ಪಂಟರ್ಸ್ ಬಂದು ಒಂಜಿ ಪುದರ್ ದೀನಿ. ಓಕೆ, ನಿಕ್ಲಿನ ಸಿನಿಮಾಗ್ ನಿಕ್ಲಿನ ಆಕ್ಟಿಂಗ್ ಬೇಸ್ಡ್ ಆದ ಒಂಜಿ ಟೈಟಲ್ ದೀನಿ ನಮ್ಮ ಡೈರೆಕ್ಟರ್ ಸರ್. ಓಕೆ, ಸೊ ಈರ್ ಆ ಒಂಜಿ ಸಿನಿಮಾಡು ಓ ಪಾತ್ರ ಮಲ್ತೊಂದುಲ್ಲರು ಆ ಸಿನಿಮಾದ ಬಗ್ಗೆ ದಾದ ಪನ್ಪರೀರ್ ಫಸ್ಟ್ ಇರೋದು ಯಾನೈಟ್ ಒಂಜಿ ಕಾಮಿಡಿ ರೋಲ್ ಮಲ್ತೊಂದುಲ್ಲ ಒಂಜಿ ಏಜ್ಡ್ ಕ್ಯಾರೆಕ್ಟರ್ ಯಾನ ಬಕ್ಕ ರಮಣನ ಕಾಂಬಿನೇಷನ್ ಅಂಚದು ಎಂಕುಲು ನಾರ್ಮಲ್ ಅದ ಎಂಚ ಪಾತಿರಂದ ಇಪ್ಪ ಅಂಚ ಸಿನಿಮಾ ಒಡ್ಲಿ ಎಂಕುಲು ನಾರ್ಮಲ್ ಅದ ಪಾತಿರ್ದ ಅಂಚ ಜಾಲಿ ಹತನ್ ಅಂಚ. ಸೊ ಇಡ್ಡೆ ಆಯ್ತು ನಿರಗೀರ್ನ ಕ್ಯಾರೆಕ್ಟರ್ ಬಗ್ಗೆ ಜಾಸ್ತಿ ಪನ್ಪನಂಡದಾದ ಪನ್ಪರೀರ್ ಎಂಕ್ಲೆಗ್ ಕ್ಯಾರೆಕ್ಟರ್ ಬಗ್ಗೆ ದಾದ ಪನ್ಪಿನಿ ಸಿನಿಮಾ ತೂಡೊಂದು ಅನ್ಪಿನ ಸಸ್ಪೆನ್ಸ್ ಬುಡ್ದು ಬರ ತಯಾರಿಸಿ ಅಂಡ ಎಡ್ಡೆ ಕ್ಯಾರೆಕ್ಟರ್ ಸುಜಿತ್ನ ಒಂಜಿ ತುಳು ಸಿನಿಮಾಡ್ ಒಂಜಿ ಸುರುಕಾದ ಎಡ್ಡೆ ಕ್ಯಾರೆಕ್ಟರ್ ತೆಗೆದು ಸುಜಿತ್ ಬಾರಿ ಪೊರ್ಲದ ಕ್ಯಾರೆಕ್ಟರ್. ಆ ಕ್ಯಾರೆಕ್ಟರ್ಗೆ ಜೀವ ಕೊಡ್ತೇವೆ ಸುಜಿತ್ 100%. ಬೊಕ್ಕ ಎಂಕ್ಲೇನ ಎಂಚೋಂಡು ಕೆಮಿಸ್ಟ್ರಿ ಎಂಚೋಂಡು ಮನ್ನಾಗ ಎನ್ನ ಅವಡು ವಸಂತ ಅವಡು ಸುಜಿತ್ ಅವಡು ರಮಾನಂದ ಅವಡು ಎಂಕ್ಲಿಗೆ CPL ಅವಡು ಫಿಲ್ಮ್ ಉಡ್ ಮಂತದ ಅವಡು ಡ್ರಾಮಾಡ್ ಮಂತದ ಅವಡು ನಂಗೆ ಆ ಪಾತ್ರೆಗೆ ನ್ಯಾಚುರಲ್ ಅದು ಪಾತ್ರ ಅಂಚ ಆ ರಡ್ ಜೋಡಿ ಮೇರ್ನ ಬೊಕ್ಕ ರಮಾನಂದ ಅದ್ಭುತವಾದ ಮಲ್ದೆ 100%. ಪಕ್ಕ ಇರು ಎಕಡೆ ಬಲ್ನಾಗ 100% ಕಾಮಿಡಿಗೆ ದಾಲ ಮೋಸೇಜಿ ಸಿನಿಮಾ ಬಂಜಿ ನಿಲ್ಕೆ ತಿಳಿಪವನಂಚಿತ್ತು ಕಾಮಿಡಿ ಉಂಡು ಅವಳ ಸುಜಿತ್ ಅಂತೂ ಎಂಕು ಏನು ಡಬ್ಬಿಂಗ್ ಅನಾಗ ತುಯ ಬಂದಿತ್ತೆ ಅಂತ ಕಾಲ್ ಮತ್ತೆ ಬಾರಿ ಎಡ್ಡೆ ಆತ ನಿನ್ನ ರೋಲ್ ಎಡ್ಡೆ ಮಂದಿ ಈರ್ನ ಪಾತ್ರದ ಬಗ್ಗೆ ಎನ್ನ ಪಾತ್ರ ನಾನು ಫಸ್ಟ್ ಟೈಮ್ ತುಳು ಸಿನಿಮಾ ಒಂಜಿ ಕಾಮಿಡಿ ರೋಲ್ ಮಂತೊಂದುಲ್ಲ ಮಂದೆ ಎಲ್ಲೆಲ್ಲಿ ಕಾಮಿಡಿ ಮಂದೆ ಬೊಕ್ಕ ಮತ್ತೆ ಎಂಕು ಜಾಸ್ತಿ ಸೀರಿಯಸ್ ಆದ ಕ್ಯಾರೆಕ್ಟರ್ ತೆಗೆದಿ ಪ್ರತಿ ಕ್ಯಾರೆಕ್ಟರ್ಲ ಈ ಸಿನಿಮಾ ಒಂಜಿ ಸೀರಿಯಸ್ ಐಟೆ ಕಾಮಿಡಿ ಕ್ಯಾರೆಕ್ಟರ್ ಸೀರಿಯಸ್ ತೆಲಿಕೆದ ತೆನಾಲಿ ಒಂಜಿ ಆನ್ ಸ್ಕ್ರೀನ್ ಬರ್ನಾಗ ಒಂಜಿ ತೆಲಿಕೆ ಮೂಡಾಡತೆ ಎಂಕ್ಲ ನಮ್ಮ ಓನೆಡ್ ಮಾತ ಸಿನಿಮಾ ಡಾನಾಗ ಎಂಕ್ ಜಾಸ್ತಿ ಟ್ರಾಜಿಡಿ ತೆಗೆದಿ ನೆಟ್ ಎಡ್ಡೆ ಕ್ಯಾರೆಕ್ಟರ್ ತೆಗೆದಮ್ ಎಡ್ಡೆ ಕ್ಯಾರೆಕ್ಟರ್ ಅಂದೆ ನಮ್ಮ ಮಾತ ಐತ ತೆಲಿಕೆದ ತೆನಾಲಿ ತಂಡ ಆದಿಪ್ಪು ಇತ್ತ ಒಂಜಿ ರಂಗಭೂಮಿ ಹಿಡ್ದು ನಮ್ಮ ಮಾತಿರ್ಲ ಒಂಜಿ ಸಿನಿಮಾ ರಂಗಗ್ ಪಾದಾರ್ಪಣೆ ಮಲ್ದ ನಕ್ಲೆಂದೆ ಪನೋಲಿ. ಸೊ ನಾಟಕ ಕ್ಷೇತ್ರಗ್ಲ ಸಿನಿಮಾ ಕ್ಷೇತ್ರಗ್ಲ ನಿಕುಲು ಪನ್ಪುನಾಂಡ ವಾ ರೀತಿದ ಒಂಜಿ ವ್ಯತ್ಯಾಸ ನಿಕುಲು ತುಯ್ಯಾರು ಎನ್ನ ಅಭಿಪ್ರಾಯ ಎನ್ನ ಸ್ವಂತ ಅಭಿಪ್ರಾಯ ಸಿನಿಮಾ ಹಿಂಗೆ ಮೋಕೆ ಸಿನಿಮಾದ ಮಿತ್ ಮೋಕೆ ಉಂಡು ದಯ ಬನ್ನಾಗ ಒಂಜಿ ಪೇಮೆಂಟ್ ತಿಕ್ಕೊಂಡು ಎಡ್ಡೆ ಪೇಮೆಂಟ್ ತಿಕ್ಕೊಂಡು ಖಂಡಿತ ಬೊಕ್ಕೊಂಜಿ ಏತ ತಿಕ್ಕಂಡು ಈ ಒಂಜಿ ಮೂವಿಡ್ ಮಸ್ತ್ ತಿಕ್ಕಣ ಕೊರೋನಾ ಲಾಕ್ಡೌನ್ ಮತ್ತೆ ಇತ್ತನೆ ಒಂತೆ ಅಡ್ಜಸ್ಟ್ ಆತ ಅಂತೆ ಅಡ್ಜಸ್ಟೇಬಲ್ ಆತ ಡೈರೆಕ್ಟರ್ ಎಂಗ್ಲು ಅಂತೆ ಮನ್ನ ನಮಗೆ ಗುರ್ತದ ಪಕ್ಕ ಫಸ್ಟ್ ಮೂವಿ ಅಂತಂದಿಲ್ಲ ರೈಕೋಸ್ಕರ ಪಕ್ಕ ರಂಗಭೂಮಿ ಬೊಕ್ಕ ಸಿನಿಮಾಗ ರಂಗಭೂಮಿದಾತ್ ಖುಷಿ ನಂಗೆ
ಸಿನಿಮಾ ರಂಗ ತಿಕ್ಕುಜಿ 100%. ದಾಯಪನ್ನಾಗ ನಮ್ಮ ಸ್ಟೇಜ್ಡ್ ಇತ್ತದು ಲೈವ್ ಕೊರಪ ಓಲ್ಲ ಒಂಜಿ ಕಟ್ಟಿಜ್ಜಿ 3 ಗಂಟೆ ಸ್ಟಾರ್ಟ್ ಆಂಡ್ ಬಂದಾಂಡ ಆ 3 ಗಂಟೆ ಎಲ್ಲ ನಾನ್ ಸ್ಟಾಪ್ ಪತ್ತೊಂಬಪ್ಪ ನೆಟ್ ಬೋಡಂಡು ಎತ್ಲ ಟೇಕ್ ದೆಪ್ಪೋಲಿ ನೀ ಸರಿ ಆಯ್ತು ಬಂದು ಎಲ್ಲ ಕೂಡ ಅನ್ಪೋಲಿ ಬೊಕ್ಕೊಂಜಿ ವಿಶೇಷತೆ ದಾದ ಬನ್ನಾಗ ರಂಗಭೂಮಿಡ್ ನಾಟಕ ಇನಿ ಸರಿ ಆಯ್ತು ಎಲ್ಲ ಸರಿ ಮಲ್ಪೋಲಿ ನೆಟ್ ಆಪುಜಿ ಅಂಚ ಉಂಟು ಅಂಡ ನೆಟ್ ಫಸ್ಟ್ ನಿಕ್ಲೆ ಕೊಂಚ 2-3 ಟೇಕ್ ಎಕ್ಸ್ಟ್ರಾ ಗೆತ್ತೊಂದು ಹಾವಭಾವ ಎಂತ ಸ್ಟೇಜ್ ಹಿಡ್ಕೊಳು ಒಂದು ಆ್ಯಕ್ಟ್ ಮಾಡ್ಬಿನಾಗ ಆ ಫೀಲ್ ಮತ್ತು ನಂಗೆ ಗೊತ್ತಾಗ್ಜಿ ದೂರ ಹಿಡ್ಕೊಳ್ ದಿಪ್ಪೇರು ಜನಗಳು ಆ ಗೊತ್ತೂಪೇರ ಆ್ಯಕ್ಟ್ ಮಾಡ್ದೆ ಬಂದ್ಪೇರು ಆಯ್ನ ಕೈ ಮೋನೆದ ಹಾವಭಾವಲೆ ಅಂತ ಹೂವರೆ ಕ್ಯಾಮರಾ ಸಿನಿಮಾ ಐಟು ಗೊತ್ತಾಗ್ನು ಮಗ ಕ್ಯಾಮರಾ ಸುಳ್ಳು ಬಂದ್ಪುಜಿ ಯಾನ್ ಎತೆ ಮಲ್ಲ ಆ್ಯಕ್ಟರ್ ಬಂಡಲ್ಲ ಕ್ಯಾಮರಾ ಸುಳ್ಳು ಬಂದ್ಪುಜಿ ಕ್ಯಾಮರಾ ತೋಜಪ್ಪವ್ನು ಆಯ್ತಾ ಹಾಯನ ಹಾವಭಾವ ಮಾತು ಕ್ಲೀನ್ ತೋಜಪ್ಪವ್ನು ಆ ಎಂಚ ಆ್ಯಕ್ಟರ್ ಐಟು ಜನಕ್ಕೆ ರೀಚ್ ಮಾಡ್ಕೊಂಡು ಅಂಡ ರಂಗಭೂಮಿ ಎಂಕ್ಲೆಗೆ ಪಲ ಜೀವನೇ ದಯಬನ್ನಾಗ ರಂಗಭೂಮಿಯೇ ಬದುಕು ತುಳು ಇಂಡಸ್ಟ್ರಿ ಮಸ್ತ್ ಜನ ಉಳ್ಳೇರು ಮಾತಾ ರಂಗಭೂಮಿ ಹಿಡಿದೇ ಬೈದಿ ನಾವು ರಂಗಭೂಮಿ ಎಂಕ್ಲ ಸುರುತ್ತ ಬದುಕು ಅದೇ ಒಂಜಿ ಮಸ್ತ್ ಜನ ಒಂಜಿ ಆಡಿಯನ್ಸ್ ತ ಎದುರುಡು ಒಂಜಿ ಸಾವಿರಾರು ಜನ ಕಲಾ ಪ್ರೇಕ್ಷಕರು ಅಗ್ಲು ಕಲಾ ಪೋಷಕರು ಅಕ್ಲೇನ ಎದುರುಡು ಒಂಜಿ ನಾಟಕ ಮಲ್ಪನಾಗ ಅವಂಜಿ ದಾದ ಜೋಶ್ ಖಂಡಿತವಾದ ಸಾಧನೆ ಇಜ್ಜಿ ಇದ ಮುಟ್ಟ ಈರು ಒಂಜಿ ಏತ್ ನಾಟಕ ಬಹುಶಃ ನಿಕುಲು ಒಟ್ಟು ಒಂಜೇ ಟೀಮ್ ಓಕೆ ಏತ್ ನಾಟಕ ಶೋಸ್ ಮತ ನಿಕುಲು ಕೊಡ್ತಾರೆ ತೆಲಿಕೆದ ಚೆನಾಲಿ ತಂಡ ಸುಮಾರು ಕೊಡ್ತಾ ಸುಮಾರು ಒಂಜಿ ಬೆಸ್ಟ್ ನೆನಪು ದೀಪನ ಅನ್ಸಿತ್ತು ನಾ ಒಂಜಿ ದಾಲ ಉಂಡೆ ಇಟ್ಟು ನೆನಪು ದೀಪನ ಅಂಜದ ಅಲ್ಲ ಜಂಕೋರ ತೆಡಿಲ್ ಹಾಕುದು ನಾವು ಇಂಟ್ರೆಸ್ಟಿಂಗ್ ಉಂಟು ಎಂಚಿನ ತೆಡಿಲ್ ಹಾಕುದು ಕಳತ್ತೂರು ನಾಟಕ ಎಂಗ್ಲೆಗಿ ನಾಟಕ ಅದು ನಾನ್ ವೆಜ್ ಹೆಚ್ಚಿನ ಕಡೆ ನಾನ್ ವೆಜ್ ಮನ್ಪೇರು ನಾಟಕ 7ನೇ ಸೀನ್ ಮುಟ್ಟ ನಾಟಕ ಪೋತನು 7ನೇ ಸೀನ್ ನಾಟಕ ಪೋಂಡು ಜೋರು ಗಾಳಿ ಬರ್ಸ ಆತನು ಗಾಳಿ ಬರ್ಸ ಬತ್ತ ಒಂದು ಯಾಂದದ ಮಲ್ತೆ ಮುಕ್ಕಳ ಮತ್ತ ಪಂಡೆ ಬ್ಯಾಗ್ ಮತ್ತ ಪತ್ತೋಲಿ ದೇವರನ್ನ ಮತ್ತ ತೆಗೆದೆಪ್ಲೆ ಗಾಡಿ ಹಿಡ್ದಿಲ್ಲ ಮುಕ್ಕಳು ಮತ್ತ ಪೋಯರು ಗಾಡಿ ಹಿಡ್ಕೊಳ್ಳಿಯರು ಯಾನ್ ಸುಜಿತ್ ಬೊಕ್ಕ ಅವರೇ ಚಂದ್ರಶೇಖರ್ ಸಿದ್ದಗಟ್ಟ ಬಂದ್ಕುದ್ಯ ಆಯ್ 3 ಜನ ಉಲ್ಲ ಎಂಗ್ಲು ಯಾನೇನ ಮಲ್ತೇವೆ ನಾವು ಸುಕ್ಕ ಜಂಡಿ ಹಾಪುನತ್ತ ಸುಕ್ಕದಿತ್ತೇವೆ ನೀವು ಸುಕ್ಕ ಜಂಡಿ ಹಾಪೆ ಸುಕ್ಕದ ತೋಪುನ್ ಬತ್ತಾತದು ಆ ಸ್ಟೇಜ್ ದಾಟಿಟ್ಟು ಕುಲ್ಯ ಅಪ್ಪಾಗನೆ ತೆಡಿ ಆಡಿಟ್ರಿ ಅಪ್ಪಾಗನೆ ನೇಲ್ ಒಂಜೀತ್ ಮಲ್ಲ ಉಂಡೆ ಬತ್ತದು ಪೂರ್ಲೆ ಕಾಣ್ ತೆಡಿಲ ಹಾಕದು ಆಯ್ ಕುದ್ದಿ ಆತ ಚಂದ್ರಶೇಖರಿ ಆಯ್ ಮಲ್ಲ ಒಂಜಿ 1,000-2,000 ಸ್ಕ್ವೇರ್ ಫೀಟ್ ಇಲ್ಲ ತಿರ್ಗಿಲಾಗ ತಿರ್ಗೊಂದು ಹೊಲ ಹಿಡ್ದು ಶಾರ್ಟ್ ಆಯ್ ಇಂಬಿ ಹೊರಲಾಕಿದೆ ತೆಡಿಲ ಹಾಕಿ ಹಿಡ್ಬೇಕ ಎಂಕ್ ಮತ್ತಿ ಅಜ್ಜಾಂಡು ಅಂತ ಬಿಡ್ತು ಇಮ್ಮಾನ ಬೊಕ್ಕ ಡೈಲಾಗ್ ಇತ್ತು ತೆಡಿಲ ಹಾಕಂಡಲ್ಲ ಮಲ್ಲೆ ಎಜ್ಜಿ ಮಾರ ಲಕ್ಕನ ಒಂಜಿ ಸ್ಟೇಜ್ ಹಾಕದು ಮಂಡೆ ರಪ್ಪ ತೆಡಿಲ್ ಬರಲ್ಲ ಮಂಡೆ ಆಯ್ತ ಮಂಡಿ ಜಾಡಿ ಸ್ಟೇಜ್ ದಾಟಿ ಕೂಲ್ದ ತೆಡಿಲ ಹಾಕಿನ ಬಿಟ್ಟು ಬೆಲೆ ಹಾಕದೀನಿ ವೀಕ್ಷಕರ ಕಡೆ ಪಂಡ ತೆಲಿಕೆಗ್ ದಾಲ ಕಮ್ಮಿ ಜಿನಿತ ನಮ್ಮ ಕಾರ್ಯಕ್ರಮ ಬಹುಶಃ ಒಂಜಿ ಅದಾಗ ಬೇನೆ ಆದಿಪ್ಪುಣು ಅದಾಗ ನಮಕ್ ಟೆನ್ಷನ್ ಆದಿಪ್ಪುಣು ಬೊಕ್ಕ ಅವು ಎಣ್ಣನಾಗ ಒಂಜಿ ಬಾರಿ ತೆಲಿಕೆ ಬರೊಂದು ಯಾನು ಬಂಡ ಅವು ನಾನು ಕೊನೋದು ಲಾಸ್ಟ್ ಹೆಂಗೆ ಬಾಜಲ ಅಂತ ನೀರು ಕೇಳ ಆಯ್ತು ಏರ ಪ್ರಾಯದಕ್ಕೂ ಮಂಡಿ ನೀರು ಕೊರಡಿಚಿಂದು ಯಾನು ಎನ್ನ ಮುಗ್ಗಿನ ಕನ್ನಡ ನೀರು ಬರ್ತೀನಿ ಅನ್ನ ಮುಗಿಲು ನೀರ್ಲ ಕೊರ್ಪಿಜಾರು ಸೈತಿನ ಮೂಮೆಂಟ್ ಇಡು ಎನ್ನ ಮುಗ್ಗಿನ ದೋಚ ಹೆಂಗೆ ಮತ್ತೆ ಇದು ಕೇನುಂಡು ಆತೆ ಬೊಕ್ಕ ಕೈ ಕಾಡು ಮತ್ತೆ ಬಲ ಇಜ್ಜ ಕೇನೊಂದಿತ್ತು ಕಮಿಟಿದಾಗ್ಲು ಬರ ಬಾರಿ ಮಲ್ದೇರು ಕಾರ್ ಮತ್ತು ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಕಾರ್ ಮತ್ತು ತಿಕ್ಕದು ಬೆಚ್ಚಮಂತದ್ದು ನಾಟಕ ಮೆಮೊರೇಬಲ್ ಅವು ಅಲ್ಪ ಫೋನಾಗನೆ ಅವು ಏನು ತಿಳಿಲಾಕಿದ್ದಾನೆ ಇನ್ನು ಓಕೆ ಅಂಚ ಸೊ ಈ ಒಂಜಿ ತೆಲಿಕೆದ ತೆನಾಲಿ ಬಂದ ತಂಡ ಸ್ಟಾರ್ಟ್ ಆದ ಏತ್ ಸಮಯ ಆಂಡ್ ತೆಲಿಕೆದ ತೆನಾಲಿ ತಂಡ ಸ್ಟಾರ್ಟ್ ಆದ ಆಂಡಿತ್ತು ಒಂಜಿ 15 ವರ್ಷ ಕೈತಲ್ಲ ಮಾಡೆ ಇದ ಮುಟ್ಟ 15 ವರ್ಷದಿಂಚಿ ಜನಕ್ಲೇನೆ ತೆಲ್ಪ ಒಂದೇ ಬರೋದಿಲ್ಲರು ನನ್ನೆಲ್ಲ ತೆಲ್ಪವರೆ ಗುಲ್ಲರು ಓಕೆ ಕೊರೋನಾ ಬತ್ತಡು ಲಾಕ್ಡೌನ್ ಆಂಡ್ ಅಪಗ ಬಹುಶಃ ಮಸ್ತ್ ನಮ್ಮ ಒಂಜಿ ರಂಗಭೂಮಿ ಕಲಾವಿದರಿಗೆ ಒಂಜಿ ಮಸ್ತ್ ಪೆಟ್ಟು ಪೂರ್ಣಂದೆ ಪನೋಲಿ ಸೊ ಅವಿತ ಬಗ್ಗೆ ಇರ್ದಾದ ಪನ್ಪಾರೆ ನಾನು ಐತ ಬಗ್ಗೆ ಒಂದು ಆರ್ಟಿಕಲ್ ಪಾಡ್ದಿತ್ತೆ DC ಪರ್ಮಿಷನ್ದ ವಿಷಯ ಮಸ್ತ್ ಒಂಜಿ 12% ಕಲಾವಿದರು ಕಲೆನೇ ನಂಬುದು ಬದುಕುದು ನಗುಲ್ಲೇರು ಮತ್ತೆ ಹೆಂಗುಲ್ಲ ಬರ್ರೆ ಬನ್ನಾಗ ದಾದನ ಚೈನ್ ಬಾಡೊಂದು ಶೂ ಬಾಡೊಂದು ಕಾರ್ಡ್ ಜತ ಅರ್ಪ ಕಾರ್ಗೆ ಡಿಜಿಲ್ ಬಾಡ್ರೆ ಬಾರಿ ಬಂಗೊಂಡು ಪರಿಸ್ಥಿತಿ ಅಲ್ಲಿ ತಿಡೆ ಬರ್ನಾಗ ಗೊತ್ತು ಮಲ್ ಬರ ಜೇರಡಲ್ಲ ಬುಕ್ಕ ಕಲಾವಿದರ್ನಾತ್ ಒಂಜಿ ಎಡ್ಡೆಪ್ಪದಾಗ ದಯಬನ್ನಾಗ ಕಾಸ್ತ ಬೆರಿಯ ಪೋವೇರು ಬೆಂಡದತ್ತವನೆ ರವತ್ತ ಅಂದೆ ಎಂಕ್ ಕೊರ್ಲೆ ಬಂದು ಏರ್ಲ ಇನ್ನು ಮುಟ್ಟು 2 ನಾಟದ ನಕುಲತ್ ಕಲಾವಿದರು ಎಪ್ಪಲ ಸ್ವಾಭಿಮಾನಿಗಳು ಕಲಾವಿದರು
ರಂಗಭೂಮಿದ ಕಲಾವಿದರು ಮಸ್ತ್ ಸ್ವಾಭಿಮಾನಿಗಳು ಯಾಪಲ ಹೆಂಗೆ ಕೊರ್ಲೆ ಅಂಬಂಗೋಡಲ್ಲಿ ಹೆಂಗೆ ಕಾಸು ಕೊರ್ಲೆ ಬಂದು ಏರ್ಲ ನಟನ ನಕಲು ಇದ್ದಾರೆ ಮಸ್ತ್ ಜನಕ್ಕೆ ಹೆಲ್ಪ್ ಮಾಡಿದ್ದಾರೆ ಸಂಘ ಸಂಸ್ಥೆದಕ್ಕೂ ಮಸ್ತ್ ಹೆಲ್ಪ್ ಮಾಡಿದ್ದಾರೆ ಅಕ್ಲೆಗಳು ಏತಿದೆ ನನ್ನ ಮಲ್ಪಲ್ಲಿ ಇವರಿಗೆ ಹೊರತ್ತೊಂದು 25 ಕಿಲಾರಿಗೆ ಹೋಲಿ ತಿಂಗಳು 25 ಕಿಲಾರಿಗೆ ಹೊರ ಸಾಧ್ಯ ಇದ್ವಿ ಆ ಸಂಘ ಮಾತ ಏರಿಯರಿಗೆ ಹೆಲ್ಪ್ ಮಾಡಿದ ಮಾತಾ ಸಂಘ ಸಂಸ್ಥೆಗಳಿಲ್ಲ ಎಂಕಲ್ನ ಕಲಾವಿದರನ್ನ ಪರವಾದ ನಮ್ಮ ಟೀಮ್ಗಂದ ಮಾತಾ ಎಂಕಲ್ನ ಟೋಟಲ್ ತುಳುನಾಡದ ಕಲಾವಿದರು ಅಕ್ಲಿಗೆ ಒಂದು ಎಂಕು ಚಿರಾಡಣೆ ಅದು ಲೇಪಲ ಆ ಸಂಘ ಸಂಸ್ಥೆದ ಅಕ್ಲಿಗೆ ನನ್ನ ಇಂಚೆನ ಸ್ಟಾರ್ಟ್ ಅಂದಾಂಡ ಕೊರೋನಾ ನನ್ನ ಹಾವಳಿ ಜಾಸ್ತಿ ಇತ್ತು ಬಂದಾಂಡ ನಂಗೆ ಒಂಚೂರು ಬಂಗ ಅಂತೋಜುನು ದಯಾಬರ್ನಾಗ ಎಂಕ್ಲಿತ್ತೆ ಮತ್ತು ಅವೇನೇ ನಂಬುದು ಬದುಕದ ನಗಲು ಎಂಕ್ಲಿ ಬೇತೆ ಬೇಲೆ ಅವೇನೇ ನಂಬುದು ಮೆರೆಗಣ ತೊಂದರೆ ಅಜ್ಜಿ ಮೇರೆ ಬೇಲೆ ಉಂಡು ಅಂಚ ಆಯ್ನದು ಬೇಗ ಒಂಜಿ ಡ್ರಾಮಾ ಸ್ಟಾರ್ಟ್ ಆನ್ ಬಂದಾಂಡ ಎಂಕ್ಲಿಗೆ ನಸೀಬ್ ಉಂದ ಖಂಡಿತವಾದ್ಲ ಈ ಒಂಜಿ ಪಾತೆರ ಪಂಡರ್ ಇಂಕ್ಲಿನ ಬೇನೆ ನಿಕ್ಲಿಗೆ ತೋಜಾರ ಸಾಧ್ಯ ಇಜ್ಜಿ ಒಂಜಿ ಕಾಮಿಡಿ ಆಕ್ಟರ್ಸ್ ನಗುಲ್ ದಾತು ನಮ್ಮ ತುಳುನಾಡ್ರ ಮಸ್ತ್ ಕಾಮಿಡಿ ಆಕ್ಟರ್ಸ್ ಉಲ್ಲೇರ್ ಅಕ್ಲೇನ ಒಂಜಿ ಮೋನೆಡ್ ತೆಲಿಕೆ ತೂದು ನಮ್ಮ ಎನ್ನುವ ಮೊಗಲು ಮಸ್ತ್ ಖುಷಿ ಟುಲ್ಲೇರ್ ಮಕ್ಲೆ ಆಯ್ತ ಪಿರೌಡುಪ್ಪುನ ಬೇನೆ ಅವು ಅಕ್ಲೆಗೆ ಮಾತ್ರ ಗೊತ್ತಿಪ್ಪುನ ಪ್ರತಿ ಕಲಾವಿದರ್ನ ಪಿರೌಡ್ಲ ಒಂಜಿ ಬೇಲೆನುಲ್ಲ ಪ್ರತಿ ಒರಿಯನಲ್ಲ ಕಲಾವಿದಾಗ ಇತ್ತಿನಾತ್ ಬೇನೆ ಬೇತೆ ಏರೆಗ್ಲಜ್ಜ ಅವ್ರ ಏರಿಗೆ ಒಂಜಿ ಟೆನ್ಷನ್ ಇಪ್ಪು ಸೈಲೆಂಟ್ ಅದು ಅಕುಲ ಏನು ಹ್ಯಾಂಡಲ್ ಮತ್ತೊಂದು ಜನಕ್ಕೆ ಲೆಂತ್ ಹೆಲ್ಪ್ ಒಂದು ಇಪ್ಪೇರತ್ತೆ ಸೊ ಪಾತೆರ್ಗ ನನ್ನ ತಂಡ ಒಂಜಿ ಕಾಲರ್ ರೆಡಿ ಉಲ್ಲೇರು ಹಲೋ ಹಲೋ ನಮಸ್ತೆ ಹಲೋ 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 ನಮಸ್ತೆ ಕೇನುಡೆ ಸರ್ ಹಲೋ ಹಲೋ ನಮಸ್ತೆ ಕೇನೊಂದಿಜ್ಜಿ ವಾಯ್ಸ್ ಕೇನೊಂದಿಜ್ಜಿ ಹಲೋ ಹಲೋ ಓಕೆ ಸರ್ ಸರ್ ನಮಸ್ತೆ ಏರ್ ಪಾತೇರ್ನು ಗೊತ್ತುರ್ದು ಪಾತೇರ್ನು ಪುದರ್ ನಮಸ್ತೆ ಎನ್ನ ಬುದರ್ ಸಾಗರ್ ಕಪ್ಪೆಟ್ಟು ಸರ್ ಪನ್ಲೆ ಸರ್ ಎನ್ನ ಬುದರ್ ಸಾಗರ್ ಕಪ್ಪೆಟ್ಟು ಬಂದೆ ಓಕೆ ಹಾ ಸರ್ ನಿಮಿಷ ಕಲಾವಿದ್ದೀರಾ ಹಾ ಸಾಗರ ಸುಲ್ಲಣ್ಣ ಗೊತ್ತಾಂಡಿ ವಾಯ್ಸ್ ಗೊತ್ತಾಣ ಪಾತೇರ್ಲೆ ನಮ್ಮ ಪಂಟರ್ ತಂಡ ಒಳ್ಳೆರು ಪಾತೇರ್ಲೆ ನಮಸ್ತೆ ಸುಲ್ಲಣ್ಣ ಸುಜಿತಣ್ಣ ನಮಸ್ತೆ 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 ಅಣ್ಣ ನಮಸ್ತೆ ಸಾಗರ್ ಎಂಚಲ್ಲರಿ ಸೌಖ್ಯನಾ ಸೌಖ್ಯ ಸೌಖ್ಯ ದೇವರದ ಹಿಡ್ದಾಲ ತೊಂದ್ರೆ ಅಜ್ಜಿ ಪಂಟರ್ಸ್ ಟ್ರೇಲರ್ ತೂಯ ಮೊರನೆ ತೂಯ ರಿಲೀಸ್ ಆಗಿ ನಾನಿ ಮಸ್ತ್ ಸೆಡ್ ಆತಲೆ ಮಸ್ತ್ ಪೂರ ಪಂಚಸ್ ಪೂರ ಮಸ್ತ್ ನನ್ನಲ್ಲ ಪಂಚಸ್ ಎಕ್ಸ್ಪೆಕ್ಟೇಷನ್ ಮಲ್ತೊಂದಿಲ್ಲ ಎಂಕ್ಲ ಫಾರಿನ್ ಏನ ಕೆಲವು ಗ್ರೂಪ್ಲು ಇಲ್ಲ ಮಸ್ಕತ್ ಕುವೈಟ್ದ ಮಾತ ಏತ್ ಗ್ರೂಪ್ಲೆಗ್ ಪಾಡ್ದಂಡ ಆತ್ ಗ್ರೂಪ್ಲ ಇರದ್ಲ ಪ್ರತಿ ಊರಿಲ್ಲ ಒಂಜಿ ಗ್ರೂಪ್ಲ ಒಂಜಿ ಒಂದು ಮಲ್ದೇರು ಮೆಸೇಜ್ ಮಾಡ್ದೇರು ಅವತ್ತೊಂದು ಪರ್ಸನಲ್ ಕಾಲ್ ಮಲ್ತ್ ಬಂತೇರು ಮಸ್ತ್ ಪುರ್ಲಾದ್ ಬೈದನ್ ಎಡ್ಡೆಡ್ ಬೈದನ್ ಅಂದಂದು ಎಡ್ಡೆ ಆಯ್ತಾನೆ ಪಂಡ ತೂಪಿನಗಲ ಇತ್ತ ಪಂಡ ಪೂರಗಲ್ ಕಾಮಿಡಿ ಪ್ರಿಫರ್ ಮಲ್ಪೇರು ತುಳು ಸಿನಿಮಾ ಸೈಡ್ ಅಂಚದು ಇದಾವು ಕಾಮಿಡಿಲ ಉಂಡು ಟ್ರೇಲರ್ ಎಕ್ಸ್ಪೆಕ್ಟೇಷನ್ ಸುಮಾರು ಉಂಡು ಅಂಚ ತೂ ನಾನು ನಮ್ಮ ಸಿನಿಮಾದ ಟಿಕೆಟ್ಲ ಸ್ವಲ್ಪ 90 ರೂಪಾಯಿಗೆ ಒಂದ್ ಮೊಬೈಲ್ ಕುಲೊಂದು ಇಲ್ಲಡ್ ತೂಪಿನ ಅಂಜಿತ್ನ ಸಿನಿಮಾ ಏತ್ ಈಸಿ ಅಂದಂದ ಟಿಕೆಟ್ ತೂಯೆ ಸುನ್ನಣ್ಣಗೆ ತೊಂಡೆ ಟಿಕೆಟ್ ಅಂದಂದ ಅಂಚದ ತೂ ಕುದೊಂದು ಎಲ್ಲಂಜಿ ರಿಲೀಸ್ ಮಾತೆ ಅರ್ನ ಅರೆಗೆ ಒಂದು ಪ್ರಶಸ್ತಿ ತಿಕ್ಕೊಂಡದ್ದು ತಂಡದ ಅನ್ನಂದು ಅರೆಗಾನ ಕಾಂಗ್ರಾಚುಲೇಷನ್ಸ್ ಪನ್ಕೊಂದು ಇನ್ ಯಾರು ಬೈಜೇರು ಮಾತ್ರ ಕಾರ್ಯಕ್ರಮಕ್ಕೆ ಅದೇ ಒಳ್ಳೆರು ಬೈದೇರ ಇತ್ತೆ ಒಂತೆ ಬಕ್ಕ ನೆಕ್ಸ್ಟ್ ಬರ್ಬೇರು 3/4 ಗಂಟೆ ಬಿಡ್ತು ಅಂದೆ ಅಂದೆ ಅವನ 3-4 ಚೇರ್ ಬಾಡ್ರ ಅಂಜ ಓ ಅಂಚ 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 ಬೊಕ ಸುಜಿತಣ್ಣನಲ್ಲ ಕೆಲವು ಪೂರ ಇಂಚ ಕ್ಲಿಪ್ಸ್ ಪೂರ ಬರ್ಕೊಂಡದೆ ಬೊಕ ಸಿಪಿಎಲ್ ಡಿಗಲೆನ್ ಪೂರಗಲೆನ್ ತೂಂದಿದ್ದಾನೆ ಅಂದ ಥ್ಯಾಂಕ್ ಯು ಆಕ್ಟಿಂಗ್ ಪೂರ ಎಡ್ಡ ಆಪುಂಡು ಮೋಕೆ ಪಡ್ ಸಾಗರ್ ಎಪ್ಪಲ ಏಪಗ್ಲು ಉಂಡು ಸುನ್ನಣ್ಣ ಇರಗ್ಲ ಎಂಕಲ ಮಿತ್ತಿ ಏಪಗ್ಲು ಮೋಕೆ 100% ಎಪ್ಪಲ ಬೊಕ ಟಿಕೆಟ್ ಮತ್ತ ಆಯ್ನಾತ್ ಪಲ್ನೆ ದೆಪ್ಪರೆ ಮಾತಾಡಲ್ಲ ಫಂಟರ್ ಸಿನಿಮಾ ತೂಲಿ ಸಪೋರ್ಟ್ ಮಲ್ಪ್ಲೆ ದಯಪರ್ನಾಗ ಒಂಜಿ ಹೊಸ ಪ್ರತಿಭೆ ಮಲ್ದಿನ ಜಿತ್ನ ಸಿನಿಮಾ 100% ಸುನೀಲ್ ಕಡ್ತಲ ಹೊಸ ಪ್ರತಿಭೆ ಯಾರು ಒಂಜಿ ಮಲ್ದಿನ ಸಿನಿಮಾ ಅವಲ ಮಸ್ತ್ ಬಂಗವಾದ ದಾರ್ನ ಬೇಲೆ ಮತ್ತ ಬುಡ್ದು ರಜೆ ಪಾಡ್ದು ಇತ್ತೆ ಸಿನಿಮಾ ಮಂದಿನ ಚಿತ್ನ ಗೆಂದ ದಯಬನಾಗ ನಿಖಲ್ ಇತ್ತೆ ಗೆಂದ ಕೊನೆಗಲ್ ಕುಡನ್ ಸಿನಿಮಾ ಅಲ್ಬೋಲಿ ಒಟ್ಟಾದು ಕೂಡ ನೆಡ್ದಲ್ಲ ನೆಡ್ದಲ ಪುರ್ಲದ ಸಿನಿಮಾ ಮಲ್ಪೋಲಿ ಕೂಡ ಧೈರ್ಯ ಅಂಕ್ಲೆ ದಯಬನಾಗ ನಮ್ಮನ್ ಬುಡ್ದು ಬಾರ್ಜೇರ ತುಳು ಸಿನಿಮಾಗೆ ನಮ್ಮ ಸಪೋರ್ಟ್ ಮಲ್ಪೋಡೆ ನಮ್ಮ ಮೂಲೆ ಪುಟ್ಟದ ಮಲ್ಲೆ ತುಳು ಸಿನಿಮಾಸ್ಗೆ ಏಪಲ ಸಪೋರ್ಟ್ ಮಲ್ಪೋಡೆ ಆಗುದು ಆವಾಡು ಸಾಗರ್ ಸಪೋರ್ಟ್ ಉಂಡು ಇರ್ನ ಫ್ಯೂಚರ್ಲ ಇರ್ನ ರಂಗಭೂಮಿ ಬದುಕದ ಫ್ಯೂಚರ್ ಎಡ್ಡಾವಡು ಇರ್ಲ ನನ್ನ ಸಿನಿಮಾಡ ಒಂಜಿ ಅವಕಾಶ ತಿಕ್ಕಾಡು ದೇವರು ಇರೆ ಕೊರಡು ಥ್ಯಾಂಕ್ ಯು ಸಾಗರ್ ಅವಕಾಶ ತಿಕ್ಕು ಎಂಕಲ ಆಶೀರ್ವಾದ ದೇವರು ಎಂಕಲ್ನ ಸಪೋರ್ಟ್ ಮಾತ್ರ
ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸಾಗರ್ ಕಾಲ್ ಮಲ್ತಿದ್ದಕ್ಕೆ ಓಕೆ ನನ್ನ ದುಂಬಗ್ ನಮ್ಮ ಪಾತಿರ್ಗ ಅಂಡ್ ಅವೇಡ್ ತುಂಬೊಂಜಿ ಸ್ಮಾಲ್ ಬ್ರೇಕ್ ಇತ್ತಂದು ಬೇಗ ವಾಪಸ್ ಬರ್ಕ ವೀಕ್ಷಕರೇ ಈ ಒಂಜಿ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮ ನನ್ನ ದುಂಬಗ್ ನಡಪರೆಗೊಂಡು ಅಂಡ್ ಅವೇಡ್ ತುಂಬು ಒಂಜಿ ಸ್ಮಾಲ್ ಬ್ರೇಕ್. ವಿರಾಮದ ಬಳಿಕ ಒಂದೊಂದು ವಿಶೇಷ ಕಾರ್ಯಕ್ರಮಕ್ಕೂ ಕೊಡೋರ ಸ್ವಾಗತ. ಸೊ ಇನ್ನಿತ ನಮ್ಮ ನೇರ ಪ್ರಸಾರದ ನಮ್ಮ ಒಟ್ಟಿಗೂ ಸುನಿಲ್ ನೆಲ್ಲಿಗುಡ್ಡ ಅಂಚನೆ ಸುಜಿತ್ ನಿಟ್ಟೆ ಉಲ್ಲೇರು. ಸೊ ಈ ಒಂದು ಪಂಟರ್ಸ್ ಸಿನಿಮಾದ ಬಗ್ಗೆ ನಮ್ಮ ಪಾತಿರ್ನಾಂಡ ಈ ಪಂಡರ್ ಒಂದೊಂದು ಹೊಸ ಪ್ರತಿಭೆಲನ ಒಂದು ಹೊಸ ಪ್ರಯತ್ನ ಬಂದ ಕಾಲ್ಡ್ ಪಂಡರ್. ಸೊ ಒಂದು ಹೊಸ ಪ್ರತಿಭೆಲನ ಹೊಸ ಪ್ರಯತ್ನ ಪಂಡ ವಾನವಿನಿಂದ ಸುನೀಲ್ ಕಡ್ತಾಲ ಬಂದೆ ಪುದರ್ ಕೇಂದಿತ್ತೆ ಬಂಡ ಆತ್ ಪರಿಚಯ ಜಂಗ್ ವಸಂತ್ ಪ್ರಪಂಚ ಎಡ್ಡೆ ಟ್ಯಾಲೆಂಟ್ ಹುಡುಗಿ ಮಾರ ಎಡ್ಡೆ ಟ್ಯಾಲೆಂಟ್ ಹುಡುಗಿ ಅವಿಡ ಬೊಕ್ಕ ಶಕಲಕ ಬುಮ್ ಬುಮ್ಮು ಸಿನಿಮಾಡು ಸ್ಕ್ರಿಪ್ಟ್ ಮಾತ ದಾರ್ನಾನಿ ಕತೆ ಮಾತ ಯಾರನ್ನ ಸುನೀಲ್ ಕಡ್ತಾರ ಐಡ್ ಬೊಕ್ಕ ಅವರ ಮೀಟ ಆದ ಪಂಡ ಸಿನಿಮಾ ಅಂತಂದ್ರೆ ಸುಣ್ಣ ಮನ್ಪರ ಪಾತೆರಂಡು ಐಡ್ ಬೊಕ್ಕ ಮೂರ್ತಾಂಡು ಅಗಸ್ತ್ಯ ಬೊಕ್ಕ ಕನ್ನಡ ಸಿನಿಮಾ ಒಂಜಿ ಕನ್ನಡ ಬೊಕ್ಕ ಒಂಜಿಂದು ಅಗಸ್ತ್ಯ ಅಂದು ಆ ಸಿನಿಮಾದ ಮೂರ್ತ ಮಾತ ಅದು ಸಡನ್ಲಿ ಒಂದಿನ ಫೋನ್ ಬತ್ತು ನೆಂಕುಲು ಇಂಚೆ ಒಂಜಿ ಸಿನಿಮಾ ಅಂತ ಒಂದಲ್ಲ ಫಂಟರ್ಸ್ ಅಂದು ಮನ್ಪುಗ ಸರಿ ಐಟ್ಲ ಮಂತ ಒಟ್ಟು ಎಡ್ಡೆ ಟ್ಯಾಲೆಂಟೆಡ್ ಹುಡುಗಿ ಸಿನಿಮಾದ ಬಗ್ಗೆ ಜಾಸ್ತಿ ಇಂಟ್ರೆಸ್ಟ್ ಇತ್ತೀನಿ ಆಯ್ತ ಬಗ್ಗೆ ಗೊತ್ತಿತ್ತು ನಂಚಿತ್ ನಾ ಹುಡುಗಿ ಮಸ್ತ್ ಏಪತ್ತುಂಡಲ್ಲ ಯೂಟ್ಯೂಬ್ ಡೈಟ್ ಮತ್ತು ತೂಪಿ ನಂಚಿತ್ ನಾ ಹುಡುಗಿ ಬೊಕ್ಕ ಮಸ್ತ್ ಸಪೋರ್ಟಿವ್ ಏರೆಗ್ಲ ಒಂಜಿ ಹೊಸ ತಕ್ಲಿಗೆ ಮಸ್ತ್ ಸಪೋರ್ಟಿವ್ ಬೊಕ್ಕ ಎಂಕ್ಲು 4 ಜನ ಬುಂಡ ಮಾತ ಹೊಸ ಪ್ರತಿಭೆಲೆಗೆ ಒಂಜಿ ಅವಕಾಶ ಕೊಡ್ತೀನಿ ಒಂಜಿ ಬಾರಿ ಖುಷಿತ ವಿಚಾರ ಅದ ಬಂದಾಗ ಮಲ್ತನಗಳೆ ಮಲ್ಪನ ಇಡಲ್ಲ ಹೊಸತ್ ಕಲಾವಿದರೇನು ಊಲೆ ಬದ್ ನಂಚಿದ ಒಂಜಿ ಸಿನಿಮಾ 100%. ಬೊಕ್ಕ ಕುಡಂಜಿ ವಿಚಾರ ಅದ ನಮ್ಮ ಕಾರ್ಲದುಲೆ ಮಲ್ದಿನ ಅಂಚಿದ ಸಿನಿಮಾ ಕಾರ್ಲ ನಮ್ಮ ಬುಡ್ದು ಬೋತು ಕಾರ್ಲದುಲ ಹಿಡ್ದು ಇತ್ತಿನ ಲೊಕೇಶನ್ ಬಾರಿ ಪೊರ್ಲುಡು ಮೂಡು ಬೈದ್ ನಂಚಿದ ಸಿನಿಮಾ ನಮ್ಮ ಟ್ರೈಲರ್ ತು ಆಯ್ತು ಮಸ್ತ್ ಮತ್ತ ಲೊಕೇಶನ್ಸ್ ಮತ್ತ ಅವು ಪೂರ ಕಾರ್ಲದ ಜಾಸ್ತಿ ಅಕ್ಕಲ ಫ್ರೆಂಡ್ ಸರ್ಕಲ್ ಇತ್ತಿನ ಒಂಜಿ ಎಲ್ಲ ಬೋಡಿತ್ತನ ಆ ಫ್ರೆಂಡ್ ಇಲ್ಲ ಒಂಜಿ ದಾದ ಗಾಡಿ ಬೋಡು ಆ ಫ್ರೆಂಡ್ ನ ಗಾಡಿ ಒಂಜಿ ರೆಸಾರ್ಟ್ ದ ಇತ್ತಿನ ರೆಸಾರ್ಟ್ ಮತ್ತೆ ಫ್ರೆಂಡ್ ಸರ್ಕಲ್ ಒಂಜಿ ಕಾಲರ್ ರೆಡಿ ಉಳ್ಳೇರ. ಹಲೋ ನಮಸ್ಕಾರ ಮೇಡಮ್. ನಮಸ್ಕಾರ ಸರ್ ಏರ್ ಪಾತಿರ್ ನಾಗರಾಜ್ ಪ್ರಭಾ ಬಂದು ಕೊಪ್ಪ ಅಂದೆ ಸರ್ ನಮ್ಮೊಟ್ಟಿಗೂ ಪಂಟರ್ಸ್ ಚಿತ್ರತಂಡದಾಗಲೂ ಉಳ್ಳೇರು ಪಾತಿರ್ಲಿ ಸರ್. ನಾಗರಾಜಣ್ಣ ನಮಸ್ತೆ. ನಮಸ್ಕಾರ ಸುನಿಲಣ್ಣ. ಬಕೆಂಚೋಲ್ಲ ಸುರುತ್ತ ಚಾನೆಲ್ ಟೀಮ್ಗೆ ಸೋಲ್ ಮೇಲೆ ಥ್ಯಾಂಕ್ ಯು ನಿಗಳ ಪಂಟರ್ಸ್ ಸಿನಿಮಾ ರೀತಿ ಆವಡ ಇಕ್ಲ ಮತ್ತ ಆಶೀರ್ವಾದ ನಾಗರಾಜಣ್ಣ ಟಿಕೆಟ್ ದೇತೋನ್ಲೆ ಥ್ಯಾಂಕ್ ಯು ಸೋ ಮಚ್. ಒಂದು ಟಿಕೆಟ್ ದೇತೋನ್ಲೆ ಸಿನಿಮಾ ತೂಲೆ ಖಂಡಿತನ ತೂಪೆ ಒಂದೇ ಕೊಪ್ಪಗೆ ಒಂದು ಟಾಕೀಸ್ ಮತ್ತೆ ಸದ್ಯ ರಿಲೀಸ್ ಮಾಡ್ತಾರೆ ಒಂದು ಆಪಣತೆ ಓಪನ್ ಆಪಣತೆ ಥಿಯೇಟ್ರು ಓಪನ್ ಆಂಡಲ್ಲ ಐತೆ ಅಂಕ್ಲ ಅವು ಥಿಯೇಟರ್ ಗೀತೆ ಓಪನ್ ಮಲ್ಪಾರೆ ಆಪುಜಿ ಪಾಡ್ರೆಗೆ ಆಪುಜೋ ಅವು ಇತ್ತವೆ ಮನೆ ಕೊಡ್ತದೆ ವೆಬ್ ವಿ4 ಸ್ಟ್ರೀಮ್ ಕೊಡ್ತಾ ಸೊ ಅಂಚದ ಏನೋ ಗೊತ್ತನೆ ನಮ್ಮಕ್ಕ ಮಾತಾಡಕ್ಕೆ ಇಲ್ಲಾಡ್ಕೊಲು ಅಂತ ಹೋಲಿ ಮೊಬೈಲ್ ಪಾಡಿ ಆಡ ಇಲ್ಲಾಡ್ಕೊಲು ಅಂತ ಹೋಲಿ ಓಕೆ ಖಂಡಿತ ಒಂದು ಆಪ್ ಡೌನ್ಲೋಡ್ ಮಾಡಿ ಕೊರೋನಾಗಳ ಬಾರಿ ಅಡ್ಡವು ಇಲ್ಲಾಡತೆ ಓಲ್ಲ ಗುಲ್ಲೋಲಿ ಇಲ್ಲಲ್ಲ ಗುಲ್ಲೋಲಿ ಬಿದಾಯ ಗುಲ್ಲೋಲಿ ಮುಲ್ಪಲ್ ಗುಲ್ತು ಹೋಲಿ ಅಂದ ಸುಜಿತ್ ಉಲ್ಲೇರ್. ನಮಸ್ತೆ ನಮಸ್ಕಾರ ಅಣ್ಣ. ಎಂಚಲ್ಲಾರೆ ಸೌಖ್ಯ ಸಿನಿಮಾ ತೋಲಿ ಬೆಸ್ಟ್ ಆಫ್ ಲಕ್ ಎರಡು ತೆನಲ್ ಟೀಮ್ ನಿಂಗ್ಲ 2 ಜನಕ್ಕೆ ನಿಖಲ್ನ ಥ್ಯಾಂಕ್ ಯು ಅಣ್ಣ ಕಲದರ್ನಕ್ಕೆ ಮೂಡು ಬರೋದಿಲ್ಲ ಬರ್ಪ ಇರ್ನ ಸೈಡ್ ಲವರ ಬರ್ಪ ಎಂಗ್ಲ ಈ ಸರ್ತಿ ಆಯ್ಜಿ ಪ್ರೋಗ್ರಾಮ್ ದಡೆ ಬರ್ಪ ಸಲ ಬರ್ಪ ಖಂಡಿತ ನೆಕ್ಸ್ಟ್ ಖಂಡಿತ ಅವ ಪೆಂಡಿಂಗ್ ದಿತ್ತಾನೆ ಉಂಡು ಮನಸ್ಸು ಒರ್ಜಿ ಗೊತ್ತಲ್ಲ ಒಂಜಿ ಖಂಡಿತ ನೆನಪದ ಬರ್ಪ ಕೊಪ್ಪಾಡೆ ಖಂಡಿತ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು. ನವೆಂಬರ್ 25 ಸ್ಟ್ರೀಮಿಂಗ್ ಒಂದು ವಿ4 ಸ್ಟ್ರೀಮ್ ತುಲೆ ಸಪೋರ್ಟ್ ಮನ್ಪ್ಲೆ ಸರ್ ಬಾರಿ ಥ್ಯಾಂಕ್ ಯು ಸರ್. ಬಾರಿ ಮಲ್ಲ ಅಭಿಮಾನಿ ನಾಗರಾಜ್ ಪ್ರಭು ಕೊಪ್ಪ ಬಂದಾರು ಶೃಂಗೇರಿ ಕೊಪ್ಪ ಅಲ್ಪ ಜಾಸ್ತಿ ಶೃಂಗೇರಿ ಹಿಡಿಪಿನಾರ ಎಂಕಲ ಟೀಮ್ ಮಿತ್ತು ಬಾರಿ ಮೋಕೆ ಬಾರಿ ಬಂಡ ಬಾರಿ ಮೋಕೆ ಓಕೆ ಸರ್ ಇರ್ ಪನೊಂದಿತ್ತಾರೆ ಒಂಜಿ ಲೊಕೇಶನ್ ದ ಬಗ್ಗೆ ಪನೊಂದಿತ್ತ ನಮ್ಮ ಕಾರ್ ಕಲರ್ದ ಲೊಕೇಶನ್ ಆಡ್ ಬಂದ ಒಕ ಟ್ರೇಲರ್ ನಮ್ಮ ತೂನಗ ಒಂಜಿ ಬಾರಿ ಒಂಜಿ ಕ್ಯೂರಿಯಾಸಿಟಿ ದ ಒಂಜಿ ಸೀನ್ ಇತ್ತು ನೈಟ್ ಈರೆಗ್ ಒಂಜಿ ರಾಮನಂದ ಸರ್ ತೊರ್ಪಿನ ಅವು ಎಂಚ ಇತ್ತು ನಾ ಒಂಜಿ ಸೀನ್ ಮಲ್ಪನಾಗ ಸಿಚುವೇಶನ್ ಎಂಚ ಇತ್ತು ನಾವೆಕ್ಕಲಿ
ಸಿನಿಮಾಡು ಸ್ಕ್ರಿಪ್ಟ್ ಮಲ್ಪನಾಗ ಖಾಲಿ ಒಂಜಿ ಇಲ್ಲದೊಲ ಸೀನ್ ಇತ್ತ ಓಕೆ ಎಂಕಲ ಆ ಸೀನ್ ಆಂಡ್ ಅವಾಗ ಸುನಿಲ್ ಪಂಡೆ ಔಟ್ ಸೈಡ್ ದಲ್ಲ ಸೀನ್ ಇಜ್ಜಿ ಬರ್ಸಾರ್ನತ ಬರ್ಸಾಡನಲ್ಲಿ ಮಲ್ಲೇಜ್ ಮಲ್ಪುಗ ಇಂಚ ವಿಷಯ ಒಂದು ಸೀಕ್ವೆನ್ಸ್ ರೆಡಿ ಮಲ್ಪುಗ ತೂಕ ಆ ಯಾಪುಜಿ ಬಂದು ಓಲ ಬಂತಿಜೆ ನಮಗೆ ಮಂತ ಅವು ಸೀನ್ ಇಡೀ ಸಿನಿಮಾಡು ಎಂಕುಲ ಎಂಜಾಯ್ ಮಲ್ದ ಬೊಲ್ಲ ಬರ್ಸ ಬರೋದಿತ್ತಿನ ಪಾಪ ಕುಲ್ಲ ಕ್ಯಾಮರಾಮನ್ ಕುಲ ಕೊಡೆ ಮತ ಪತ್ತೊಂದು ಎಂಕುಲ ಆ ಸೀನ್ ನೀತ ಎಂಜಾಯ್ ಮಲ್ದ ಬಂದಾಗ ರಮಾನಂದ ಎಂಕು ತೊರ್ಪಾರಂಡು ತೊರ್ತಿಗುಳ್ಳ ಡೈರೆಕ್ಟ್ ಕಂಡ ಊರೋಣ ಅವು ಒಂಜಿ 4 ಸಲ ಟೇಕ್ ಮಾಡೋದು ಆ ಕಂಡದ ಕೆಸರು 8 ಸಲ ಅಂದಿಜಿ ಅಂಡ್ ಆಯ್ತು ಅವು ಒಂದಿನ ಭಾರಿ ಖುಷಿ ದಾದ ಬಂದಾಗ ಮಸ್ತ್ ಮನಸ್ಸಿಗೆ ಒಂಜ ದಯ ಬಂದ ನಮ್ಮೊಂದು ವರ್ಕ್ ಜಾಸ್ತಿ ಮಂತ ಬಂದಾಂಡ ಆಯ್ತು ನಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್ ಇತ್ತು ಬಂದಾಂಡ ಮಸ್ತ್ ಖುಷಿ ಆಪುನ ಅಂದು ಸೊ ಇತ್ತ ಇರೆಗ್ ಬೇನೆ ಮಿನಿ ಆತನ ಸಾರಿ ತಿಕ್ಕಿನ ಚಾನ್ಸ್ ಬಂದು ಸಾರಿ ಮಿನಿ ತೋರ್ತೀರ ಇರೆಗ್ ವೆಜ್ಜಿ ಅವು ನಮ್ಮಕ್ ಡ್ರಾಮಾಗ್ಲಂಚೇನೆ ಕೆಲವರು ಫೇಟ್ ಆಯ್ತು ಬೂರು ಆಸೆಟ್ ಮಲ್ಪಡ ಆಪುಂಡ ಅಂದಾಲ ಜೋಶಡು ಊರುನೆ ನಮ್ಮ ಏತ್ ಬಂಗಾರ ಪೋ ಅವೆಲ್ಲ ಸ್ಕ್ರೀನ್ ಹಿಡ್ ಬುಕ್ಕಲ್ಲ ಬರೋದು ಜನ ಸ್ಕ್ರೀನ್ ಹಿಡ್ ತೂನಾಗ ಮಸ್ತ್ ಬರೋದು ನ್ಯಾಚುರಲ್ ಆಗಿ ಬೈದನ್ ಪನ್ನಗ ಐತ ಪಿರೋಡ್ ದಾತೆ ಹಾರ್ಡ್ ವರ್ಕ್ 100%. ಓಕೆ ಈರ್ ಪಾತೆರ ಒಂದೇ ಜನ ಕೆಜಿನ್ಸಿ ಸುನಿಲ್ ಸರೆ ಅರೆ ಬಾತೇರ ಯಾರು ಬಾತೇರ ನಟು ಸರ್ ಈರ್ ಸೈಲೆಂಟ್ ಆಚಂಡ ಸೈಲೆಂಟ್ ಇಂಜ್ ಬಾತೇರ ಸೈಲೆಂಟ್ ಸರ್ ಮೇರೆ ಇಜ ಗಾಡಿ ಬನ್ನ ಬಾತೇರೆ ಗಾಡಿ ಲೇವ ಜತ ಅಂಚ ಗಾಡಿ ಬನ್ನ ಹೆಂಗು ಸೈಲೆಂಟ್ ಐವರಿ ಬಾತಿರು ಅಂಚ ಓಕೆ ಅತ ಪಿದೈಟ್ ನಮ್ಮ ಸೈಲೆಂಟ್ ಅಂತ ಜನ ಗುಳ್ಳೈಟ್ ಮಸ್ತ್ ಪಾತಿರು ಗತೆ ಅಂಚ ಓಕೆ ಈರನ ಈರ್ ಪಂಡಾರೆ ತೇರ್ನ ಸಿನಿಮಾ ಸಸ್ಪೆನ್ಸ್ ಒಂದು ಬಂತಿರ ಅರ್ನ ಕ್ಯಾರೆಕ್ಟರ್ ದಾರ್ ಸೀಕ್ರೆಟ್ ನಮಕ್ ಬುಡ್ದೇ ಕೊಟ್ಬಿಟ್ಟು ಓಕೆ ಇದು ಸಿನಿಮಾ ಕಾಮಿಡಿ ಸಿನಿಮಾ ಫುಲ್ ನಮ್ಮ ಟ್ರೈಲರ್ ತುನಕ ಗೊತ್ತಾಪ ಒಂದು ಮಸ್ತ್ ಕಾಮಿಡಿ ಸಿನಿಮಾ ಸೊ ಇಂದೆಟ್ ಮಾಸ್ ಮಿನಿ ದಾಲುಂಡ ಆಕ್ಷನ್ ಸಿನಿಮಾ ಅಂಚ ಮಿನಿ ಆಕ್ಷನ್ ಸೀನ್ಸ್ ಮತ್ತೆ ದಾಲುಂಡ ಆಕ್ಷನ್ ಸೀನ್ಸ್ ಎಂಕಿಜ್ಜಿ ನಿಗ್ಲಿಗುಂಡ ಉಂಡು ಎಂಡಿಗೆ ಒಂಜಿ ಫೈಟ್ ದೀತೇರು ಎಡ್ಡೆ ಮಲ್ದೆ ದಯ ಬಂದಾಗ ಈ ರೂಫ್ ಪಾಡ್ದು ಅಡಿಕ್ ಬೆಡ್ ಪಾಡ್ದು ಸ್ಟಂಟ್ ಮಲ್ಪುನ ಅಂಚ ನ್ಯಾಚುರಲ್ ಹಾಕೋನ್ ಬೇರೆ ಅಂಚ ಅಂಚ ಹಾಕೊಂಡೇರು ನ್ಯಾಚುರಲ್ ನಮ್ಮ ನ್ಯಾಚುರಲ್ ಲಡೆ ಎಂಚ ಮಂತೋನು ಅಂಚ ದೊಂಗಿ ಇಡ್ಲೆ JCB ಪೋಪಿ ನಾವು ಮತ್ತೆ ಸಿಂಪಲ್ ಅದು ಲಾಯಕ್ ಮಾಡ್ತೀವಿ ಸೊ ಅಂಚ ಓಕೆ ಇತ್ತ ಇರ್ಪಾನ ಇರ್ತಾರೆ ನ್ಯಾಚುರಲ್ ಆಗಿ ಮೂರ್ತ ಬೈತಂಡ ಈ ಒಂಜಿ ಸಿನಿಮಾ ಪಂದ್ ಪೂರ ಬಹುಶಃ ಕೊರೋನಾ ಲಾಕ್ಡೌನ್ ಸಮಯದಾದ ಅತನ್ ಪನ್ನಾಗ ಮಸ್ತ್ ಒಂಜಿ ಟ್ಯಾಲೆಂಟ್ಸ್ ಪ್ರತಿಭೆಲ್ಲ ಒಂಜಿ ಟ್ಯಾಲೆಂಟ್ಸ್ ಪಿದೈ ಬೈತಂಡ ಬಹುಶಃ ಈ ಒಂಜಿ ಸಿನಿಮಾಲ ಕೊರೋನಾ ಸಮಯಡೆ ಆತದ ಬಂದಿ ಅನ್ಕೊಂಡೆ ಕೊರೋನಾದ ಟೈಮ್ ಉಡು ನಮ್ಮ ಕುಂದೆ ವಹಿವಾಟು ಇತ್ತು ಮಾತ ಒಬ್ಬ ಓಲ್ಬೋದ ಲೊಕೇಶನ್ ಪಬ್ಲಿಕ್ ಗೊತ್ತಾಗಲಿಕ್ಕೆ ಮಾತು ಔಟ್ ಸೈಡ್ ಬೋದು ಲೊಕೇಶನ್ ಮಸ್ತ್ ಬಂಗ ಬೈದಾರ ಅಂದ್ ಮಸ್ತ್ ಬಂಗ ಬೈದ ಸಿನಿಮಾ ಅಂಚ ಅದು ಮಾತೇ ಇರಲ್ಲ B4 ತೂಪಿನ ಎಂಚಿತ್ನ ಮಾತಾ ಸಮಸ್ತ ಸರ್ವಧರ್ಮದ ಬಂದುಳ್ಳ ಎಂಕುಲು ಕೈ ಮುಗಿ ನಟ್ಟುಂದಾದ ಬಂದಾಗ 29 ರೂಪಾಯಿದ ಟಿಕೆಟ್ ಒಂಜಿ ಟಿಕೆಟ್ ದೆತ್ತು ಓನ್ಲಿ ಪ್ರತಿ ಊರ್ಲಿ ಒಂಜಿ ಟಿಕೆಟ್ ದೆತ್ತು ಒಂದಾಡಲ್ಲ ನಮ್ಮ ಸಿನಿಮಾ 100% ಎಂಕುಲು ಪಾಸ್ ಆಪುಂಡು ದಯ ಬಂದಾಗ ಬಂಗ ಬತ್ತದು ದಾದಾನ ಆಸೆ ಅದೀದು ಐಕ್ ಲಾನ್ ಮಾತ ಮಂತದ ಪಾಪ ಮಸ್ತ್ ಆಯ್ತು ಪೂರ ಮಸ್ತ್ ಬಂಗ ದಯ ಬಣ್ಣ ಅಕುಲು ಪಂಡ್ರೆ ಆಗ್ಲಿಗ ಒಂದು ಆಪು ಎಂಕುಲು ಪಂಪ ದಯ ಬಣ್ಣಗ ಅಕುಲು ಅದು ಬಂಗ ಬೈದೇರ ಆ ಸಿನಿಮಾದ ಬಗ್ಗೆ 100%. ಎಲ್ಲಿ ಅಮೌಂಟ್ ఉందండಲ್ಲ ಆ ಎಲ್ಲಿ ಅಮೌಂಟ್ ಅಕುಲ ಬೆಂದು ಮಲ್ದಿನ ಕಾಸು ಬೊಟ್ಟು ಮಂತದ್ದು ಆ ಕಾಸನ್ನು ಆ ಟೈಮ್ ಉಡು ಲಾಕ್ಡೌನ್ ದ ಟೈಮ್ ಉಡು ಬಂಜಿಬಾಯಿ ಕಟ್ಟದ್ದು ಮಲ್ದಿನ ಕಾಸು ನೈಕ್ ಪಾಡ್ದೇರು 100% ಆ ಕಾಸು ಪಿರ ವಾರ್ಡುಂದಂಡ ನಿಗಳು ಮಾತಿರಲ್ಲ ಸಿನಿಮಾ ತೂಡು ಸಿನಿಮಾ ತೂದು ಸಪೋರ್ಟ್ ಮಲ್ಪಡು 100 ರೂಪಾಯಿದ ಟಿಕೆಟ್ ಒಂಜೊಂದು ಟಿಕೆಟ್ ತೆತ್ತಾಡಲ್ಲ ಮಾತಿರಲ್ಲ 100 ಮಲ್ಲದ ಅಮೌಂಟ್ ದಲ್ಲ ಪಕ್ಕ ಇಲ್ಲಾಡ್ಕುಲ ಒಂದು ಸಿನಿಮಾ ತಗೋಲ್ಲ ನಂಗೆ ಓಲ್ಲ ಸಿನಿಮಾ ತಗೋಲ್ಲ ಎನ್ನಿನ ಪಗ ಓಪನ್ ಆಲ್ಮಿ ತೂಪಿನಿ ನಮಗೆ ಏಪ ಬೇಜಾರು ಆಪುಂಡು ಆಪುಂಡು ನಮಗೆ తెలిపొడుందా అనగా గండిత నమకు పంటర్సన్ తూదు 100% ಕಾಮಿಡಿ ಉಂಡು ಸೊ ಇಂಚ ಬೊಕ ಈ ಒಂಜಿ ಸಿನಿಮಾ ಮಾಡಿರ್ ಪಂಡರ್ ಮಸ್ತ್ ಜನ ಪೊಸಕ್ತ ದಕ್ಕುಲು ಉಲ್ಲೇರ್ ಪಂಡ ಸೊ ಮೊಕ್ಲೆನ ಕಾಸ್ಟಿಂಗ್ ಮತ್ತೆ ಎಂಚ ಅಂಡ್ ಆಡಿಷನ್ ಅವು ಮತ ಆಕಲ್ಲೆಗೆ ಡಿಪೆಂಡ್ ನಮ್ಮನಾದ ವನ್ನಗ ನಮ್ಮ ಒಂಜಿ ಸಿನಿಮಾ ಮಾಡ್ಲೆತ್ತೇಡ ಸಿನಿಮಾದ ಪೋಪ ಬೊಕ ನಮ್ಮ ಡೈಲಾಗ್ಸ್ ಮತ್ತೆ ಚೇಂಜ್ ಆಸಿತ್ತನ ಪನ್ಪ ತುಲೆ ಚೇಂಜ್ ಆತೆ ಬೊಕ್ಕ ನಮ್ಮನ ಪೇಮೆಂಟ್ ನಮ್ಮ ಅಂಡ್ ಸಿನಿಮಾದ ಬಗ್ಗೆ ಪ್ರಮೋಷನ್ ನಮ್ಮ ಸೈಡ್ ಇಂಜ ಪ್ರಮೋಷನ್ ಮನ್ಪರಬು ನಮ್ಮ ಪ್ರಮೋಷನ್ ಮಂತೊಂದಿಪ್ಪ ಬೊಕ್ಕ ಅಕಲ್ನ ಒಂಜಿ ವೈಯಕ್ತಿಕ ಅಕುಲು ಲೆಪ್ಪುನ ಅಕಲ್ನ ಕಾಸ್ಟಿಂಗ್ ಅವಾರ್ನ ಡೈರೆಕ್ಟರ್ ಬಿಡ್ತೀನಿ ಇತ್ತೆ ಟ್ರೈಲರ್ ಆಲ್ರೆಡಿ ರಿಲೀಸ್ ಆತನ ಅಕ್ಟೋಬರ್ ರಿಲೀಸ್ ಆದಿತ್ತಂಡ ಅಂದ ರಿಲೀಸ್ ಆತನ ಪಂಟರ್ಸ್ದ ಸೊ ಐತ್ ಬೊಕ್ಕ ರೆಸ್ಪಾನ್ಸ್ ಎಂಚೆತ್ತನ ಜನಕ್ಲೆಗಿರೇನಾ ಅಂದ್ ಎಡ್ಡೆ ರೆಸ್ಪಾನ್ಸ್ ಏನ್ ಬನ್ನಿ ಎಡ್ಡೆ ಬಣ್ಣ ಎತ್ತು ಗ್ರೂಪ್ಲು ಇಲ್ಲ ಫಾರಿನ್ ಮುಂಬೈ ಅದ್ರ ಪ್ರತಿ ಊರಿಲ್ಲ ಸಿನಿಮಾದ ಟ್ರೈಲರ್ದ ಬಗ್ಗೆ ನಮ್ಗೆ ಯೂಟ್ಯೂಬ್ ಒಳ್ಳೆ ಗೊತ್ತಾಪುಂಡು ಎತ್ತು ರೆಸ್ಪಾನ್ಸ್ ಎಡ್ಡೆ ಉಂಡು ಬಂದಾಗ ಎಪ್ಪ ರಿಲೀಸ್ ಏನಂತ ಕೆಲವರು ಕಾಲ್ ಮಾಡ್ತೇನು ಬೇರೆ ಟಿಕೆಟ್ ದೆಂಚ ಆಪ್ಷನ್ ಹೆಂಗೆ ಮತ್ತೆ ಆಯ್ತ ಮತ್ತೆ ಆತು ಗೊತ್ತಿಪ್ಪ ಜಾನಾಗೆ ಬಂದಿನಿ ಈ ನಂಬರ್ ಕಾಲ್ ಮಲ್ಪಲೆ ಆಡ ಪಾತಿರಲಿ ನಮ್ಮ ಪನ್ನೆ ಹೆಚ್ಚಿಗೆ ಮ್ಯಾಂಡ್ ಕಿರಿಕಿರಿ ಆಪುಂಡು ಹಾಕ್ಲಿಲ್ಲ ಅದಕ್ಕೋಸ್ಕರ 100% ಎನ್ನ ಲೆಕ್ಕಾಡು ನಮ್ಮ ತುಳುತ ಜವಾಣಿರು ಜನಕ್ಕಳು ನಮ್ಮ ತುಳುತಗಳು 100%
ಈ ಸಿನಿಮಾನ್ ಗೆಂದಾದ ಗೊರ್ಪೇರು ನಿಂಗೆ 100% ನಿಂಗೆ ಧೈರ್ಯ ಖಂಡಿತ ಖಂಡಿತವಲ್ಲ ದಾಯಪನ್ನಗ ನಮ್ಮ ತುಳು ಕಲಾ ಪೋಷಕರು ಇದ್ದಮುಟ ನಮ್ಮ ತುಳು 100% ದಾಯಪನ್ನಗ ನಮ್ಮ ತಂಡಗು ತೆಲುಗು ತೆನಾಲಿ ತಂಡಗು ಎಂಕ್ಲ 8 ಜನ ಆರ್ಟಿಸ್ಟ್ ಉಲ್ಲ 8 ಜನ ನಮ್ಮ ಒಂಜಿ ಕಾನ್ಸೆಪ್ಟ್ ಬುಂಡಲ ಒಂಜಿ ಪೇಜ್ ಇಡು 2 ಲಕ್ಷ ರೀಚ್ ಆಪುಂಡು 1 ಲಕ್ಷ ಮಿತ್ ವ್ಯೂಸ್ ಆಪುಂಡು ಅಕುಲು ಒಂಜಿ ಟಿಕೆಟ್ ತೆತ್ತಾಡಲ್ಲ ಮೋಕೆ ತೂಕ ಮಾರೇನ್ ಸಿನಿಮಾ ತೂಕ ಒಂದು ಒರಿ ಟಿಕೆಟ್ ತೆತ್ತನಲ್ಲ ಆ ಪಾಡಿನ ಕಾಸು ಬರ್ಪುಂಡು ನಮಕ್ ಪಾಡಿನ ಕಾಸು ಬರ್ಪುಂಡು ಬೊಕ್ಕೊಂದು ಸಿನಿಮಾ ಅನ್ಪುನ ಅಂಚಿತ್ತಲ್ಲ ಅಕ್ಲೆ ಒಂಜಿ ಇಂಟ್ರೆಸ್ಟ್ ಇಪ್ಪುಂಡು ಬೊಕ ಒಜ್ಜೆ ಸಿನಿಮಾ ಸೋತುಂಡ ಅವನಿ ಗಾದಂಡತ್ತ ಸೋತು ಗೆಂದೋಡ್ಗೆ ಅವ್ನು ಸೋತು ಕೋಡಿಗೆ ನಾನು ಸುರುಕಿ ಗೆಂದೋಡು ಬೊಕ್ಕ ಸೋತಡ ಬೇಜಾರು ಹೊರ ಗೆಂದೋಡು ಅವ ಅಂಚೇನು ಒಂದು ಕೆಲವರು ಅನ್ಪೇರು ಅವು ಸೋಪುಡಿ ಆ ಸುರುಕು ಸೋತು ಬೊಕ್ಕ ಗೆಂದು ನೋಡು ಆಯ್ ಸೋತದ ಆಪುಂಡು ಅದಾಗ ಬೊಕ್ಕ ಗೆಂದು ತೆಂಜಿನಿ ಪ್ರಯೋಜನ ಅಂಚಾವರ ಬಲ್ಲಿ ಸುರುತ ಸಿನಿಮಾನೇ ಗೆಂದೋಡು ಗೆಂದವರನ್ನು ಗ್ಯಾರಂಟಿ ಉಂಡು ಇಂಗ್ಲಿಗೆ ಖಂಡಿತವಲ್ಲ ಉಂಡು ಸರ್ ಎಂಕ್ಲೆಗ್ ಗ್ಯಾರಂಟಿ ಉಂಡು ದಾಯಪನ್ನಗ ಟ್ರೈಲರ್ ಗಾತ ಎಡ್ಡೆ ರೆಸ್ಪಾನ್ಸ್ ತಿಕ್ಕದಣ್ಣ ಖಂಡಿತವಲ್ಲ ಅಂಚ ಸೊ ಇರೆಗ್ ಎಂಚ ರೆಸ್ಪಾನ್ಸ್ ತಿಕ್ಕಣ ಜನಕ್ಲಿರೇನ ಪಂಟರ್ಸ್ ದ ಟ್ರೈಲರ್ ತೂದುದಾದ ಗುರುತು ಸಾಯಿರೇನಂದು ಟ್ರೈಲರ್ ತೂದು ಬಾರಿ ಮೇರ್ ಬನ್ಯಲ್ಕನಿ ಟ್ರೈಲರ್ ತೂದು ಮಾತಿರ ಖುಷಿ ಆಯ್ತು ಫಿಲ್ಮ್ ತೂವೋಡು ಬನಮಲ್ಲಿ ಮಾತಿರ ಬಾರಿ ಖುಷಿದ ವಿಷಯ ಎಂಕ್ ಬಾರಿ ಖುಷಿ ಕೊಡ್ತಾನ ರೋಲು ಏಜಿಡ್ ರೋಲ್ ಎನ್ನ ಕಾಮಿಡಿ ಬಾರಿ ಖುಷಿ ಕೊಡ್ತಾನೆ ಎಂಕ್ ನನ್ನ ಅಭಿಮಾನಿ ಲಿಂಚ ಕೆಸನ ಬೇರೆ ಗೊತ್ತಜ್ಜಿ ಓಕೆ ಸೊ ಅಂಚ ನಾನು ಗಡಬಾರ್ದಾರ ಹೆಂಗೆ ಗೊತ್ತದು ದಾದನ್ ಯಾನ್ ಎಕಡೆ ದಿಂಚು ತಗೊಂಡಿಲ್ಲ ಆರು ಇಂಚ ಕೊಲ್ದು ಪಾಸರೊಂದಿಲ್ಲ ಗುಂಡ ಕ್ಯಾಮರಾ ಆರೆ ನಂಚು ಫೋಕಸ್ ಅನ್ನಕ ಇಂಚ ಪಾಸರೊಂದಿಲ್ಲ ಆಯ್ ಬಂಡ ಒಂದು ನಾಚಿಕ ಸ್ವಭಾವದೇ ಆಯ್ ಬನ್ನಗನೆ ಬನ್ನೊಂದಿತ್ತೆ ಅಂದಾದ ಬರ್ತೀರ್ನಿ ಅಂಡ್ ಇತ್ತೆ ಮಂದು ನಮ್ಮಲ್ ಕಡವಾಡ್ಲಿಕ್ಕೆ ಡ್ಯಾಂಟು ಬಲ್ಲಿ ಮಿನ್ ಗಡ್ಡೆ ಯಾಕಂದ್ರೆ ഞാൻ പണ്ട് ഈ പാസരൊന്നിച്ചാറ് ಬಂದ್ರೆ ಸುಮ್ಮನೆ ಪಾತಿರಂದಿಲ್ಲ ಆಯ್ ಓಡಿವೆ ഞാൻ പറഞ്ഞിട്ടില്ലാന്ന് കാളി പൊണ്ണൂലൊന്നാണ്ട് മസ്ത് കൊടുത്ത് പാത്തേർ കുള്ളി ഒരിയുന്നാണ് മസ്ത് ಕ್ಯಾಮರಾ ಫೋಕಸ್ ಆನಾಗ ಇಂಚ ಕುಲ್ಲು ಕ್ಯಾಮರಾ ಫೋಕಸ್ ಮಾಡ ಇಂಚ ಕುಲ್ಲು ಅದೇ ಓಕೆ ಅಂಚ ನಮ್ಮನ್ನ ಪಾತೆರ ಗಾಡ ಒಂಜಿ ಗೇಮ್ ಉಂಡು ನಮಕ್ ಎಲ್ಲೆ ಗೇಮ್ ಓಕೆ ಪ್ರೈಸ್ ಕೊರ್ಕ ಬೊಕ ಕೊರ್ಕ ದಾದೆ ಕೊರೋಡು ಸರ್ ಕಾಸು ಕೊರಿ ಎಡ ಡೀಸೆಲ್ ದೇವ ಕಾಸು ಎಂಗ್ಲಿದು ಜಾಸ್ತಿ ನಾಲಗೇನು ಕೊರೋನಾ ಆತೆ ಸರ್ ಕೊರೋನಾ ಖರ್ಚು ಓಕೆ ಒಂದು ಎಲ್ಲೆ ಗೇಮ್ ಟಂಗ್ ಟ್ವಿಸ್ಟರ್ ದಾಲೇಜ್ ಯಾನೊಂಜಿ ವರ್ಡ್ ಪನ್ಪೆ ನಾವೆನಿಕು ಸ್ಪೀಡ್ ಆದ್ ಪನ್ನೋಡು ರೆಡ್ ಜನಕ್ಲು ಉಂಡು ರೆಡ್ ಜನಕ್ಲು ಉಂಡು ಓಕೆ ಸೊ ಗೇಮ್ ದಾದ ಪನ್ನಗ ಯಾನೊಂಜಿ ವರ್ಡ್ ಪನ್ಪೆ ನಿಕ್ಲು ಸ್ಪೀಡ್ ಆದ್ ಪನ್ನೋಡು ಸೊ ಏತ್ ಬೇಗ ಪನ್ಪರ್ ಆತಗೆ ಎಡ್ಡೆ ಸೊ ನಮ್ಮ ಗೇಮ್ ಸ್ಟಾರ್ಟ್ ಮಲ್ಪನ ಇಡ್ ತುಂಬು ಒಂಜಿ ಕಾಲರ್ ಉಲ್ಲೆರೆ ಅಗ್ಲೆಡ ಪಾತ್ಯ ಓಕೆ ಹಲೋ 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 ನಮಸ್ತೆ ಹಲೋ ಹಾ ಬನ್ನಿ ಯಾರು ಬರ್ತೇನೆ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ಮೇಡಮ್ ಸರ್ ಅದು ಇರು ವಿ4 ನ್ಯೂಸ್ ಕಾಲ್ ಮಲ್ದಿನತ್ತೆ ಸರ್ ಪಂಟರ್ಸ್ ನಮ್ಮೊಟ್ಟಿಗುಲ್ಲೇರು ಅಂದತೆ ಸೊ ನಮ್ಮೊಟ್ಟಿಗುಲ್ಲೇರು ಸುನಿಲ್ ಅಲ್ಲಿ ಗುಡ್ಡ ಅನ್ಶನ್ ಸುಜಿತ್ ನಿಟ್ಟೆ ನಮ್ಮೊಟ್ಟಿಗುಲ್ಲೇರು ಸೊ ಅಕ್ಲೇಡ ಪಾತಿರ್ಲೆ ಅವೇ ಓಕೆ ಹಲೋ ನಮಸ್ತೆ ನಮಸ್ತೆ ಅಣ್ಣ ಅಣ್ಣ ಹೆಬ್ರಿಡ್ ಪಲ್ಲೆ ಅಣ್ಣ ಪಲ್ಲೆ ಹೆಬ್ರಿಡ್ ಗಣೇಶ್ ಪಲ್ಲೆ ಗಣೇಶರ ಪಂಟ ಸಿನಿಮಾದ ಬಗ್ಗೆ ಪಂಟರ್ಸ್ ಸಿನಿಮಾ ಬಾರಿ ಪೊರ್ಲು ಬರ್ತದೆ ಟ್ರೈಲರ್ ಪೂರ್ತಿ ಓದಿಲ್ಲ ಥ್ಯಾಂಕ್ ಯು ಖುಷಿ ಒಂದು ನಿಖಲ ಮಾತಲ್ಲ ಶುಭ ಆರೈಕೆ ಅನ್ನ ನಿಖಲ ಮಾತ ಆಶೀರ್ವಾದ ಇಪ್ಪಾಡು ಆಶೀರ್ವಾದ ಇಡ್ಲ ಇರು ಟಿಕೆಟ್ ತೆತ್ತಾಡ ಮಲ್ಲ ಆಶೀರ್ವಾದ ಯಾರು ಸರ್ ಇರು ಟಿಕೆಟ್ ತೆತ್ತಾಡ ಇಂಗ್ಲೆ ಮಲ್ಲ ಆಶೀರ್ವಾದ ಸಪೋರ್ಟ್ ಇತ್ಲಗ ₹100 ಟಿಕೆಟ್ ಒಂಜಿ ಟಿಕೆಟ್ ತೆಪ್ಲೆ ಟಿಕೆಟ್ ಕೊಡು ಸರ್ ನಿಖಲು ಹಾ ಬರ್ಪೇರು ಆ ಸೈಡ್ಲ ಬರ್ಪೇರು ಟಿಕೆಟ್ ಕೊರ್ರೆಗೆ ಬೊಕ ಅವಳು ಈ ಟ್ರೇಲರ್ ಕಡೆ ಬಿಡ್ತುಂತಲೆ ಆ ಟ್ರೇಲರ್ ಒಂಜಿ ನಂಬರ್ ತಿರ್ತದ ಆ ನಂಬರ್ ಕಾಲ್ ಮಾಡ್ತಾಡ ಗೂಗಲ್ ಪೇ ಮಾಡ್ತಾಡ ಇರೆಗ ಲಿಂಕ್ ಮಾತ ಕಡೋಡ್ಪೇರ ಕುಲೆಲಂಜಿ ಟಿಕೆಟ್ ದ ಇರೆ ಮೊಬೈಲ್ ಎಡೆ ಕುಲೊಂದು ಇಲ್ಲಾಡ್ ಕುಲೊಂದು ಸಿನಿಮಾ ತೂವಲಿ ನಾಟಕ ತೂದಿತ್ತೆ ಏಪ್ರಿಲ್ ಹಾ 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 ಆ ಗಮ್ಮ ಹಾ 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 ಬಿಲೋ ಸಂಗಾರದೆ ಬಿಲೋ ಸಂಘ ಗಣೇಶರ್ ಬಾತೇರ್ನಾ ಅತ್ತ ಗಣೇಶ ಇರುತ್ತದೆ ನಾಟಕ ವಾರ ನಿಖಲು 4 ಜನ
ನಿಖಲಜಿ ನಾಟಕದ ಒಂದು ಪಿಲ್ಲರ್ ಇಟ್ಟಿಲ್ಲ 4 ಜನ. ಥ್ಯಾಂಕ್ ಯು ಅಣ್ಣ, ಥ್ಯಾಂಕ್ ಯು, ಬಾರಿ ಖುಷಿ ಆಗ್ತದೆ. ಥ್ಯಾಂಕ್ ಯು. ಈ ಸರ್ತಿಲ್ಲ ಉಂಡು ಜನವರಿ ಬುಕ್ ಮಾಡ್ದೇರು ಅಂದ ಅಲ್ಪನೆ ಟೀಮ್ ಯುನೈಟೆಡ್ ಕೋಡ್ ಖಂಡಿತ ಏನು ಆಶೀರ್ವಾದ ಅಣ್ಣ. ನಿಖಲ ಟೀಮ್ ಅತ್ತ ನಮ್ಮ ಟೀಮ್ ನಮ್ಮ ಟೀಮ್ 100%. ಏಪಲ ಯಾನ್ ಎನ್ನ ಪನ್ಪಿನ ಬರ್ರ ಬಲ್ಲಿ ಯಾನ್ ಎನ್ನ ಪನ್ಪಿನ ಬತ್ತನ ನಾಡಿಗೆ ಮುಗ್ಗಿಂಡು ಬದುಕು ನಮ್ಮ ಪನ್ಪಿನ ಬತ್ತನ ಮಾತ್ರ ತುಲೆ ರೇಂಜ್ ಏತ್ ಮೋಕೆಟ್ ಪಂಡಾರ ನಮ್ಮ ಅಂದ ನಿಖಿಲ್ ನಮ್ಮ ಅನ್ಪನ ಇಡ್ಲ. ಓಕೆ ಸರ್, ನವೆಂಬರ್ 25 ಪಂಡರ್ ಸಿನಿಮಾ ಪೋರ್ಟುಡ್ ಮೂಡ್ ಬಾರ್ ಇನ್ನೊಂದು ಯಾರೈತೆ ಆವಾಡಣ್ಣ ಯಾನ ಗೊತ್ತಾವಂದೇನಿಯ ಸರಿ ಗೊತ್ತಾಗಿದೆ. ಯಾನ ಅರ್ಚಿತ್ ವಾಚನ ಸರ್ ಯಾರು ಗಣೇಶ ಸಾರಿ ಹರ್ಷಿತಾ? ಓ ಎಂಕ್ಲ ಹರ್ಷಿತ್, ನಮ್ಮ ಹರ್ಷಿತ್ ನಮ್ಮ ತಂಡದ ಕಲಾವಿದೆ. ಹೆಡ್ ಆಕ್ಟ್ ಮಾಡಿ ಬೆಂಚ ಫಾಂಟ್ ಬಾತಿರ್ದು ಸರ ಗೊತ್ತಾಯ್ತು ಹರ್ಷಿತ್ ಅತ್ತ ಎಂಕ ವಾಯ್ಸ್ ಇಂಚ ಕೇಳಲಿಕ್ಕೆ ಎಪ್ಪುನು ಅಂಡ ಒರೇ ಬಕರಿಗೆ ಪ್ರಾಯ ಆತನತ ಒಂಜೇಲ ಕಾರಣ ಗಣೇಶನ ವಾಯ್ಸ್ ನಿನ್ನಲ್ಲ ಪ್ರಾಯ ಒಂಜೇಲ ಕತೋಜಿನ ಆ ಗಣೇಶ ಈ ಗಣೇಶ ಅಂತ. ಥ್ಯಾಂಕ್ ಯು ಸೋ ಮಚ್ ಹರ್ಷಿತ್. ಓಕೆ ಸರ್, ಯಾನ್ ಪಂಡೇರೆ ಕೊಂಚ ಗೇಮ್ ಉಂಟು ಬಂದಿರಿ ಗೊತ್ತಾಯ್ತೆ ಪಾತಿರ್ನ ನಮ್ಮ ತಂಡದ ಕಲಾವಿದೆ ಪಾತೇರಿ ಎಂಕ್ ಬಂಡ ಗಣೇಶರು ಬಂದು ಬಿಲ್ಲೋ ಸಂಘದಾರುಲ್ಲೆ ನಮಕ್ ಬಿಲ್ಲೋ ಸಂಘ ಡ್ರಾಮಾ ಮುನ್ಪದ್ನಾರು ಅನ್ನೋಲ್ಲ ಆರ ಇಬ್ರಿದಾರು ಕಾಲ್ ಮಲ್ತಿತ್ತೇರಂದು ಮಲ್ಲೆ ಅಂಚನ ಮಲ್ಲೆ ಯಾರು ತೂಯೊಂದು ಇತ್ತೇಡಾರು ಟಿಕೆಟ್ ತೆಪ್ಪೇರು ಪಂಡ ಏಜಿದ ಕ್ಯಾರೆಕ್ಟರ್ ಮಲ್ಪುನ ಆನ ಸ್ವರಲಂಜನೆ ಏಜಿದ ಗೊತ್ತೇ ಅಭಿಜವ್ ಅಯ್ಯೋ ಪ್ರಾಯಡ್ ಒಂಜಿ ಜ್ವರ ಬತ್ತು ಪಾತೇರ್ಲಕ ಬಾತೇರ್ನೆ. ಓಕೆ ಸರ್, ನಮ್ಮ ಪನೊಂದಿತ್ತ ಗೇಮ್ ದಾರಿ ಗೊತ್ತುಂಡೆ ವರ್ಡ್ ಲಾರಿ ರೈಲು ರಡ್ಡವಿನ ಬನೋಡು ಸ್ಪೀಡ್ ಲಾರಿ ಬನ್ಪಿ ರೈಲು ಸುಲಭ ಬೇಗ ಈರೆ ಲಾರಿ ಬನೋಡು ಈರೆ ರೈಲುಲ ಬನೋಡು ಇದು ಲಾರಿ ರೈಲು ಅಂತ ಲಾರಿ ರೈಲು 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 ಲೈಲು ಲೈಲು ಬೋನ್ ಅಲ್ಪ ಲೈಲು ಬಂದಿರ ಫೈಲು ಲೈಲು ಬಂದು ಫೈಲ್ ಆಯ್ರಲ್ ಪಾರು ಈವನ್ ಏತ್ ಒಂದು 200 ಸಾರಿ ಬನಲಿ ಎಂಜಿನ ಸರಣ ಲೆಪ್ಪನ ಮಾರೆ ಈ ಪನ್ ಏತ್ ಪನ್ ರೈಜೆ ಏತ್ ಸಾರಿ ಬನಲಿ ಪನ್ ಏತ್ ಸಾರಿ ಪನೋಲಿ 2 ಸಾರಿ ಬಂಡ ಅಪ್ನ ಇದು ಎದ್ದ ಬಿಟ್ಟ ಒಂದು ಕಾಲರ್ ಉಲ್ಲೇರ್ ಪಾತಿರ್ ಗೈಡ್ ಓಕೆ ಇದೆ ಗವೆ ಲಾರಿ ಅಂತ ಓಕೆ ಹಲೋ ನಮಸ್ತೆ ನಮಸ್ತೆ ಸರ್ ಏರ್ ಪಾತಿರ್ ಹಾ ನಮಸ್ಕಾರ ಸುನಿಲ್ ಅಣ್ಣ. ನಮಸ್ತೆ. ಗೊತ್ತಾಂಡ ಏರಂದ್ರೆ ವಿದ್ಯೆ ಸತ್ಯ ಗೊತ್ತಾಯ್ತು ವಸಂತನೇ ಒಳ್ಳೆದ ಅದೇ ಏರೆಗಳು ಗೊತ್ತಾಯ್ತು ಕೇಜ್ ಪೂರ ಸಸ್ಪೆನ್ಸ್ ಕಾಲ್ ಇರುತ್ತೆ ಕಿಚ್ಚ ಕೇಶವ ಅಂದ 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 ಎಂಚಲ್ಲರ್ ಮಾಡ್ತಿರ್ಲ ಎಂಕ್ಲೆ ಗೊತ್ತಾಯ್ತು ಏത് ಹುಡುಗಲು ಒಂದು ಫೋನ್ ಒಂದಿಲ್ಲ ಕೇಚು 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 ವಸಂತನೇ ಒನ್ನಾಗಿ ಎಂಚಲ್ಲರ್ ಕೇಶವ್ ತೊಂದರೆಜ್ಜಿ ಸುನಿಲ್ ಎಡ್ಡೆ ವಿಷಯ ಒಂದನಿಕ್ಲಿ ಒಂಜಿ ವೇದಿಕೆ ಕುಲ್ಲ ಇನ್ನು ಬಾರಿ ಖುಷಿ ಆತನ ವಿಷಯ 4 ಜನ ಇಜ್ಜಿ ಎಂಗ್ಲಿ 2 ಜನ ನಕುಲನ ಬರೋಡಾತಿ ಅಂದ ಅಕುಲು ಏದು ಹುಡುಗಲು ಒಂದೇರು ಬೊಕ್ಕ ಫಂಟರ್ಸ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಟಿಕೆಟ್ ದೆಪ್ಲೆ ಸಿನಿಮಾ ತೂಲೆ ಖಂಡಿತ ಎಲ್ಲ ಫ್ಯಾಮಿಲಿ ಪೂರ ಸಪೋರ್ಟ್ ಉಂಟು. ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ಮಾತ ಆಶೀರ್ವಾದ ಇತ್ನೇಟ ನಮ್ಮುಲ್ಲ ಏಪಲ್ ಉಂಟು ಸಿನಿಮಾ ನಾನು ತುಳು ಸಿನಿಮಾ ಓವೇ ಸಿನಿಮಾ ಅವಡು ತುಳು ಸಿನಿಮಾ ಸೋಪರವಲ್ಲಿ ಸಪೋರ್ಟ್ ಮಾಡ್ಲಿ ಅವಂದು ಪ್ರೊಡ್ಯೂಸರ್ ಲಾಭ ಬರ್ಪುನಲ್ಲ ಬೇತ ವಿಷಯ ಅಣ್ಣ ಪಾಡಿನ ಕಾಸು ಬರೋಡು ಮೈನ್ ಮಾತ ಖರ್ಚು ಬೋದು ಪಾಡಿನ ಕಾಸು ಅಂತೂ ಬರೋಡೆ ಅಂದ ಲಾಭದ ಪಕ್ಕ ನಸಿ ಬಿಡ್ತೀನಿ ಅರ್ನ ಅಣ್ಣ ಪಾಡಿನ ಕಾಸು ಅಂತೂ ಬರೋಡು ದಯ ಬಂದಾಗ ಪಾಡ್ದು ಕೈ ಪೊತ್ತಾದ ಕುಲ್ಲನ ಇಡ್ಲ ಪಾಡಿನ ಕಾಸು ಬತ್ತ ಸಮಾಧಾನ ಇಪ್ಪುನಕ್ಲೆ ನೆಕ್ಸ್ಟ್ ಮನ್ಪುಗ ಮನ್ಪುಗ ಅಂಚಿನ ಧೈರ್ಯ ಬರ್ಪು ಅಂಚಾದಿ ಪುನಗ ನೀವು ಮಾತ ತೂ 100% ಪಾಸ್ ಆಪು ನಿಕಲ ಬ್ಲೆಸ್ಸಿಂಗ್ ಏಪಲ್ ಎಪ್ಪಡ ಎಂಗ್ಲ ಮೆತ್ತು ನಮಸ್ಕಾರ ವಸಂತ ಇಜ್ಜರ್ ವಸಂತ ಅಂಚಿಡುಲ್ಲೇರ ಆರೆ ನಾನು ಇತ್ತೆ ನೆಕ್ಸ್ಟ್ ಬತ್ತು ಕುಲ್ಲೋಡೆ ಎಂಗ ಬಂಡ ಮೂಲು ರಡಾರ್ ಜನಕ್ಕೆ ಮಾತ್ರ ಕುಲ್ಲರ ಅವಕಾಶ ಇತ್ತೆ ಸುಜಿತ್ ಇರುಲ್ಲೇರು ಬರೀಟ್ ಸುಜಿತನ ನಮಸ್ತೆ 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 ಎಂತೆಲ್ಲರಿ ಯಾನ್ ಸಾವ್ ಕೇರೆಂಚೆಲ್ಲರ್ ತೊಂದರೆಜ್ಜಿ ಪಿಕ್ಚರ್ ತೂಲೆ ಮತ್ತು ಕಾಮಿಡಿ ಪೂರ ಸೋಕ ಆಪು ನಿಕಲಿನ ಥ್ಯಾಂಕ್ ಯು ಸೋಕ ಬರ್ಪುನ ಗೋಡಲ್ಲಿ ನಿಂತು ಬರ್ತು ಅಂದ ಸಪೋರ್ಟ್ ಇಪ್ಪಡು ಕೇಶವ್
ಏಪಲ ಏಪಲ್ ಉಂಟು ಓಕೆ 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 ಥ್ಯಾಂಕ್ ಯು ಆಲ್ ದ ಬೆಸ್ಟ್ ಟೀಮ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಓಕೆ ಕರೆಕ್ಟ್ ಪೂರಕುಲ್ಲ ಸಸ್ಪೆನ್ಸ್ ಇರ್ಲಿರ್ ಕಾಲಡಿ ನಿತ್ತೆ ಪುದರ್ ಗೆಸ್ ಮಲ್ಪೆರ ಅಂದ್ ಓಕೆ ಈರ್ ಪಂಡರ್ ಲಾರಿ ಕ್ಲಿಯರ್ ಬಂಡ ಈರ್ ಪಂತ್ ಜರಿ ಲೈಲು ಪಂದ್ ಫೇಲ್ ಆಯ್ರಲ್ಪ ಯಾನ ಜಾಮಲ್ ಬುಜಿ ಈರ್ ಪನ್ಲೆ ಇತ್ತು ತುಕ ಸೈಲೆಂಟ್ ಏನು ಬಂದ್ರೆ ಈರೆಗ್ ಜಿರೆಗ್ ಬೇತೇವೆ ಹೆಂಗ್ ರೈಲು ಲಾರಿ ಅಂದ್ ಉಲ್ಟಾನೆ ಈರೆಗ್ ಬೇತೆ ಕಪ್ ಕಪ್ ಕಾಗೆ ಕಪ್ಪು ಆರೆ ಬಂತು ಬಂಗೋಗ ಹೆಂಗ್ ಬಂದ್ರ ಆಗಕ ತೂಕ ಕಾಗೆ ಕಪ್ಪು ಕಾಗೆ ಕಪ್ಪು ಕುಪ್ಪುಲು ಕೆಂಪು ಅವು ಬಾರಿ ಸುಲಭ ಕಾಗೆ ಕಪ್ಪು ಕುಪ್ಪುಲು ಕೆಂಪು ಕೂಡ ಕಾಗೆ ಕಪ್ಪು ಕುಪ್ಪುಲು ಕೆಂಪು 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 ಕುಪ್ಪುಲು ಕೆಂಪು ಬೋಣಲ್ಪ ಅವು ಕುಕ್ಕುಲ ಓಕೆ ಓಕೆ ರಡ್ಡಿದ ಶೋ ಗೊಬ್ಬೆರ್ ಮಾತ್ರ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ನದ ದುಂಬಗ್ ಓಕೆ ದಾದ ಪನ್ಪರು ವೀಕ್ಷಕರಿಗೂ ಪಂಟರ್ಸ್ ಸಿನಿಮಾದ ಬಗ್ಗೆ ನಾನು ಎಕೊಡಾರೆ ಬಂಡೆ ತುಳು ಸಿನಿಮಾ ಪ್ರತಿ ವರಿಲ ತೂವೊಡೆ ಸಪೋರ್ಟ್ ಮನ್ಪೊಡೆ ಪಂಡ ಇತ್ತದ ಕೊರೋನಾದ ನೆಟ್ ಥಿಯೇಟರ್ ಮಾತ ಪೋರೆ ಬಂಗಾತನು ಮಸ್ತ್ ಸಿನಿಮಾಲುಲ್ಲ ರೆಡಿ ಆತಿನ ರೆಡಿ ಆದ ರಿಲೀಸಿಗೆ ಇಪ್ಪನ OTT ಒಂದು ಸಿನಿಮಾ ಬಿಡಿಪಿನ್ ಬಂಡ ಬಾರಿ ಮಲ್ಲ ಸಾಧನೆ 100% ಗೊತ್ತುಂಡದೆ ಇತ್ತದ ಈ ಪೈರಸಿದ ನೆಟ್ ಸುರುಕಾದು ಮಾತೆರೆಗ್ಲ ಏರು ಅವೇನು ಮತ್ತು ಪೈರಸ್ ಮನ್ಪರ್ ಅಕ್ಲು ದೆಪ್ಪೇರು ಅಕ್ಲೆ ಒಂದು ರಿಕ್ವೆಸ್ಟ್ ಮಾಡು ನಿಕುಲು ಒಂದು ವೇಳೆ ಡೌನ್ಲೋಡ್ ಮಂತಾಡ ನಿಕುಲೆ ದೀವನ ಸ್ವಾಮಿ ಅವೇನು ಎರೆಗ್ಲ ಪಟ್ಟಾರ ಬೋಡ್ಚಿ ದಯ ಬನ್ನಾಗ ಆ ಸಿನಿಮಾದ ಪಿರೋಡ್ ಮಸ್ತ್ ಬೆಗರುಲ್ಲ ಬಂಗ ಬೈದಿನ ಕುಲುಲ್ಲೇರ ಕಾಸು ಪಾಡ್ದಿನ ಕುಲುಲ್ಲೇರ ಆಯ್ತಾ ಪ್ರತಿ ಒಂದು ಕಲಾವಿದಲ್ಲ ಪೇಮೆಂಟ್ ಇತ್ತು ಸೀದಾ ಬೋಪೆ ಅವಳು ತರೇಕ ಬೂರ್ನ ಲಾಸ್ಟ್ ಪ್ರೊಡ್ಯೂಸರ್ನ ಅಂಚ ಅವರ ಬಲ್ಲಿ ಏರ್ಲ ಪ್ರತಿ ಒವ್ಯ ಸಿನಿಮಾ ಬರಡು ಅವೇನು ಕಂಡೊಡ್ಚಿ ಕಂಡೆರಡಲ ನಿಕುಲೆ ಬತ್ತವನ್ನೇ ಎರೆಗ್ಲ ಪಟ್ಟರೆ ಬೋಡ್ಚಿ ತೂಪಿನಗಳು ಮಾತ ತೂವಾಡು ಸಿನಿಮಾ 1 ವರ್ಷ ಆಡು ಅಪ್ಪಗ ಸಿನಿಮಾ ಮಾತ 1 ವರ್ಷ ಆದ ಸಿನಿಮಾ ಹೆಜ್ಜಿ ಬಂದ ಮಾತಾಡ ಪಟ್ಟೊಂದು ಗುಲ್ಲೆದಾಲ ಬೇಜಾರು ಅಂಡ್ ಈ ಟೈಮ್ ಮಾತ್ರ ಎರೆಗ್ಲ ಒಂದು ಭಾರಿ ಮಲ್ಲ ಪಾಪ ಒಂದು ಏರ್ದು ಜಾಡ ದೇವರಂಜಿ ತೂವೊಂದಿಪ್ಪೇರು ನಾನೊಂದು ಅಕ್ಲೆಗೆ ಶಾಪ ದೀಪಂದತ್ತು ಪನ್ಪಿನ್ ದೇವನ ಮನಸ್ಸು ಬೇನೆ ಪನ್ಪಿನ್ ಎಂಕ್ಲೆಗಂದತ್ತು ಪ್ರತಿವರೆಗ್ಲ ಅವರ ಬಲ್ಲಿ ಎರೆಗ್ಲ ಆ ಸಿನಿಮಾಗ್ಲ ಅವರ ಬಲ್ಲಿ ದೇವರಂಜಿ ತಗೊಂಡಿಪ್ಪೇರು ನಮ್ಮತ್ತೆ ಏನಲ್ಲ ಮಲ್ಪೋಲಿ ಏರ ಮಲ್ತೆಗೆ ದೆತ್ತು ಪಾಡಿಗೆ ಸಿನಿಮಾನ ಪಟ್ಟಿಯರಿಗೆ 3 ಲಕ್ಷ ಪಾಡ್ದಿನ ಪ್ರೊಡ್ಯೂಸರ್ 6 ಮಂಡೆ ಕೈದಿದ್ದು ಇಲ್ಲ ಅಡ್ಕುಲು ನೋಡು 6 ಬತ್ತಿಪ್ಪು ಮೊಬೈಲ್ ಅಂಚ ಅವರ ಬಲ್ಲಿ ದೇವರು 100% ತುಪ್ಪೇರು ಅಂಚ ಅನ್ನೇ ಮನ್ಪರೆ ಪೋರ್ಚಿಯರ್ಲ ದೇವರು ಗೊತ್ತು ನಮ್ಮ ತುಳುನಾಡು ದೈವದೇವರ ಶಕ್ತಿ ಭಾರಿ ಜೋರುಂಡು ಅಂಚಾದಿಪ್ಪನಾಗ ಪ್ರತಿ ಒಂಜಿ ಪ್ರೊಡ್ಯೂಸರ್ಲ ಪಂಪಿನಾತೆ ಯಾನಜ್ಜಿ ಯಾನ ಅವ್ರು ಪರಕೆ ಬನ್ಪೆ 3 ಪರಕೆ ಬನ್ಪೆ ಅನ್ಪೇರು ಮಾತೆರ್ಲ ಪರಕೆ ಬನಂಪೇಡ ಅಕ್ಲು ಲಂಚ ಮಲ್ತೇಡ ಡೌನ್ಲೋಡ್ ಮತ್ತು ಮಂದಿ ಏಡ ಬೊಕ್ಕ ಶಾಪ ತಿಕ್ಕೊಂಡು 100% 100% ಆಗೊಂಡು ಅಂಚಾದಿಪ್ಪನಾಗ ಅವೇನು ಪೈರಸಿ ಮಲ್ಪೇನ ಅಂಚಿತ್ ನಾವು ಒಯ್ಯೇ ಬೇಲೇನು ಮಲ್ಪರ ಪೋಡ್ಚಿ ತುಳು ಸಿನಿಮಾನ ಬಲೆ ಪಾಲೆ ಬೊಕ್ಕ ಪಂಟರ್ಸ್ ಸಿನಿಮಾ ಬರೋದು ನಾ ಪಂಟರ್ ಸಿನಿಮಾನ ತುಳೆ OTTಗೆ ಒಂಜಿ ಫಸ್ಟ್ ತುಳು ಸಿನಿಮಾ ಬರ್ಪಿನಿ OTT ಐಡು ಬೊಕ್ಕ ನಮ್ಮ ಪೆಪ್ಪರೆ ಬೇರೆ ಸಿನಿಮಾಲ ಬರ್ರೋಡು ಮಾತ ಸಿನಿಮಾಲ ತುಳ್ಳೆ ಪ್ರತಿ ಸಿನಿಮಾಗಳ ಸಪೋರ್ಟ್ ಮಲ್ಪಲೆ ಅವು ಪಂಡೈತೆ OTT ಒಂಜಿ ಸಿನಿಮಾ ಪಾಡ್ನೋಡು ಅವು ಚಾಲೆಂಜ್ ಆ ಕಾಸು ದೆಪ್ಪೋಡು ಟಿಕೆಟ್ ಮಾರೋಡು ಎತ್ತು ಬಂಗೊಂಡು ಒಂದು ಅವತ್ತು ಒಂದಾಣ ಸಿನಿಮಾ ಥಿಯೇಟ್ರ್ ಕೊರಿಯ ಬಾಡಿ ಕೊರಿಯ ಕುಲೊಂಡ್ರಿ ಬತ್ತೇರಿ ಒಂದು ಐತ ಬೆರಿಯ ಬೋಡು ಆ ಎಂಕ್ಲ ಡೈರೆಕ್ಟರ್ ಸುನೀಲ್ ಪನ್ಪಿನಿ ಆಯ್ ದಿನಲ್ಲ ಓಲ್ಲ ಪುತ್ತೂಡುಲ್ಲೆ ಅವಳುಲ್ಲೆ ಮೂಲುಲ್ಲೆ ಅವಳುಲ್ಲೆ ಒಂಜಿ ನಿದ್ರೆ ಬಂದಿದ್ದ ಅಕ್ಲೆಗ್ ಆ ಕೆಲವರು ಏತ್ ಬೇಜಾರಾಗ ಬಣ್ಣ ಕೇರ್ನಾಗ ಏತ್ ಬಂಗ ಬರಂದುಲ್ಲ ಇರ್ತಾಯ್ತು ಬೇರಿಯಾನ್ ಆಕ್ಚುಲಿ ಎಂಕ್ಲೆಗೆ ಟಿಕೆಟ್ ಮಾರ್ರೆ ಆಪುಚಿ ಹೆಂಗೆ ಸುರುಕೆ ಪಂತ ಆಡ ಎಂಕ್ಲೆಗೆ ಮಾತ್ರ ಟಿಕೆಟ್ ಮಾರ್ರೆ ಆಪುಚಿ ದೇ ಬಂದಾಗ ನಮ್ಮನ್ನು ಟಿಕೆಟ್ ಮಾರಬಹುದು ಎಂಕ್ಲು ವರ್ಷಲ್ಲ ಒಂಜಿ ಡ್ರಾಮಾ ಅನ್ಪೋ ಟಿಕೆಟ್ ಮಾರುವ ಎಂಕ್ಲ ಲೋಕಲ್ ಕಾರ್ಲದುಲೆ ಟಿಕೆಟ್ಸು ಐಟು ದಾಲ ಅಂಡ ಒಂಜಿ 50,000 ವರಿಯಿಂದ ಕಾಸನ ಏನು ಪ್ರತಿ ವರ್ಷ ಎಂಕ್ಲು ಡೊನೇಟ್ ಮಲ್ಪ ಹುಷಾರಿಪ್ಪನ್ನ ನಕಲೆಗೆ ಜೋಕುಲೆಗೆ ವಿಶೇಷ ಶಾಲೆ ಜೋಕುಲೆ ಮತ್ತು ಡೊನೇಟ್ ಮಲ್ಪ ಎಂಕ್ಲ ರೇಟ್ ಎಂಕುಲು ಪೋಂಡ ಬಲ್ಪೇರು ಇತ್ತೆ ಜನಕ್ಕಳು మరి ఏంటి యాపాల టికెట్ వాతారు మారే అన్ మరాని ಎಂಬೆ ಆಕಲ ಸಂಬಂಧ ಮದ್ಮೆದ ಅದಕ್ಕೋರ ಬಲ್ದಿ ನಕು ಎಂಬೆ ಟಿಕೆಟ್ ವಾತಾರು ಅಂದ್ ಬೊಕ ಬೇರೆ ಬಾತ ಮದ್ಮೆದ ಮಾರ್ರೆ ಟಿಕೆಟ್ ಹತ್ತು ಮಕ್ಕಳ ಮದ್ಮೆದ ಆಗದಲ್ಲ ಅಂಚನೆ ಮಲ್ದಿ ಈತೆ ಮಲ್ಲ ಪರ್ದೆ ಪುರ ಎಂಚಿನ ಲಕೆಟ್ ನಾವು ಪಾತಿರ್ ಗಾಂಡು ಕಾಲರ್ ರೆಡಿ ಇಲ್ಲರ ಹಲೋ ಹಲೋ ನಮಸ್ತೆ ಮೇಡಮ್ ನಮಸ್ತೆ ಗುಡ್ ಈವ್ನಿಂಗ್ ಏರೊಂದು ಯಾನ್ ಶ್ರೇಯಾ ಪಂದು ಹಿರಿಯಡ್ಕಾರ್ದು ಶ್ರೇಯಾ ಮೇರ್ಲ ನಿರೂಪಕಿ ಮುಕ್ತ ಟಿವಿ ಚಾನಲ್ದಾರ್ ಶ್ರೇಯಾ ಹಾಯ್ ಶ್ರೇಯಾ
ಎಡ್ಡೆ ಬರೋನುಂಡು ಪಂಟರ್ಸ್ಗೆ ಆಲ್ ದ ಬೆಸ್ಟ್ ಇರೆಗ್ ಥ್ಯಾಂಕ್ ಯು. ಅಂಚನೆ ವಸಂತ ಅಣ್ಣಲ ಕನ್ನಡ ರಾಜ್ಯೋತ್ಸವ ಜಿಲ್ಲಾ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ತೊಂದರೆ ಕಂಗ್ರ್ಯಾಚುಲೇಷನ್. ಥ್ಯಾಂಕ್ ಯು ಆರ್ನ ಪರವಾದ. Yes, sir. Thank you so much, and all the best in the whole entire team of the Fantastic. ಥ್ಯಾಂಕ್ ಯು ನಿಖಿಲ ಮಾತ ಮೋಕೆ ಆಶೀರ್ವಾದ ಎಪ್ಪಾಡು. Yes, ಖಂಡಿತ sir. ನಮ್ಮಡೆಲ್ಲ ಬರ್ರೋಂಡು ಪ್ರಮೋಷನ್ಗೆ ಎಂಕುಲು ಬರ್ಪ. ಖಂಡಿತ ಬಲೆ. ಅಂದ್ ಬತ್ತದು ಅವರ ಫುಲ್ ಪ್ರಚಾರ ಆವಡ್ ನಂಗೆ. Sure sir, sure. ಸಿನಿಮಾದ ಟ್ರೇಲರ್ ಮಾತ ಆಯ್ನಾತು ಶೇರ್ ಮಂತ್ ಒಂದಿಪ್ಲೆ ಬೊಕ್ಕ ಟಿಕೆಟ್ ದೆತ್ತೊನ್ನ ಮಾತ ವಿಷಯ ಒಂಜಿ ಎಲ್ಲೆಲ್ಲಿ ಬೈಟ್ಸ್ ಮಲ್ತದ ಪಾಡ್ಲೆ. Sure sir, sure. ಅಂದಾ Sure sir. ಥ್ಯಾಂಕ್ ಯು ಕಾಲ್ ಮಾಡ್ತೀನಿ ಏಕ. Thank you so much. ಥ್ಯಾಂಕ್ ಯು ಬಾಯ್. ಥ್ಯಾಂಕ್ ಯು ಶ್ರೇಯಾ. ಓಕೆ ಸರಿ ಪರೊಂದಿತ್ತಾರೆ ನಮ್ಮ ಸಿನಿಮಾದ ಬಗ್ಗೆ ಅದು ಪರೊಂದಿತ್ತಾರೆ. ಅವೇ ಮಸ್ತ್ ಬಂಗ ಬರ್ಪೇರಿ ಅದು ಪ್ರೊಡ್ಯೂಸರ್ನ ಮಾತ ಒಂಜಿ ಅದು ಸಿನಿಮಾ ಒಂಜಿ ಗೆಂದಾದ ಕೊರ್ಪೇರಿ ಒಂದು 100% ಉಂಡು ತೆಲಿಕೆದ ತನಾಲಿ ಟೀಮುಗು ಒಂಜಿ ಮಸ್ತ್ ಫ್ಯಾನ್ಸ್ ಉಲ್ಲೇರು ನಮ್ಮ ತಂಡಗೂ ಒಂಜಿ ಮಸ್ತ್ ಫ್ಯಾನ್ಸ್ ಉಲ್ಲೇರು ಅಕುಲು ಮಾತೆರ್ಲ ಟಿಕೆಟ್ ತೆಪ್ಪೇರು ನಮ್ಮ ಒಂಜಿ ತೂದು 100% ಆ ಮುಕ್ಲೇನ ಸಿನಿಮಾ ಪನ್ಪೇನ ಒಂಜಿ ತೂದು 100% ಟಿಕೆಟ್ ತೆಪ್ಪೇರು ಧೈರ್ಯ ಉಂಡು. ಸುನೀಲ್ ಕಡ್ತಾಲ ಆರು ಪಾಡಿನ ಕಾಸಿಗೆ ಮೋಸ ಆ ಪುಜಿ ಪನ್ಪೇನ ಎಂಕ್ಲೆ ದೇವ್ರು ಉಂಡು ದಯಪಂಡು ನಮ್ಮ ಫಸ್ಟ್ ಎಂಕ್ಲು ದೇವರು ಬಸ್ತು ನಮ್ಮ ಟೀಮು ಒಂಜಿ ನಾಟಕ ಬೋರ್ಡ್ ಉಂದಾಂಡ ಎಂಕ್ಲೆ ಒಂಜಿ 10 ಕಡೆಗೆ ದೇವರು ಪರಕೆ ಹೊಡ ಬರೋನು ಅಂದು ನಮ್ಮ ಟೀಮು ಇನಿಕ್ಲ ಆಡಿರು ಅಂತಾದು ಉಂದಿಪ್ಪುನು 10 ಕಡೆಗೆ ನಮ್ಮ ಇಂಚಿಡು ಪೋನ ಬೆದರಾಡು ಪೋನ ಒಂಜಿ ಆತು ದೇವರು ಪಡುಗುದ್ರ ಸೈಡ್ ಪೋನಾಗ ಇದ್ದೇವರು ಲೆಕ್ಕೊಂಡು ಅಲ್ಪ ದೇವರು ಪ್ರತಿ ಒಂಜಿ ದೇವರ ಬೋತು ಪರಕೆ ವಾಡೋನು ಅಂಚಾದೆಂಗು ಆ ದೇವರು ನಮ್ಮಿನೇಟ್ ಒಂಜಿ ಪಿದಾಡು ಒಂಜಿ ಗಣಪತಿ ದೇವಸ್ಥಾನಗಳು ಪೋದು ಇಜ್ಜಿಡ ವೇಣುಗೋಪಾಲ ಕೃಷ್ಣ ದೇವಸ್ಥಾನ ಪೋದು ಪ್ರತಿ ಸಲ ಅಲ್ಲ ಆ ಪೂ ಒಂಜಿ ಕೊರ್ರೋನು ಫಸ್ಟ್ ಏತೇ ಡ್ರಾಮಾ ಪೋಂಡಲ್ಲ ಫಸ್ಟ್ ಅರೆಗೆ ಒಂಜಿ ಪೋದು ಪೂ ಪಾಡ್ದು ಪೋರೋಣ ಎಂಗ್ಲಿ ಅಂಚಾದೆಂಗ್ಲ ಇನ್ ತಂಡ ಓಲ್ ಪೋಂಡಲ್ಲ ಓಲ್ಲ ಒಂಜಿ ಮರ್ಯಾದೆ ಕೆಟ್ಟದ ಚಿನ್ನ ಕೆಲಸ ಆತಿ ಜಂಕ್ಲೇದು ಪ್ರತಿ ಕಡೆ ಎಟ್ಲ ಡ್ರಾಮಾ ಆಡು ಎಡ್ಡಾತನೇ ಪನ್ಪಿನ ಒಂಜಿ ಪುದರುಂಡು ಬೊಕ್ಕ ಓಲ್ಲ ಎಂಚಿನ ಅವಗಾಡಲ್ಲ ಐತೆ ರಾತ್ರಿ ಬನ್ನಗ ಆಡು ಆ ದೇವ ರಾತ್ರಿ ಪುರ್ಲುಡು ಎಂಕ್ಲಿ ಎಂಚಲೆ ತೋತಾರೆ ಅಂಚೆನ ಪುರ್ಲುಡು ಇಲ್ಲ ಅತ್ತ ಪ್ರತಿ ಊರು ಎಂಗ್ಲಿ ಒಂಜಿ ಪೋಡಿಗೆ ಇಲ್ಲದ ಆರ್ಟಿಸ್ಟ್ ವರ ಇಲ್ಲ ರೀಚ್ ಆಯ್ ಎಂಗ್ಲ ವಸಂತ ರೀಚ್ ಅನ್ನಲ್ಲ ಎಂಕ್ಲಿಗೆ ಟೆನ್ಷನ್ ಆಪಿನ್ ಫಾಲ್ ಮಲ್ಪರುಂಡು ಲೇಟ್ ಉಂಡು ಓಲ್ ರೀಚ್ ಆಗೋಣ ಎಂಕ್ಲಿ ಪಂಡ ನಮ್ಮ ಇಲ್ಲ ಕಾಯ್ತಲ್ ಪಾತ ರೀಚ್ ಆಪತ್ತ ಅಂಚ. ಓಕೆ ಸರ್ ಒಂದು ನಿಮಿಷ ಕಾಲರ್ ಉಳ್ಳಾರ ನಮ್ಮ ಪಾತಿರ್ಕ. ಹಲೋ ನಮಸ್ತೆ ಸರ್. ಗುಡ್ ಈವ್ನಿಂಗ್ ಮೇಡಮ್. ಗುಡ್ ಈವ್ನಿಂಗ್ ಸರ್. ಏರ್ ಪಾತಿರ್ನು ಪೂಜಾರ್ಲೆ ಗೊತ್ತಾವ ಯಾನ್ ಏರಿನ್ ಓ ಪೂಜಾರ್ಲೆ ಗೊತ್ತಾಡ ವಾ ಪ್ರಚಿತರ ಪಲ್ಲೆ ಬಿರುವರೆ ಬಾರಿ ಬೇಗ ಗೊತ್ತಾಡಿ ನಾನೇ ಸೊರಟು ಗೊತ್ತಾಪ ಏನಾನು ಪೂಜಾರ್ಲೆ ಲೆಪ್ಪು ಒಂಡೆ ವ್ಯಕ್ತಿ ಇರೇ ಮಾತ್ರ ಬಕೀರ್ ഞാൻ ബിരുവേരൻ ലെപ്പുനി ഇറുപുജാർലെ ഞാൻ ಫೇಸ್ಬುಕ್ ಲೈವ್ ಇಟ್ಟು ಬಂದಿದ್ದೆ ಅಂಚರಪ್ಪ ಕಾಲ್ ಮಾಡ್ತೀನಿ. ಥ್ಯಾಂಕ್ ಯು ಸೋ ಮಚ್. ಕೋವಿಡ್ ದ ನಡುಟೆಲ್ಲ ನಿಕುಲೊಂಜಿ ಪಿಕ್ಚರ್ ಮಾಡ್ತಾರೆ OTT ಪ್ಲಾಟ್ಫಾರ್ಮ್ ಅಡು ಫಸ್ಟ್ ರಿಲೀಸ್ ಆಪ್ನ ತುಳು ಪಿಕ್ಚರ್ ಪಂಟರ್ಸ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಬೊಕ್ಕ ದಾದೆ ಗೊತ್ತನೆ ಟಿಕೆಟ್ ದೆಪ್ಪಲೆ ಸಿನಿಮಾ ತೂಲೆ ಶೋರ್ ದೆಪ್ಪ ಏರ್ಲ ಪಗ್ಲ ನಮ್ಮೊಂದು ಕಿನ್ಯ ಅಭಿಮಾನಿ ತೆಲಿಕೆದ ತೆನಲ್ ಗಂಡದ ಕಿನ್ಯ ಜಪ ಮಲ್ಲೊಲ್ಲೆ ಎಗ್ಲೆಳ್ಳು ಮಲ್ಲೊಲ್ಲೆ ಪಕಡನೆ ಕಿನ್ಯದ ಅಭಿಮಾನಿ ಕಿನ್ಯ ಅಂದ್ರೆ ಅಭಿಮಾನಿ ಇಲ್ಲ ರೈಟ್ ಒಂಜಿ ನಮ್ಮ ಕಿನ್ಯ ಅಭಿಮಾನಿ ಕಿನ್ಯ ಮಲ್ಲ ಬಂದಿಜ್ಜಿ ನಮ್ಮ ತಂಡಡ್ಲ ಎಂಕ್ಲೆ ಮಲ್ಲ ಎಲ್ಲೇ ಬಂದಿಜ್ಜಿ ಮಾತ ಸಮ ಎಂಗ್ಲು ಮಾತೆರಗ್ಲ ಎಂಕ್ಲ ಮಾತೆ ಬರ್ಪಿ ನಮ್ಮನೆ ಬರ್ಪಿ ನಮ್ಮ ವೈಡ್ ಇಂಜಿನ ಪಾತೆರತ್ತನಲ್ಲ ಅಂಚನೆ ರಮಣನ್ ನಾಯ್ಕ್ ಜೋಡರ್ತೆ ಪ್ರವೀಣ್ ಜಾಚಾರ್ಯ ಸುನಿಲ್ ಕಾಡ್ತಾಳ ವಸಂತ್ ಮನಿಯಲ್ಲಿ ಮಾತಾಡಗ್ಲ. ಥ್ಯಾಂಕ್ ಯು ತಾತ ಮಾರ ಬರದೆ ತಂದನ ಎದುರು ಮಿನಿ ಲೈನ್ ಫ್ರೆಂಡ್ ಸರ್ಕಲ್ ಇಪ್ಪು ಗುರ್ತದಾಗಲಿ ಅಂಚದಿಕ್ನಾಗ ಆ ಟೀಮ್ ಒಂಜಿ ಬಂಡ ಮಾತ್ರ ಬೇರೆ ಅಂತ. ಥ್ಯಾಂಕ್ ಯು. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಮಾತಾಡಲ್ಲ ಬನ್ನಿ ಸಿನಿಮಾದ ಬಗ್ಗೆ ಆಯ್ನತ್ ಪ್ರಮೋಷನ್ ಮಲ್ಪ್ಲೆ ಮಲ್ತೊಂದುಲ್ಲ ಗೊತ್ತು ಒಂದೊಂದು ತೂತ ಮಾತಾಡಲ್ಲ ಬನ್ನಿ ಸಿನಿಮಾ ತೂವಾರ್ಲ. ಓಕೆ ಥ್ಯಾಂಕ್ ಯು. ಓಕೆ ಬಾಯ್. ಓಕೆ ಥ್ಯಾಂಕ್ ಯು ಫಾರ್ ದ ಕಾಲ್. ಓಕೆ ಸರ್ ಈರ್ನ ಪಂಟರ್ ಸಿನಿಮಾದ ವೀಕ್ಷಕರಿಗೆ ದಾದ ಪಂಡ್ರೆ ಇಷ್ಟ ಮಾಡ್ತಾರೆ ಸರ್. ವೀಕ್ಷಕರೇ ಪನ್ಪುಂದದ ಮಾತೆಲ್ಲ ಸಿನಿಮಾ ಸಪೋರ್ಟ್ ಮಾಡ್ತಾರೆ ಐಕ್ಲ ಬಾಯ್ ಅಡ್ಡದಿ ಲಾಸ್ಟ್ ದೈಕಿ
ಅದೇ ಅದೇ ನಾಗೇನು ಆಡಿತ ನನ್ನ ಜಾಸ್ತಿ ಕೇಂದ್ರ ಕೊಂಡ ಇರು ನನ್ನ ದಾದ ಒನ್ ಪರ್ಕೇನೆ ಯಾನಿ ಬಲ ಹಾಕುನ್ಗೇನೆ ಪಂಪಿನಮ್ಮ ಆತ ಮೇರೆ ಫಂಡೇರು ಅದೇ ಓಕೆ ಮಾತೆರ್ಲ ಸಿನಿಮಾ ತೂಲೆ 100% ಸಿನಿಮಾ ತೂಲೆ ಸಪೋರ್ಟ್ ಮಾಡ್ಪ್ಲೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಇದ್ದಮುಟ್ಟ ನಮ್ಮ ಕಾರ್ಯಕ್ರಮದ ರೆಡ್ಡು ಜನ ಪಾತೇರಿಯರು ಪಂಟರ್ ಸಿನಿಮಾದ ರೆಡ್ಡು ಜನ ಸುನಿಲ್ ನೆಲ್ಲಿಗುಡ್ಡೆ ಸರ್ ಅಂಚನೆ ಸುಜಿತ್ ನಿಟ್ಟ ಪಾತಿರುಂದಿರ್ತಾರೆ ನನ್ನ ದುಂಬಗ ನನ್ನ ರೆಡ್ಡು ಜನ ಬರ್ರೆ ಗುಲ್ಲೇರೆ ನಮ್ಮಡ ಪಾತೇರ ಸೊ ಥ್ಯಾಂಕ್ ಯು ಬೊಕೊಂಜಿ ಖುಷಿತ ವಿಚಾರ ಒಂಜಿ ಕಾರ್ಲದ ಟೀಮ್ದ ಸಿನಿಮಾ ಇನ್ನು ಎಂಕ್ಲು V4 ಒಂಜಿ ಪ್ರಮೋಷನ್ ಬೇದವನ್ನಾಗ ಎಂಕ್ಲೆಗ್ ನಿರೂಪಕರ ತೆಗೆದ್ನಾರ ಬಂಡ ನಮ್ಮ ಕಾರ್ಲದಾರೆ ಎಂಕ್ಲೆ ಬೊಕ್ಕಲ ಖುಷಿ ನಮ್ಮಗ್ಲೆ ಟೋಟಲ್ ಅದು ಬಾರಿ ಖುಷಿ ಅಂತ ಅದೇ ಕಾರ್ಲದ ಆಸುಪಾಸು ನಡತಿನ ಸಿನಿಮಾಗ ಕಾರ್ಲದ ಕಲಾವಿದರು ನೋಟ್ಟು ಕಾರ್ಲದ ನಿರೂಪಕ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಥ್ಯಾಂಕ್ ಯು ಓಕೆ ಕಾರ್ಯಕ್ರಮ ನನ್ನ ದುಂಬಗ ನಡಪರೆಗೊಂಡು ಅಂಡ್ ಅವಿಡ್ ತುಂಬು ಒಂಜಿ ಸ್ಮಾಲ್ ಬ್ರೇಕ್. ಬ್ರೇಕ್ ಇಡ್ತು ಬೊಕ್ಕ ಈ ಒಂಜಿ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಕುಡವರ ಸ್ವಾಗತ. ಸೊ ಇದ ಮುಟ್ಟ ನಮ್ಮ ಒಟ್ಟಿಗೂ ಸುನಿಲ್ ನೆಲ್ಲಿಗುಡ್ಡೆ ಅಂಚನೆ ಸುಜಿತ್ ನಿಟ್ಟೆ ಪಾತ್ರೊಂದಿತ್ತೇರು ಅಕ್ಲೆನ ಒಂಜಿ ಪಂಟರ್ಸ್ ಸಿನಿಮಾದ ಎಕ್ಸ್ಪೀರಿಯನ್ಸ್ ಹೆಚ್ಚತ್ತಂಡ ಸಿನಿಮಾದ ಬಗ್ಗೆ ನಮಕ್ ಮಾಹಿತಿನ ಕೊರಿಯರು. ಸೊ ಇತ್ತೆ ನನ್ನ ದುಂಬಗ್ ಈ ಸಿನಿಮಾದ ನನ್ನ ರಡ್ಡು ಕಲಾವಿದರ ನಮ್ಮೊಟ್ಟುಗುಲ್ಲೇರು. ಸೊ ಒಂಜಿ ವಸಂತ ಮುನಿಯಾಲ್ ಸರ್ ಅಂಚನೆ ರಮಾನಂದ ನಾಯಕ್ ಸರ್. ಫಸ್ಟ್ ಆಫ್ ಆಲ್ ಇರಗ ಕಂಗ್ರಾಚುಲೇಷನ್. ರೀಸೆಂಟ್ ಆದಿರೆಗ ಒಂಜಿ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬರ್ತದೆ. ಕಂಗ್ರಾಚುಲೇಷನ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಓಕೆ ಸೊ ರಮಾನಂದ ನಾಯಕ್ ಸರ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ತೂವರ ಮಸ್ತ್ ಗಾಂಭೀರ್ಯ ತೋಜುವೆರು ಅಂಡ ಖಂಡಿತವಲ್ಲ మీరు ನಟನೆ ತುನಗ ನಮకు ಗೊತ್ತಾಪುಂಡು మీరు ಏತ್ ಕಾಮಿಡಿ ಉಲ್ಲೇರು ಪಂದು ಅತೆ ತೂವರ ಸೀರಿಯಸ್ ಸರ್ ಸ್ಟೇಜ್ ಮಾತ್ರ ಕಾಮಿಡಿ ಅತೆ ಇಂಚಾರ್ಡೆ ಎಲ್ಲ ಪಾದರ ಬೋಪುಜೆ ದೇವಣ್ಣ ಆನಂತರ ತೂವರ ರಫ್ ಲಕ ರಫ್ ಅಂಡ್ ಸ್ಟೇಜ್ ಇರ್ತದೆ ಗೊತ್ತಾಪು ನಾತ್ ಕಾಮಿಡಿ ಇಲ್ಲ ಆ ತುಲ್ಲೇರು ಅದೇ ಅವನಿಗೆ ಅವನ್ ಯಾರನ ಆಕ್ಟಿಂಗ್ ದ ಸ್ಕಿಲ್ ಇಂದು ಪನೋಲಿ ಅತೆ ಖಂಡಿತ. ಓಕೆ ರೀಸೆಂಟ್ ಆದಿರೆಗೆ ಫಸ್ಟ್ ಆಫ್ ಆಲ್ ಎಂಪಂಡ ಕಂಗ್ರಾಚುಲೇಷನ್ಸ್ ಉಡುಪಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬರ್ತದೆ. ಸೊ ಅವೆತ್ತ ಫಸ್ಟ್ ಇರೆಗ ವಿಚಾರ ಇರ್ ಪಾತೆರೋಡೆ ನಮ್ಮ ಒಟ್ಟಿಗೆ. ಅಯ್ಯೋ ಖಂಡಿತ ಬಾರಿ ಖುಷಿತ ವಿಷಯ ಪಂಡ ನಮ್ಮನ ಟೀಮ್ ನಮ್ಮನ ಕ್ಯಾಪ್ಟನ್ ಸುನಿಲ್ ನೆಲ್ಲಿಗುಡ್ಡೆ ಡೈರೆಕ್ಟ್ಲ ತೆಗೆದುಂಡೆ ಜಿಲ್ಲಾ ರಾಜ್ಯೋತ್ಸವ ಐಡ್ ಬುಕ್ಕ ನಮ್ಮ ರಮನ್ ನಾಯಕ್ ತಿಕ್ಕಡೆ ನೆಕ್ಸ್ಟ್ ಈ ಸರ್ತಿ ಹೆಂಗ್ ತಿಕ್ಕಿನಿ ಮಸ್ತ್ ಖುಷಿದ ವಿಷಯ ಎಂಕಲ ಗುರುಕುಲಂಗ್ಲ ಪುರ ತಿಕ್ಕದ ಅದು ಹೆಂಗ್ ತೆಗೆದುಂಡು ಪಂಡ ನೆಟ್ ಮಸ್ತ್ ಎಂಕ್ಲು ರಂಗ ಮಸ್ತ್ ಬಂಗ ಬೈದ ನಾಟಕ ಫೀಲ್ಡ್ ಆಡಿ ಆಕ್ಟಿಂಗ್ ಆಡಿ ಅಂಚ ಆತ ಬಂಗ ಬರ್ಬೋದಿತ್ತು ಒಲಿದು ಬೈದನು ಪ್ರಶಸ್ತಿ ಅಂಚ ಖುಷಿ ಒಂದು ಮಾತ ಕಲಾಭಿಮಾನಿಗಳನ್ನ ಪುರ ಆಶೀರ್ವಾದ ಅಡೆ ಬೈದನು ನಮ್ಮನ ದಾಲಜಿ ನೆಟ್ಟು ನಾ ನಲ್ಲ ಏನ್ ಮಲ್ಪುಡ ಮಸ್ತುಂಡು ಈ ರಂಗಭೂಮಿಡಿ ನಾನು ಅದು ದುಂಬುವಾರ ಹೆಂಗ್ ಒಂಜಿ ಸ್ಟೆಪ್ ಉಂದೇನು ಪ್ರೇರೇಪಣೆ ತಿಕ್ಕಿನ ಪ್ರಶಸ್ತಿ ಒಂಜಿ ಬದುಕು ನಮಗೆ ನನಾತ್ ಆ ರಂಗಭೂಮಿ ಸಾಧನೆ ಮಲ್ಪರ ಒಂಜಿ ಅವಕಾಶ ಬರ ಅಂಚ. ಓಕೆ ಸೊ ಪಂಟರ್ಸ್ ಸಿನಿಮಾ ಪನ್ಕಿನ ಫಸ್ಟ್ ಪಂಟರ್ ಸಿನಿಮಾ ಡೀರ ಕ್ಯಾರೆಕ್ಟರ್ ದಾದೆ ಕ್ಯಾರೆಕ್ಟರ್ ಎಕಡ್ದಾರ್ ರಿವೀಲೇ ಮಲ್ತಿಜೆ ನಾನು ಬೊಕ್ಕನೆ ಪನ್ಪೆ ನಿಗುಲ್ ತೂಲೆ ಅದಾಗ ಗೊತ್ತಾಗ್ತದೆ ಟ್ರೈಲರ್ ಉಂಟು ಎಲ್ಲರೂ ಜ್ಞಾನಂಜಿ ಎಲ್ಲಿ ಪೊಲೀಸ್ನವರು ಅಲ್ಲ ಅವು ಪೊಲೀಸ್ ಕಾಮಿಡಿ ಪೊಲೀಸ್ ಪಂಡ ಒಂಜಿ ಸೀರಿಯಸ್ ಪೊಲೀಸ್ ಕಾಮಿಡಿ ಪೊಲೀಸ್ ಮಲ್ಲಾನೆ ರೋಲ್ ಕಾಮಿಡಿ ಒಂಜಿ ಲೇಡಿ SI ಪೇರು ನಾನು ಒಂಜಿ ಪೊಲೀಸ್ ಅಂಚಿ ಕಾಮಿಡಿ. ಓಕೆ ಕಾಮಿಡಿ ರೋಲ್ ಟೆಲ್ಲರ್. ಓಕೆ ಈರನ ಪಾತ್ರ ಏನ್ ಸರ್ ಎನ್ನ ಪಂಟರ್ಸ್ 4 ಜನಟ್ಟು ಒಂಜಿ ಪಂಟರ್ಸ್ ಯಾನೆ ಮಲ್ದಿನಿ. ಓಕೆ ಕಾಮಿಡಿ ರೋಲ್ ಮಲ್ದಿ. ಕಾಮಿಡಿ ಎಂಕ್ ವಿಲನ್ ರೋಲ್ ಫಸ್ಟ್ ಸಿನಿಮಾ ಯಾನ್ ವಿಲನ್ ಮಲ್ದಿನಿ ಗೋಲ್ ಮಾಲ್ಡ್ ಎನ್ನನೆ ಡೈರೆಕ್ಷನ್ ಸಿನಿಮಾ ಒಂದೆಟ್ಟು ಫಿಲ್ಮ್ ಉಡ್ಯಾನ್ ಫಸ್ಟ್ ಟೈಮ್ ಒಂಜಿ ಕಾಮಿಡಿ ರೋಲ್ ಮಲ್ತಂದು ಫಸ್ಟ್ ಹಿಡಿದು ಎಂಡ್ ಮುಟ್ಟಲ್ಲ ಫುಲ್ ಪ್ಲೆಜ್ಡ್ ರೋಲ್. ಪಂಟರ್ಸ್ ಪಂಡವ್ 4 ಜನ ಒಂಜಿ ರಮಣ ನಾಯಕ್ ಒಂಜಿ SPL ಡೈರೆಕ್ಟರ್ ಯಾರೇ ಮಲ್ದೇರೆ ಸುನಿಲ್ ಕಡತಲ ರಂಜಿತ್ ಬೊಕ ಪ್ರವೀಣ್ 4 ಜನ ಪೋಸ್ಟರ್ ನಿಂಗ್ ತೂದಿಪ್ಪಾರು ಅಗುಲ್ 4 ಜನ ಮೇನ್ ಪಿಲ್ಲರ್ ಐಟ್ ಪಂಟರ್ಸ್. ಓಕೆ ಇದು ನೆಕ್ಸ್ಟ್ ಕೂಡ ಒಂಜಿ ಟೀಮ್ ಉಂಡುಗೆದೆ ಹಂಟರ್ಸ್ ಬಂದೆ ಸುನಿಲ್ ಸುಜಿತ್ ಪೂರ ಟೋಟಲ್ ಅದು ಬರ್ಕೊಂಡು ಐಟ್ ಲೀಡಿಂಗ್ ಉಂಟು ಸುನಿಲ್ ಅಲ್ಲ ವಿಕೆ ಮಲ್ದಿ ನಾವು ವಿಕೆ ವಿಘ್ನೇಶ್ ಕುಲಾಲ್ ಅಂದ್ ಆರ್ ಮಲ್ದೇರು ಬೊಕ ಸಂತೋಷ್ ಅಂದ್ ಬೊಕ 2 ಜನ ಬುದರ್ ಗೊತ್ತು ಜಂಗ್. ಓಕೆ ಸರ್ ಇರ್ ಪಂಡರ್ ಫಸ್ಟ್ ಇರ ಡೈರೆಕ್ಷನ್ ಮಲ್ದಿನಿ ಒಂಜಿ ಸಿನಿಮಾಗ್ ಇತ್ತೆ ಇಂದು ಇರ್ ನಟನೆ ಮಲ್ತೊಂದುಲ್ಲಾರು ಪಂಡರ್ ಆಕ್ಟಿಂಗ್ ಮಲ್ತೊಂದುಲ್ಲಾರು. ಸೊ ಡೈರೆಕ್ಷನ್ ಗ್ಲ ಆಕ್ಟಿಂಗ್ ಗ್ಲ ಇರೆಗದಾಲ ಒಂಜಿ ಡಿಫರೆನ್ಸ್ ಗೊತ್ತಾಂಡೆ ಡೈರೆಕ್ಷನ್ ಆಕ್ಟಿಂಗ್ ಸುಲಭ ದೋಜನಿ ಡೈರೆಕ್ಷನ್ ಬಂಗ ಪನ ಪೂರ ಪಂದು ಕೋಡ ಆಕ್ಷನ್ ಕಟ್ ಅಂದ್ ಸೊ ಇತ್ತೆ ಆಕ್ಟಿಂಗ್ ಇರೆಗ ಸುಲಭ ತೋಜುಂಡು ಆಕ್ಟಿಂಗ್ ಸುಲಭ ದುಂಬುಡ್ದಿಂಚ ಆಕ್ಟಿಂಗ್ ಮಲ್ತುನಿ ಇತ್ತಿನದೆ ಇತ್ತೆಲ್ಲ ಮಲ್ತುದು ಆರ್ ಸರ್ವಿಸ್ ಆಯ್ಬಕ ಡೈರೆಕ್ಷನ್ போய் ಅತೆ ಅಂಚದ ಈಸಿ ಆಪ್ನರಿಗೆ ಅದು ಬಂಗ ಬರಂತ ಅತೆ. ಓಕೆ ಇರ ಯಾನ್ ಏಕೆಲ್ಲ ಕೇಂಡ ರಂಗಭೂಮಿ ಕಲಾವಿದರು ನಮ್ಮ ಜನಕ್ಲ ಎತ್ತುರುಡು ನಮ್ಮ ನಟನೆ ಮಲ್ತೊಂದಿಪ್ಪು ಅಂಡ ಇತ್ತೆ ಒಂಜಿ ಕ್ಯಾಮರಾದ ದುಡ್ಡು ಜಸ್ಟ್ ಆಕ್ಷನ್ ಕಟ್ ಪನ್ಪೇರು ಒಂಜಿ ರೋಲ್ ಮಲ್ ಐಪ್ಪುಂಡು. ಸೊ ಕ್ಯಾಮರಾದ ಎದುರುಡು ಕ್ಯಾಮರಾ ಫೇಸ್ ಮಲ್ಪನಗೆರೆ ಗೆಂಚ ಇದು ಒಂಜಲಕ ರಂಗಭೂಮಿಲ ಅಂದುಲ ಸೇಮೇ ರಂಗಭೂಮಿ ಬಂಗದೋಜು ಒಂದು ಸುಲಭ ಒಂದೇ. ಫಿಲ್ಮ್ ದಾತು ಸುಲಭ ಪಾತೆರ್ಗ ಒಂಜಿ ಕಾಲರ್ ರೆಡಿ ಉಲ್ಲೇರು. ಹಲೋ
ಹಲೋ ನಮಸ್ತೆ ಪಲ್ಲೆ ಸರ್ ಏರ್ ಪಾತಿರ್ರು ಪುದರ್ವಾನ್ ಪೂಜಾನೆ ಓ ಪೂರ ಸಸ್ಪೆನ್ಸ್ ನಿಗುಲೆ ಗೆಸ್ ಮಾಡ್ಕೊಡೊಂದಿತ್ತೆ ಓಕೆ ಹಲೋ ಹಲೋ ನಮಸ್ತೆ ರಮಣಂತನ ಕೇಚು ನಮಸ್ತೆ ಕೇಶವ್ ಗೊತ್ತಲ್ಲ ನಿಕ್ಲೆ ಕೇಶವ್ ಒಂದು 2ನೇ ಸರಿ ಕಾಲ್ ಮಾಡ್ತಾನೆ ಎರಡನೇ ಸರ್ತಿ ಅಲ್ಲ ಅಲ್ಲ ನಿಕ್ಲೆ ಯಾಕಂದ್ರೆ ನಮ್ಮ 2 ಜನ ಮಿಸ್ ಆಗಿ 5-6 ಮೋಕೆಟ್ ಕೂಡ ಮಲ್ದಿರಿ ಮಸ್ತ್ ಥ್ಯಾಂಕ್ಸ್ ಕೇಶವ್ ನಿಕ್ಲೆ ಜಿಲ್ಲಾ ರಾಜ್ಯೋತ್ಸವ ತಿಕ್ಕಿನ ಬಾರಿ ವಿಶೇಷ ಅಯ್ಯೋ ಥ್ಯಾಂಕ್ ಯು ಒಂದು ಪೂರ ನಿಗಲ ಆಶೀರ್ವಾದ ಆರು ವಸಂತರಿಗೆ ವಿಶ್ ಮಲ್ಪೋಡಿಂದ ಕೂಡ ಒಂದ್ಸರಿ ನಮ್ಮ ಟೀಮ್ ದ ಮಲ್ಲ ಫ್ಯಾನ್ ಆರು ಎಡ್ಡೆ ಆರ್ಲೊಂಜಿ ಕಲಾವಿದೆ ಕವನಪುರ ಮಸ್ತ್ ಬರಪೇರು ಎಡ್ಡೆ ಆರ್ಲೊಂಜಿ ಕಲಾವಿದೆ ನಮ್ಮ ಟೀಮ್ ಮಸ್ತ್ ಸಪೋರ್ಟ್ ಮಾಡ್ಬೇರು ಅಂಚೆ ಎಂಕ ನಮಿತ್ ಮೋಕೆಟ್ ಕೂಡ ಕಾಲ್ ಮಾಡಿ ಪಂಟರ್ಸ್ ರಾಜ್ಯನ ಇಂಕ ಬಿಟ್ರಾಪ್ತಿ ಅಂದ್ ಖಂಡಿತ ಒಂದು ಮೋಕೆ ಇರ್ನ ಫಂಟರ್ಸ್ ಮಿತ್ತಿಪ್ಪಾಡು ಫಂಟರ್ಸ್ ಫಿಲ್ಮ್ ಮಾಡ್ತಂದಿಲ್ಲ ಪಿಕ್ಚರ್ಸ್ ಎಂಕ್ಲೆ ಏಪಲ್ ಆಲ್ ದ ಬೆಸ್ಟ್ ಖಂಡಿತ ಈರ್ನ ಪ್ರಚಾರ ಬೋರ್ಡ್ ನಮಕ್ ಈರ್ ಮಸ್ತ್ ಪ್ರಚಾರ ಕೊರ್ಪೇರು ಎಫ್ ಆಡ್ ಇನ್ಸ್ಟಾಗ್ರಾಮ್ ಮಸ್ತ್ ಪ್ರಚಾರ ಕೊರ್ಪೇರು ನಮ್ಮ ಈ ಫಿಲ್ಮ್ ಬಗ್ಗೆ ಮಸ್ತ್ ಕೊರ್ಲೆ ಮಸ್ತ್ ಟಿಕೆಟ್ ಪರ ಸೇಲ್ ಅಪ್ಲಕ್ ಆವಡ್ ಕೆಚ್ಚು ಈರ ಸೈಡ್ ಮಸ್ತ್ ಸಪೋರ್ಟ್ ಬೋರ್ಡ್ ನಮಕ್ ಕಾಮಿಡಿ ಉಂಟು ಫುಲ್ ಪಿಕ್ಚರ್ ಕಾಮಿಡಿ ಅವೇ ರಮಣನ್ ಮಸ್ತ್ ಲೀಡ್ ಕ್ಯಾರೆಕ್ಟರ್ ಉಳ್ಳೇರು ಕಾಮಿಡಿ ಮಾಡ್ತದಲ್ಲೇರು ಒಂದು ಟೋಟಲ್ ಫಿಲ್ಮ್ ಜಾಸ್ತಿ ಕಾಮಿಡಿ ಒಂದು ಪಿಕ್ಚರ್ ರಮಣತನ ತುಯಿಲೆಕ್ಕತ್ತು ಮಾರ್ರೆ ಆ ತುಯಿಲಕತ್ತ ಸ್ಟೇ ಐಟ್ ಬೇತೇನೆ ಇಂಚೆ ರಫ್ ಕೇಶವ್ ಬೇತೆ ಪಲ್ಲೆ ಒಂದು ಪಿಕ್ಚರ್ ಎಡ್ಡೇಜಿರ ಕಾಶ್ಮೀರವೇ ಎರಡಗೇನ್ರಲ್ಲಿ ಆಯ್ತಾ ಡೈರೆಕ್ಟರ್ ಒಂದು ಸುನಿಲ್ ಬಂದ್ರೆ ಬಂದಿದ್ದೀರ ಮೇರೆ ಬಂದಿನೊಂದು ಜಸ್ಟ್ ಕಾಮಿಡಿ ಅದ್ ಕಾಮಿಡಿ ಉಂಟು ಫುಲ್ ಕಾಮಿಡಿ ಸ್ಟೋರಿ ಕೇಂದ್ರದಲ್ಲಿ ಕಾಮಿಡಿ ಫುಲ್ ಫಸ್ಟ್ ಲಾಸ್ಟ್ ಮುಟ್ಟಲ ಕಾಮಿಡಿ ತುಳಿತ ಕಲವೇ ಬೋಡತ್ತೆ ನಿಗಲ್ನ ಕಾಸ್ ಕವರ್ ಅಪ್ನಿಗೆ ದಾಲ ತೊಂದ್ರೆ ಅಜ್ಜಿ ಥ್ಯಾಂಕ್ಸ್ ಮಾಂತರಿಗ್ಲ ಅಯ್ಯೋ ಥ್ಯಾಂಕ್ ಯು ಇರಕ್ ಥ್ಯಾಂಕ್ ಯು ಮಸ್ತ್ ಮೋಕೆ ದಿತ್ತ ನೆಂಗಲ್ ಮಿತ್ತು ನನ್ನ ತಿಪ್ಪ ನೆಂಗಲ್ ಮಿತ್ತು ಮೋಕೆ ನಮ್ಮ ಟೀಮ್ ದ ಮಿತ್ತ ಅವಡು ನಮ್ಮ ಫಂಟಸ್ ಫಿಲ್ಮ್ ಮಿತ್ತ ಅವಡು ನಿಗಲಂಚಿನ ಅಭಿಮಾನಿಲ್ ಬೋರ್ಡ್ ನಮಕ್ ದೇವೇರ್ ನಿಗಲು ಅಭಿಮಾನಿಲೇ ದೇವೇರ್ ಥ್ಯಾಂಕ್ ಯು ಕೆಚ್ಚು ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೊ ಈ ಒಂಜಿ ಸಿನಿಮಾದ ಬಗ್ಗೆ ನಮ್ಮ ಪಾತ್ರ ಇರಿಗೊಂಜಿ ಪೊಲೀಸ್ ರೋಲ್ ಪಂಡಾರ ಕಾಮಿಡಿ ರೋಲ್ ಇದೇನ ಒಂಜಿ ಕೇನೋಡೆ ನಮ್ಮ ಟ್ರೇಲರ್ ತುನಗ ಇರು ಸುನಿಲ್ ಅನ್ನಗಂಜಿ ಸುನಿಲ್ ನೆಲ್ಲಿಗುಡ್ಡೆ ಸರ್ ಗೊಂಜಿ ತೋರ್ಪುನ ಸೀನ್ ಉಂಡು ಯಾ ನರಡೆ ಕೇಂಡೆ ಆರ್ ಬಂಡೇರಿ ಜವು ನ್ಯಾಚುರಲ್ ಆದ ಬರ್ಪುನ ಆತದಾಲ ಬೇ ನಾತ್ ಚಿಂದ ಬಂಡೇರ್ ಈ ತಿಕ್ಕಿರನೇ ಚಾನ್ಸ್ ಬಂದದರೆ ಸಾರಿ ಮೀನಿಂಗ್ ತೋರ್ತದಾರ ಏನ್ ಸೈತ್ ನಾವು ಎಕ್ಸ್ಪೀರಿಯನ್ಸ್ ಇರೇಗು ಒರಿಜಿನಲ್ ತೋರ್ದೆ ಆರೆ ಗೊತ್ತುಂಡವು ಆಕ್ಟಿಂಗ್ ದ ಬಗ್ಗೆ ನಾಟಕ ಬರೋಡು ಫಸ್ಟಿಗೆ ಪಂತೆ ದೊಂಕು ಯಾರು ಬಂದಿರ ದೊಂಕುಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಓಕೆ ನಮ್ಮ ಒಂಜಿ ಕಾಲರ್ ರೆಡಿ ಉಳ್ಳೇರು ಹಲೋ ಹಲೋ ನಮಸ್ತೆ ಮೇಡಮ್ ಗುಡ್ ಈವ್ನಿಂಗ್ ಒಂದು ಏರ್ ಪಾತಿರ್ರು ನಾನು ದೀಪಿಕಾ ಅಮೃತ್ ಕುಮಾರ್ ಮುನಿಯಾರ್ ಹಿಡ್ದು ಓಕೆ ನಮ್ಮೊಟ್ಟಿಗೆ ಪಂಟರ್ಸ್ ತಂಡ ಉಳ್ಳೇರು ಫಸ್ಟ್ ಆಫ್ ಆಲ್ ಎನ್ನ ಅಣ್ಣೆ ವಸಂತ್ ಮುನಿಯಾಲ್ ಮೇರೆಗೆ ಉಡುಪಿ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಕ್ಕಿನಾಯ್ತು ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ನಮ್ಮಕ್ಕೆ ಮೆಗ್ದಿ ಮಸ್ತ್ ಖುಷಿ ಮೋಸದ ಅಣ್ಣೆ ಉಳ್ಳೇರು ಅಲ್ಪ ನಮಸ್ತೆ ಹಾಯ್ ಹಾಯ್ ರಮಣನ್ ಹಾಯ್ ಅಣ್ಣ ನಮಸ್ತೆ ನಮಸ್ತೆ ಪಲ್ಲೆ ನಿಗಲ ಸಿನಿಮಾ ಪಂಟರ್ ಸಿನಿಮಾ ಎಡ್ಡೆ ಬರಡು ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಹೋಲ್ ಟೀಮ್ ಥ್ಯಾಂಕ್ ಯು ಅಂಚನೆ ಮಸ್ತ್ ಜನ ತೂವಾಡ ಅವೇ ಮಾತೆರ್ಲ ತೂವಡು ತುಳುತಾಗು ಮಾತೆರ್ಲ ತೂವಾಡ ಎಡ್ಡೆ ರೀತಿ ಟಿಕೆಟ್ ಸೇಲ್ ಆವಾಡು ಖಂಡಿತ ಎಡ್ಡೆ ಕಾಸ ಮಾತೆರ್ಲ ಟಿಕೆಟ್ ದೆತೋನಾಡು ಅಣ್ಣೆ ನನಾತು ಪಿಕ್ಚರ್ ಮಾಡ್ಲಕ ಆಡು ಬೇರೆ ಬೇರೆ ಪಿಕ್ಚರ್ ಪ್ರೊಡ್ಯೂಸರ್ ಸೂಪರ್ ಬಲ್ಲಿ ಮಾಡ್ಲಕ ಆವಾಡು ಥ್ಯಾಂಕ್ ಯು ಅಣ್ಣಗ ಮೆಗ್ದಿನ ಸಪೋರ್ಟ್ ಏಪಲ್ ಇನ್ಸನಿ ಎಡ್ಡೆ ಪ್ರೊಡ್ಯೂಸರ್ ಗೆ ಎಡ್ಡೆ ಕಾಸ ಆವಾಡು ಎಂಕಲೆ ಖುಷಿಟು ಅಂತ ಜಾಸ್ತಿ ನನಾತು ಪಿಕ್ಚರ್ ಮಾಡ್ಪಾಡು ನನಾತು ಎಂಗ್ಲ ಆಕ್ಟ್ ಮಾಡ್ಪಾಡು ಚಾನ್ಸ್ ಸಿಕ್ಕ ಖುಷಿ ಆವನುಂಡು ತೂದಲ್ಪ ವೇದಿಕೆ ಕುಲದ್ನಾಯ್ಕ ಥ್ಯಾಂಕ್ ಯು ಸೋ ಮಚ್ ಕಾಲ್ ಮಲ್ತಿನೈಕ ಥ್ಯಾಂಕ್ ಯು ಟೀಚರ್ ಆದುಲ್ಲು ಥ್ಯಾಂಕ್ ಯು ಟೀಚರ್ ಮದ್ಮೆ ಮಕ್ತೆ ಮುಲ್ಕೆಡಿಪುನು ನಮ್ಮನ ಮೂಲ ಇತ್ತ ಮುಲ್ಕೆಡ್ ಕಂಡನಿಲ್ಲ ಅವನ ಟೀಚರ್ ಮಲ್ತನು ಓಕೆ ಅಂಚ ಸೋ ಅಲ್ಲ ಇಂತ ಆಕ್ಟಿಂಗ್ ಪರ ಬಾರಿ ಇಂಟ್ರೆಸ್ಟ್ ಅಲ್ಲ ಪ್ರಶಸ್ತಿ ಬತ್ತಿಗೆ ನಾಳೆ ಮಸ್ತ್ ಖುಷಿ ಪ್ರೌಡ್ ಫೀಲ್ ಆದ ಓಕೆ ಅಡ್ವಕ ತಿಕ್ಕಿಜಲ ಎಂಗ್ಲ ಡೈರೆಕ್ಟ್ ಆದ ಅಂಚ ಲೈವ್ ಇಡ್ತು ದಾಲಿತೆ ಫುಲ್ ಕಾಲ್ ಮಲ್ತಿನಿ ರೇಗ ಅಂಚ ಸರಿ ಪರೊಂದಿತ್ತಾರ ಸೀನದ ಬಗ್ಗೆ ಎಕ್ಸ್ಪ್ಲೇನ್ ಮಲ್ತೊಂದಿತ್ತಾರ ಸರ್ ಅಲ್ಲಿ ಅವೇ ಪಂಡತೆ ನ್ಯಾಚುರಲ್ ಅದು ಪಂಡೆ ದೊಂಕುದ ಯಾರು ಬೂರ್ದೇರು ಕೆಸರಿಗೆ ಒರಿಜಿನಲ್ ಒಂಜಿ ನಾ ಲೈನ್ ಟೇಕ್ ಆತನಿಂದ ಪಂಡೇರು ಆತನ ಪಂಡ ಇಂಚ ಗೊತ್ತುಂಡೆ ಫಸ್ಟ್ ದ ಎಂಚಿನ ಒಂಜಿ ಮಿಸ್ಟೇಕ್ ಅನ್ ಬೂರ್ನ 4 ಸಲ ಬೂರ್ದೇರ ಒಂಜಿ ಇಟ್ಟದಾದನ ನಾನು ತೆಲ್ತೇನ ಅದಾದನ ಏರ್ ತೆಲ್ತೇರ ಅಂಚಿನ ಗೊತ್ತಾಯ್ಜಿ ಅವು ಒಂಜಿ ಕಟ್ ಆತನ ಎಡ್ವಕ್ಕ ಒಂಜಿ 4 ಟೇಕ್ ಮಲ್ದ ಓಕೆ ಅಂಚ ಸೊ ಜಿ ಕಾಲರ್ ರೆಡಿ ಉಳ್ಳೇರು ಹಲೋ ಹಲೋ ನಮಸ್ತೆ ಒಂದು ಏರಿ ಪಾತಿರ್ನು ಪುದರ್ ವಸಂತನ್ನ ಗೆಸ್ ಮಲ್ಪರ ಬಂದೆ ಒಂದು ವಸಂತನ್ನ ಚಾಲೆಂಜ್ ಅಲ್ಲ ಒಂದು ಶ್ರೀಶಾ ನಾಯಕ್ ಶಕಲಕ ಬೊಮ್ಮಂ ಡೈರೆಕ್ಟರ್ ಶ್ರೀಶಾ ನಾಯಕ್ ನಮ್ಮ ಊರ್ದ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕಿನಾಗ ಮಸ್ತ್ ಖುಷಿ ಅಣ್ಣಂಕಲ್ಲ ಊರ್ದ ಕಲಾವಿದರು ಥ್ಯಾಂಕ್ ಯು ಶ್ರೀಶರ ನಿಗಲ್ ನಮ್ಮ ಊರ್ದಾಗಲ ಮಾತ ಆಶೀರ್ವಾದ ಒಂದು ಬ್ಲೆಸ್ಸಿಂಗ್ಸ್ ಬೈದನೆ ನಮ್ಮನ ದಾಲೇಜಿ ನಮ್ಮ ಆಡ್ ಮಲ್ತ ಬೋತ ಅಣ್ಣ ನಿಗಲಂಚಿನ ಸಪೋರ್ಟ್ ಇಜ್ಜೆ ಒಂದು ಸಾಧ್ಯಜಿ
ನೆಗ್ಲೆಕ್ಟ್ ಆಲ್ ದಿ ಬೆಸ್ಟ್. ನೆಕ್ಸ್ಟ್ ಇತ್ತು ಬರ್ಪನ ಪ್ರಾಜೆಕ್ಟ್ ಕಾವಾಡು, ನೆಕ್ಸ್ಟ್ ಪ್ರಾಜೆಕ್ಟ್ ಕಾವಾಡು. ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ರಮಾನಂದನ್ನ, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ಶಶಿರ ಶಕಲಕ ಬೂಮ್ ಬೂಮ್ ಫಿಲ್ಮ್ ದ ಡೈರೆಕ್ಟರ್ ನಮ್ಮ ಊರ್ದಾರೆ ಐತ ಸ್ಕ್ರಿಪ್ಟ್ ರೈಟರ್ ನಮ್ಮನ ನೆತ್ತ ಪಂಟರ್ಸ್ ಸ್ಕ್ರಿಪ್ಟ್ ರೈಟರ್ ಮಲ್ದನ್ ಸುನೀಲ್ ಕಡ್ತಲ್ ಆರೆ ಮಲ್ದನ ಐತ ಡೈರೆಕ್ಷನ್ ಶ್ರೀಶಾ ಮಲ್ದೇರಿ ನಿತ್ಯಾನಂದ್ ನಾಯ್ಕ ಐತ ಪ್ರೊಡ್ಯೂಸರ್ ಆದುಲ್ಲೇರಿ ಇತ ಅವಲ ಆಲ್ರೆಡಿ ಫಿಲ್ಮ್ ರೆಡಿ ಉಂಡು ನೆಕ್ಸ್ಟ್ ಇತ ಥಿಯೇಟರ್ ಓಪನ್ ಕಾತೊಂದಿಲ್ಲ ಅಂಚ. ಸೊ ಈ ಒಂಜಿ ಪಂಟರ್ ಸಿನಿಮಾಡ್ ಇರೆಗ್ದಾಲ ಒಂಜಿ ನೆನಪು ದೀಪುನ ಅಂಚಿತ್ನ ಒಂಜಿ ದಲ ಫನ್ನಿ ಸೀನ್ ಮೀದಾಲ ಉಂಡೆಂದು ನೆನಪು ದೀಪನ ಅಂಚನ ಬಂಡ ಏನೋ ಎಲ್ಲಿ ಮಲ್ಲ ದಾಲ ಮಸ್ತ್ ಮಲ್ಲ ರೋಲ್ ಆಗ್ತು ಎಲ್ಲಿ ಒಂಜಿ ಸೀನ್ ಫೋರಿಸ್ ಎಡ್ಡೆ ಉಂಡು ಅಟ್ ನೆನಪು ದೀಪನ ಅಂಜಿನ ಬಂಡ ಎನ್ನಲ ಮೇನಲೆ ಕಾಂಬಿನೇಷನ್ ನೆನಪು ದೀಪನ ಅಂಜಿ ನಾವು ಫಿಲ್ಮ್ ಜನಕುಲ ರಿವೀಲ್ ಮಂತಂದಿಜ ಇಜ ಫುಲ್ ಕಾಮಿಡಿ ಉಂಡು ಅವ ಇದ ಮುಟ್ಟ ಬೈಜಿನ್ ತೋಜನು ಕನ್ನಡ ಪಿಕ್ಚರ್ ಹೊಸ ಸ್ಕ್ರಿಪ್ಟ್ ಅವು ಬಟ್ ಹೆಂಗ್ ನೆನಪಿ ಬರಲ್ಲ ಅವ ಚೂರು ಜನಕ್ಲಿಗೆ ಪರ್ಮನೆಂಟ್ ನೆನಪಿಪ್ಲಕ್ಕ ಬರೋದು ನಿಂಗೆ ಆಸೆ. ಓಕೆ ಒಂಜಿ ಕಾಲರ್ ರೆಡಿ ಉಲ್ಲೇರು. ಹಲೋ ಹಲೋ ನಮಸ್ತೆ. ನಮಸ್ತೆ ಒಂದು ಏರ್ ಪಾತಿರ್ನು ಪುದರ್ ಪುದರ್ ಪುದರಿ ಬಂದು ಸಾರಿ ಯತೀಶ್ ಪೂಜಾರಿ. ಯತೀಶ್ ಪೂಜಾರಿ. ಓಕೆ ಸರ್ ಒಲ್ಪಟ್ಟು ಕಾಲ್ ಮಲ್ತೊಂದುಲ್ಲರ ಯಾನೆ ಕುಡ್ಲಾರ್ತೆ ಕುಡ್ಲಾರ್ತೆ. ಓಕೆ ನಮ್ಮ ಒಟ್ಟಿಗೂ ಪಂಟರ್ಸ್ ತಂಡ ಉಲ್ಲೇರು ಪಾತಿರ್ಲೆ. ಹಾಯ್ ಯತೀಶ್, ಹಾಯ್ ನಮಸ್ತೆ. ನಮಸ್ಕಾರ. ಫಸ್ಟ್ ಕಂಗ್ರಾಟ್ಸ್. ಥ್ಯಾಂಕ್ ಯು ಅಣ್ಣ, ಥ್ಯಾಂಕ್ ಯು. ಬರ್ತಿನೆಕ್ ಅಂಚನೆ ಥ್ಯಾಂಕ್ ಯು. ಪಂಟರ್ಸ್ ಇಡೀ ಚಿತ್ರತಂಡ ಎನ್ನ ಕನೆಕ್ಟ್ ಆಲ್ ದಿ ಬೆಸ್ಟ್. ಅಯ್ಯೋ ಥ್ಯಾಂಕ್ ಯು ಅಣ್ಣ. ಮಸ್ತ್ ಎಡ್ಡ ಬೈದಿನ ಟ್ರೈಲರ್ ಪುರ ಮಸ್ತ್ ಪುಗರೊಂದಿಲ್ಲ ತುಯಿನಗ್ಲು ಪುರ ಬಾರಿ ಫುಲ್ ಅದು ಬೈದಿನ ಖಂಡಿತ. ಸುನೀಲ್ ಪುರ ಸುನೀಲ್ ನಮ್ಮ ಮಾತಾವ್ ಶ್ರಮ ಅಂಚೆ ನಮ್ಮನಂದ ಪುರ ಟೀಮ್ ಕರ್ತಲ ಬೊಕ್ಕ ಅಂಚನೆ ಸುನೀಲ್ ಕಾರ್ಕಲ ಇರುವೆಲ್ಲ ಉಲ್ಲೇರ್ ಮೈನ್ ಪಿಲ್ಲರ್ ಅರ್ಜನೆ ಇಪ್ಪಗೆ ದಾಲ ಪೋಡ್ಗೆ ಇಜ್ಜಿ ರಮಣನ್ ಬೊಕ್ಕ ಅಂಚನೆ ನಮ್ಮ ಪೂರ ಮಸ್ತ್ ಜನ ಬೆಟ್ಟ ಆಕ್ಟರ್ ನಕ್ಲು ಸೇರ್ನೇ ಎಡ್ಡೆ ಎಡ್ಡೆ ಅಂದ್ ಸರ್ ಕರೆಕ್ಟ್. ಸುನೀಲ್ ಕರ್ತಲ ಆರ್ನ ಟೀಮ್ ಬಾರಿ ಸ್ಟ್ರಾಂಗ್ ಉಂಡು, ಟೀಮ್ ವರ್ಕ್ ಉಂಡು ಅಲ್ಪ ಮಸ್ತ್ ಎಡ್ಡೆ ಬೈದು ಟ್ರೈಲರ್ ತುದು ಮಸ್ತ್ ಜನ ಎಡ್ಡೆ ಕಮೆಂಟ್ಸ್ ಕೊರೋದಿಲ್ಲ ಮಸ್ತ್ ಖುಷಿ ಆಗುಂಡು. ಟೀಮ್ ವರ್ಕ್ ಮಸ್ತ್ ತೋಜುನು ಟ್ರೈಲರ್ ಡಾವಡ್ ಕೆಲವೊಂಜಿ ಎಲ್ಲಿ ಕ್ಲಿಪ್ಸ್ ಪುರ ಬರೋ. ಎಸ್ ಸರ್. ನಾರ್ ಪಾಡ್ದಿನ ಇಡ್ಲ ಕಾಸು ಡಬ್ಬಲ್ ಬರೋಡು ಅದ ಹೆಂಗಲ್ಲ ಖುಷಿ ದಯಮಣ್ಣ ಒಂಚೂರು ಜಾಸ್ತಿ ಕೊರ್ಪೇರತ್ತೆ ನಂಗೆ ಖಂಡಿತ ಕುಡಂಜಿ ಪಿಕ್ಚರ್ ಪ್ರೊಡ್ಯೂಸ್ ಮಾಡಿ ಕುಡಂಜಿ ಪಿಕ್ಚರ್ ಲಾಪುಡು ಅದ ಹೆಂಗಲ್ಲ ಒಂಚೂರು ಡಿಮಾಂಡ್ ಇಟ್ಟಣ್ಣ ಹೆಂಗಲ್ಲ ಒಂಚೂರು ಪಂದ್ರೆ ಆಪುಂಡು ಇಜ್ಜಿ ಈತೆ ಒಂದು ಸೂಪರ್ ಹಿಟ್ ಆಪುಂಡು ಯಾಪಂಡ E4 ಸ್ಟ್ರೀಮ್ ದ OTT ಪ್ಲಾಟ್ಫಾರ್ಮ್ ಒಂದು ಫಸ್ಟ್ ಫಿಲ್ಮ್ ಖಂಡಿತ ಮಲ್ಲ ರಿಸ್ಕ್ ಕೈ ಪಡ್ತೀರ ಖಂಡಿತ ರೈಟ್ ಸಕ್ಸಸ್ ಆಪೇರಿ ಖಂಡಿತ ನಿಖಲ ಮಾತಾ ಸಪೋರ್ಟ್ ಬೋರ್ಡ್. ಓಕೆ ಆಲ್ ದಿ ಬೆಸ್ಟ್ ಪೂರ ಹೇಗ್ಲ. ಥ್ಯಾಂಕ್ ಯು ಸೋ ಮಚ್. ಅರ್ಲ ಸುನೀಲ್ ಕಡ್ತಲ್ ಆರ್ನ ಒಂಜಿ ಮಲ್ಲ ಸಪೋರ್ಟರ್ ಆರು ಅರ್ಲ ಒಂಜಿ ಆಕ್ಟರ್ ಆರ್ನ ಬೇತ ಫಿಲ್ಮ್ ಪೂರ ಆಕ್ಟ್ ಮಲ್ತೊಂದಿಲ್ಲ ಯತೀಶ್ ಬಂದು ಕುಡ್ಲದಾರು ಎಡ್ಡೆ ಆಕ್ಟರ್ ಆರ್ ಎಡ್ಡೆ ಗಡ್ಡದಿದ್ದ ಎಡ್ಡೆ KGF ರೆಡಿ ಎಲ್ಲ ಕುಲ್ಲೇರು ಮಸ್ತ್ ಸ್ಮಾರ್ಟ್ ಅಂಡ್ ಆಕ್ಟರ್ ಬೊಕ್ಕ ಕೊರಗಜ್ಜನ ಪೂರ ಆಲ್ಬಮ್ ಸಾಂಗ್ ಪೂರ ಮಸ್ತ್ ಮಲ್ದಿರು ಮಸ್ತ್ ವ್ಯವರ್ಸ್ ಆದ್ರೆ ಮಸ್ತ್ ಎಡ್ಡೆ ಪುಗಾರ್ದಿರು ಎಡ್ಡೆ ಟ್ಯಾಲೆಂಟೆಡ್. ಓಕೆ ನಮ್ಮ ಪಾತಿರ್ಗ ಒಂಜಿ ಪಂಟರ್ಸ್ ಸಿನಿಮಾದ ಬಗ್ಗೆ ಅಂಡ್ ಆಯ್ತ ಒಂಜಿ ದಾದ ಕತೆ ಪೂರ ಉಂಡ ನಮ್ಮ ಪಾತಿರ್ಗ ಅಂಡ್ ಒಂಜಿ ಸ್ಮಾಲ್ ಬ್ರೇಕ್ ದಿತ್ತೊಂದು ಬೇಗ ವಾಪಸ್ ಬರ್ಕ ಎಸ್ ವೀಕ್ಷಕರೇ ಕಾರ್ಯಕ್ರಮ ನನ್ನ ದುಂಬಗ ನಡಪೊರೆಗೊಂಡು ಅಂಡ್ ಅವಳು ತುಂಬ ಒಂಜಿ ಶಾರ್ಟ್ ಬ್ರೇಕ್. ಬ್ರೇಕಿಡ್ ಪುಕ್ಕ ಈ ಒಂಜಿ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಕೊಡೋರ ಸ್ವಾಗತ. ಸೊ ನಮ್ಮ ಒಟ್ಟಿಗೂ ಇತ್ತೆ ರಮಾನಂದ್ ನಾಯಕ ಅಂಚನೆ ವಸಂತ ಮುನಿಯಾಲ ನಮ್ಮ ಒಟ್ಟಿಗೂ ಉಳ್ಳೇರು. ಸೊ ಈ ಒಂಜಿ ವಸಂತ್ ಮಿರ್ನ ರಮಾನಂದ್ ಸರ್ನ ಒಂಜಿ ವಿಶೇಷತೆ ದಾದ ಪಂಡ ಬಹುಶಃ ಖಾಲಿ ನಟನೆ ಮಾತ್ರ ಆತಿ ರೈತ ಬೇತೆಲ ಒಂಜಿ ದಾದನ ಒಂಜಿ ವರ್ಕ್ ಮಾಡ್ತಿದಾರ ಒಂಜಿ ಸಿನಿಮಾಡು ಖಂಡಿತ ಡೈಲಾಗ್ಸ್ ಇರು ಬರೆತನ ಒಟ್ಟಿಗೆ ಬರೆತಿದಿ. ಸೊ ಈ ಒಂಜಿ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತದು ಒಂದೊಂಜಿ ಕಲೆ ಟ್ಯಾಲೆಂಟ್ ಇರಡ ಏಪ ಒಂದು ಗೊತ್ತಿನಿ ಜಾನ್ ಐಡ್ ದುಮ್ಮದ ಫಿಲ್ಮ್ ಗೋಲ್ಮಾಲ್ ಓಕೆ ಹಾ ಯಾನೆ ಡೈರೆಕ್ಷನ್ ಮಂದಿ ಸ್ಕ್ರೀನ್ ಪ್ಲೇ ಪೂರ ಯಾನೆ ಮಂದಿ ಅಂಚ ಒಂದೇ ಕ್ಲವರ್ ಯಾರು ನಾಟಕ ಪೂರ ಬರಂದಿಪ್ಪೆ CPL ಗೆ ನಾಟಕ ಪೂರ ಹೌದಲ್ಲ ಬಂಗ ಅಂತ ತೋಜಿ ಅಂಚನೆ ಈಸಿ ಇಡ್ಬೋದು. ಓಕೆ ಒಂಜಿ ಕಾಲರ್ ರೆಡಿ ಉಳ್ಳೇರು. ಹಲೋ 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 ನಮಸ್ತೆ ಸರ್. ಸರ್ ನಮಸ್ತೆ. ನಮಸ್ತೆ ಸರ್ ಒಲ್ತು ಕಾಲ್ ಮಲ್ಪುನು ಪುದಾರಿ ಸರ್ ಯಾನ್ ಸುದೀಪ್ ಪುಜಾರಿ ಪಂದು ಪುಣೆಡ್ದು ಅಂದೆ ಸರ್ ನಮ್ಮ ಒಟ್ಟಿಗೂ ಪಂಟರ್ಸ್ ಟೀಮ್ ಉಳ್ಳೇರು ಪಾತಿರ್ಲೆ. ಹಾಯ್ ಹಾಯ್ ಸುದೀಪ್ ನಮಸ್ತೆ. ನಮಸ್ತೆ ವಸಂತರಿಗೆ. ನಮಸ್ತೆ ನಮಸ್ತೆ. ಅದೇ ಜಿಲ್ಲೋತ್ಸವ ಪ್ರಶಸ್ತಿ ವಿಜೇತರೈನ ಇವರಿಗೆ ಇಂಕಲ್ನ ಹೆಮ್ಮೆದ ಕಲಾವಿದೆ ಪಂದ್ರ ಅಭಿನಂದನೆಗಳು. ಥ್ಯಾಂಕ್ ಯು ಸುದೀಪ್ ಮಾತಾ ನಿಕಲ್ನ ಆಶೀರ್ವಾದ ಬೈದನು ಅಂಚನೆ ದುಂಬರ್ಪಿನ ಪಂಟರ್ಸ್ ಸಿನಿಮಾ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಅಂಚನೆ ನಮ್ಮೊಟ್ಟುಳ್ಳೇರು
मेरे रमण नायक विद्यानंद शेट्टर पक्क राजेश शेट्टी मुनियाल चोर पाती रोड ಖಂಡಿತ ಕೊರ್ಲೆ. ನಮಸ್ತೆ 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 ರಾಜೇಶ್ವರ ಬನ್ನಿ. ಎಂಕುಲು ವಸಂತ ಸೆಕ್ಟರ್ನ ವಸಂತ ಪೂಜಾರ್ಲ ರಂಜಿ ಬಾರಿ ಮಲ್ಲ ಅಭಿಮಾನಿ ಮಲ್ಲೆಜ್ಜಿ ಜಾತಿ ಬೇಂಜ್ ಮಾಡ್ತಾನಲ್ಲ ಮಲ್ಲೆಜ್ಜಿ ಜಾತಿ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಕ್ಕಿನ ಬಾರಿ ನಮಕ್ ಊರ್ದಾಗ್ಲೆ ಮಾತ ಮಸ್ತ್ ಖುಷಿ ಆಗ್ತದೆ. ಅಯ್ಯೋ ಥ್ಯಾಂಕ್ ಯು. ಊರ್ದಾಗಲ ಮಾತ ಸಪೋರ್ಟ್ ಬೈದು ನಿಮಗ್ ನನಾತ್ ಇಂಚಿನೇನೆ ಪ್ರಶಸ್ತಿ ಮತ್ತ ಸಿಕ್ಕಾಡ ಪಣ್ಣೆಂಗಲ್ಲ ಒಂಜಿ ಆರೈಕೆ ಖಂಡಿತ ರಾಶರೆ ನಿಗಲ ಮಾತ ಆಶೀರ್ವಾದ ಇಪ್ಪಡಿಂಚೇನೆ ನನಾತ್ ಬರ್ಪುಂಡು ನಮ್ಮ ಊರು ತೆನಲಿ ಅಂಟಿಮ್. ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಕಾಲ್ ಮಲ್ತಿನೈಕ್. ಓಕೆ ಸರ್, ಇವತ್ತು ಪನೊಂದಿತ್ತಾರೆ ಡೈಲಾಗ್ಸ್ ರೈಟಿಂಗ್ ಬಗ್ಗೆ ಪನೊಂದಿತ್ತಾರೆ ಇರೇನಾ ಈ ಒಂಜಿ ಸಿನಿಮಾಡ್ ಮಸ್ತ್ ಈಸಿ ಪೋಡ್ ಪಂಡರ್. ಓಕೆ ಸೊ ಇರೆಗ್ ನನ್ನ ರಂಗಭೂಮಿ ಇಡ್ತು ಇರ ಸಿನಿಮಾ ರಂಗಾಗ ಎಂಟ್ರಿ ಕೊಡ್ಪಾರು ಇಂದು ಇತ್ತೇನ ಏತ್ನ ಸಿನಿಮಾ ರೆಡಿಯಾನ ಒಂಜಿ 2 ಸಿನಿಮಾ ಉಂಡು ನಲ್ಲ ರಿಲೀಸ್ ಆರ ಗೋಲ್ಮಾಲ್ ರಿಲೀಸ್ ಆತನ ಒಂಜಿ ಜೀವನ ಇದ್ದ ಕನ್ನಡ ಫಿಲ್ಮ್ ರಿಲೀಸ್ ಆತನ ಆಕ್ಚುಲಿ ಫಸ್ಟ್ ಎನ್ನ ತುಳು ಫಿಲ್ಮ್ ರಿಲೀಸ್ ಆವೊಂದು ಮಸ್ತ್ ಆಸೆ ಇತ್ತು ನನ್ನ ಲೈಫ್ ಬಟ್ ಎನ್ನ ಫಸ್ಟ್ ರಿಲೀಸ್ ಆಯ್ನ ಜೀವನ ಇದ್ದ ಬಂದು ಕನ್ನಡ ಫಿಲ್ಮ್ ಗೋಲ್ಮಾಲ್ ಆಕ್ಚುಲಿ ನೆಕ್ಸ್ಟ್ ಆಯ್ನಿ ಬೊಕ್ಕ ಇತ್ತ ಗಂಟು ಕಲ್ವೇರು ಶಕಲಕ ಬೊಮ್ಮು ನನ್ನ ಕೆಲವು ಫಿಲ್ಮ್ ಒಂಜಿ 10 ಫಿಲ್ಮ್ ಉಂಡು ಆಲ್ರೆಡಿ ಅವೇ ಐತೆ ಪಂಡ ಪ್ರಾಬ್ಲಮ್ ಆಯ್ನಿ ಲಾಕ್ಡೌನ್ ಬರ್ತದೆ ಕೊರೋನಾ ಬರ್ತದೆ ಪೂರ ಪೆಂಡಿಂಗ್ ಓರಿದನು ಫಿಲ್ಮ್ ರೆಡಿ ಉಂಡು ಪೆಂಡಿಂಗ್ ಓರಿದನು ಅತಿ ಅಂಚ ಬಹುಶಃ ಈ ಒಂಜಿ ಟೀಮ್ ದ ಬಗ್ಗೆ ಕೂಡ ನಮಕ್ ಪೆರ್ಮೆದ ವಿಚಾರದಾದ ಪನ್ನಗ ನಮ್ಮ V4 ನ್ಯೂಸ್ ತ CPL ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ವಿನ್ನರ್ಸ್ ನಿಗಲು ಸೊ ಚಾಂಪಿಯನ್ಶಿಪ್ ನಿಕ್ಲಿಕ್ ತಿಕ್ಕಿದ್ದು ಸೊ ಎಂಚ ಒಂದು ಆ ಒಂಜಿ ಮೊಮೆಂಟ್ ಇದ್ದಾದ ಎಂಚ ಶೇರ್ ಮಲ್ತನ್ವರ್ ಸರ್ ಮಸ್ತ್ ಖುಷಿ ನಮಕ್ ನಮ್ಮನ ಟೀಮಿಗೆ ಬೈದಿನ ಮಸ್ತ್ ಖುಷಿ ಬಿಫೋರ್ ದ ಚಾನಲ್ ಮಿತ್ ಅಂಜದ್ ನಮಕ್ ಮಸ್ತ್ ಮೋಕೆ ದೇಬಂಡ ಅಗುಲ್ ಮಲ್ದನ ಒಂಜಿ ಪ್ರೋಗ್ರಾಮ್ ಅವು ಐಟ್ ನಮಕ್ ಬೈದಿನ ಒಂಜಿ ಮಸ್ತ್ ಖುಷಿತ ವಿಷಯ ವಿನು ವಿಶ್ವನಾಥ್ ಶೆಟ್ಟಿ ಐತ ಓನರ್ ಆದಿತ್ತೇರಿ ಫಸ್ಟ್ ಸೀಸನ್ ಸೆಕೆಂಡ್ ಓನರ್ ಆದಿತ್ತೇರಿ ಆರು ಪಲ ಪೂರ ಇಟ್ಲ ಕಂಬಳ ಆಡ ವೈಟ್ ಫಸ್ಟೇ ಹಾಕುನ್ ಮೆಡಲ್ ಫಸ್ಟೇ ಹಾಕೊಂದಿನಿ ಅಂಚೆ ನಮ್ಮ ಟೀಮ್ಲ ಫಸ್ಟ್ ಹಾಕದ ಒಂಜಿ ಬೇಜಾರು ವಿಷಯ ಬಂಡ ಆರು ಅವು ಪ್ರಶಸ್ತಿ ಗೆತ್ತನಗ ಇಜ್ಜಾಂಡ್ ತೀರಿ ಎರಡನೇ ಕಾನ್ಸರ್ಟ್ ಮಾಡ್ತಿದ್ದಾರೆ ಸರ್ ಪಾತ್ರಗ ಒಂಜಿ ಕಾಲರ್ ರೆಡಿ ಉಲ್ಲೇರ ಹಲೋ ಹಲೋ ನಮಸ್ತೆ ಸರ್ ನಮಸ್ತೆ ನಿತೇಶ್ ಮುಟ್ಟವಾಡಿ ಹಾಯ್ ನಿತೇಶ್ ನಮಸ್ತೆ ಸುಂದರ್ನ ನಮಸ್ತೆ ನಮಸ್ತೆ ನಿತೇಶ್ ಕಟ್ಕಟ್ಟ ಒಂದುಂಡು ಹಲೋ ಹಲೋ ಹಾಂ ಪಲ್ಲೆ ನನ್ನ ಪುದುಕಾರಿಗೆ ಕಂಗ್ರಾಚುಲೇಷನ್ ಥ್ಯಾಂಕ್ ಯು ವೈಕ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಸಿಕ್ಕಿನ ಖುಷಿ ಎಸ್ ಥ್ಯಾಂಕ್ ಯು ಯಾನ್ ಫಂಟಸ್ ಫಿಲ್ಮ್ ನಿನ್ನೆ ಥ್ಯಾಂಕ್ ಯು ಬಾರಿ ಎಂಜೆಗೆ ಅಯ್ಯೋ ಥ್ಯಾಂಕ್ ಯು ಅಂಚೆ ನಾನು ಒಂಜಿ ಮಲ್ಲ ಅಭಿಮಾನಿ ಅಯ್ಯೋ ನಿಗಲಂಜಿನ ಅಭಿಮಾನಿ ಬೋರ್ಡ್ ನಮಕ್ ಸುನಿಲ್ ಅಣ್ಣ ಒಂಜಿ ಮಲ್ಲ ಅಭಿಮಾನಿ ಥ್ಯಾಂಕ್ ಯು ಅಂಚದ್ ನಮ್ಮನ ಟೀಮ್ ಇತ್ ಮಿತ್ವಾರ ಕಾರಣ ನಿಗಲಂಜಿನ ಅಭಿಮಾನಿ ಲೈಕ್ ಸಪೋರ್ಟ್ ಬೈದನಿ ಇತ್ತು ಮಿತ್ ಅಂಚೆ ನಿಗಲ ಟ್ರೈಲರ್ ಕೂಡ ಫ್ರೀ ನಿಗಲ ಬಾರಿ ತೊರ್ಲುಂಡು ಎಸ್ ಎಸ್ ಥ್ಯಾಂಕ್ ಯು ಅಂಚನೆ ಫಿಲ್ಮ್ಲ ಬಾರಿ ಶೋಕುಡು ಬರ್ಕೊಂಡು ನಿಂಕುಲಂಜಿ ಮಸ್ತ್ ಹೋಗ್ತಿದ್ದಿಲ್ಲ ಖಂಡಿತ ಎಡ್ಡೆ ಉಂಡು ನಿಗುಲು ಎನ್ನಿಲಕನೆ ಬರ್ಪುಂಡು ನಿಗಲ ನಿರೀಕ್ಷೆಲಕನೆ ಬರ್ಪುಂಡು ಆಯ್ನಾತ್ ಟಿಕೆಟ್ ಪೂರ ಗೆತ್ತೊಂದು ಸಪೋರ್ಟ್ ಮಾಡ್ಪ್ಲೆ ಫಿಲ್ಮನ್ ಗೆಂದಾತ್ ಕೊಡು ನಿಗುಲು ನಮ್ಮನ ಮಿತ್ ಏತ್ ಮೋಕೆದಿದ್ದಾರೆ ಅಂಚನೆ ಫಂಟಾಸ್ ಫಿಲ್ಮ್ ಮಿತ್ಲ ಮಸ್ತ್ ಮೋಕೆದಿದ್ದು ಸಪೋರ್ಟ್ ಮಾಡ್ಬೋದು ಟಿಕೆಟ್ ಪೂರ ಆಯ್ನಾತ್ ಗೆತ್ತೊಲ್ಲೆ ಮಂದಿ ಅನುಕೂಲ ಏನೊಂದಿಲ್ಲ ಖಂಡಿತ ಥ್ಯಾಂಕ್ ಯು ಒರೇರೆ ರೆಡ್ ದೆತ್ತೊನ್ಲೆ ಇಪ್ಪಡು ರೆಡ್ ಸರ್ತಿದ್ದು ಓಡಿ ಪಿಕ್ಚರ್ ಅತೆ ಓಕೆ ಥ್ಯಾಂಕ್ ಯು ನಿತೇಶ್ ಥ್ಯಾಂಕ್ ಯು ಸೋ ಮಚ್ ಆರ್ ಕೇರಳ ಉಡ್ಲೇರೆ ಏನ ಫ್ರೆಂಡ್ ಮುಟ್ಲು ಪಡಿದ್ದಾರೆ ಆಕ್ಚುಲಿ ಆರ್ ಎಡ್ಡೆ ಡಿಸೈನರ್ ವರ್ಕ್ ಮಲ್ದು ಅಂತೀರಿ ಉಡುಪಿಡು ಇತ್ತೆ ಆಕ್ಚುಲಿ ಕೊರೋನಾ ಪೂರ ಬರಬಹುದು ವರ್ಕ್ ಕಮ್ಮಿ ಆದಿತ್ತೆ ಕೇರಳ ಒಂದು ಕಂಪನಿಗೆ ಹೋಗ್ತೀರಿ ಮಸ್ತ್ ಎಡ್ಡೆ ಸಪೋರ್ಟರ್ ನಮಕ್ ಇನ್ನು ಮಸ್ತ್ ಕ್ಲೋಸ್ ಫ್ರೆಂಡ್ ನಿತೇಶ್ ಮುಟ್ಲುಪಾಡಿ ಅಂಚ ಓಕೆ ನಮ್ಮ ಡೈರೆಕ್ಟರ್ ಸರ್ ಸುನಿಲ್ ಕರ್ತಲ ಸರ್ ಇತ್ತೆ ನಮ್ಮ ಮುಲ್ಪ ಇಜ್ಜೇರ್ ನಮ್ಮ ಒಟ್ಟಿಗೆ ಸೊ ಅವ್ರನ್ನ ಬಗ್ಗೆ ಅಂಚೆ ಕೇಂದ್ರ ಡೈರೆಕ್ಷನ್ ಆರ್ಯಾಗ ಇದು ಪಂಡರ್ ಹೊಸ ಪ್ರತಿಭೆ ಎಂದ ಈ ಕಡೆ ನಮಕ್ ಪಂಡೇರ್ ಸೊ ಅರೆನ ಡೈರೆಕ್ಷನ್ಗೆ ನಿಕ್ಲದಾಲ ಸಪೋರ್ಟ್ ಎಂಚ ಕೊರಿಯರ್ ಅರೆ ಪಂಡ ಫಸ್ಟ್ ಡೈರೆಕ್ಷನ್ ಅತ್ತೆ ವಾ ರೀತಿ ಮೂರ್ದು ಬರ್ತದ ಸಿನಿಮಾ ಬಂದು ಫಸ್ಟ್ ಡೈರೆಕ್ಷನ್ ಆರಿಗೆ ನಾಲೆಜ್ ಉಂಟು ಮಸ್ತ್ ಬೇತಲ ಮಲ್ದೇರ ಸ್ಕ್ರಿಪ್ಟ್ ಮಲ್ದೇರ ದುಂಬು ಶಕಲಕ ಬೊಮ್ಮುತ್ತ ಸ್ಕ್ರಿಪ್ಟ್ ಮಲ್ದೇರ ವರ್ಕ್ ಮಲ್ದೇರ ಅಂಡ್ ವರ್ಕ್ ಮಲ್ದೇರ್ ಫುಲ್ ಇಡೀ ಪಿಕ್ಚರ್ ವರ್ಕ್ ಮಲ್ದೇರ್ ಸ್ಕ್ರಿಪ್ಟ್ ಪೂರ ಎಡ್ಡೆ ಪುನರ್ನ ಎಡ್ಡೆ ಸಸ್ಪೆನ್ಸ್ ಒಂದು ಫಸ್ಟ್ ಪಿಕ್ಚರ್ ಆರೆಗೆ ಪಂಡ ಐಟ್ ಅನುಭವ ಆದಿ ಏನಲ್ಲ ಕೊಡು ನಾನು ವರ್ಕ್ ಮಲ್ದಿಜೆ ಐಟ್ ಅಂಚ ಕಾಲರ್ ರೆಡಿ ಉಲ್ಲೇರು ಹಲೋ ಹಲೋ ನಮಸ್ತೆ ಗುಡ್ ಈವ್ನಿಂಗ್ ಏರ್ ಪಾತಿರ್ನು ಪುದರ್ ಮುಟ್ಲು ಪಾಡಿರ್ ಪಾತಿರ್ನು ಓಕೆ ಪುದರ್ ಸರ್ ಪುದರ್ ವಸಂತನ ಗೊತ್ತಾವು ಅಂದೆ ಮುಟ್ಲು ಬಾಡ್ದ ಪುಟ್ಟೆ ಮುಟ್ಲು ಬಾಡ್ದ ಮುತ್ತು ಸುಶಾಂತ್ ಓಕೆ ಮುಟ್ಲು ಬಾಡ್ದ ಮುತ್ತು ಸುಶಾಂತ್ ಶೆಟ್ರ ಸುಶಾಂತ್ ಪಲ್ಲೆ ಎಂಚಲ್ಲರ್ ಮಾತಾ
ಎಂಕಲ್ ಸೌಖ್ಯ ಇಲ್ಲ ನಿಖಿಲ್ ಚೆಲ್ಲಾರೆ ಎಂಕಲ್ ಮತ್ತೆ ಸೌಖ್ಯ ಅಲ್ಲ ಅಂಡ್ ಎಂಕಲ್ ಊರು ನೆಟ್ವರ್ಕ್ ಸಿಕ್ಕುಜಿ ಎಂಕಲ್ ಗುಡ್ಡೆ ಮಿತ್ ಅದು ನಿಗ್ಲೇಡ ಪಾತಿರನ್ನಿಲ್ಲ. ಅಯ್ಯೋ ಥ್ಯಾಂಕ್ ಯು ಆತು ಬಂಗಾಡ್ಲಂಜಿ ಎಂಕಲ್ ಮಿತ್ ಮೋಕೆದಿದ್ದು ಮಲ್ದಾರೆ ಥ್ಯಾಂಕ್ ಯು ಸೋ ಮಚ್ ಮುಟ್ಬಾಡಿದ ಊರ್ದಾಗ್ಲಿ ಮಾತಾಡ್ಲೆ ಥ್ಯಾಂಕ್ ಯು ಅಲ್ಪ ಐನಾದ್ ಬೇಗ ನೆಟ್ವರ್ಕ್ ಪೂರ ಬರಡ್ ಗೌರ್ಮೆಂಟ್ ನಿಗ್ಲಿಕ್ಕೆ ಸವಲತ್ತು ಮಲ್ತು ಕೊರಡ್ ಎಂಕಲ್ ಫಿಲ್ಮ್ ಪೂರ ಆರಾಮಡಿ ಇಲ್ಲಾಡ್ ಕೂತು ತೂಪ್ಲಕ್ ಅವಡ್ ಆವ್ ಬೊಕ್ಕ ಇರೇಗ ಜಿಲ್ಲಾ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ನಲ್ಲ ಇರಿ ಥ್ಯಾಂಕ್ ಯು ಸುಶಾಂತ್. ಅರೆ ರಾಮಾನಂದೇರೆಗಳ ಆಲ್ ದಿ ಬೆಸ್ಟ್ ಪನ್ನೆ. ಥ್ಯಾಂಕ್ ಯು ಆರಕ್ಕೆ ಏನಂದುಂಟು ಪನೋಲಿ ಥ್ಯಾಂಕ್ ಯು ಸ್ಪೈಕ್ ಪೂರ ಮಲ್ತದು ಪಾಶ್ ಪಲ್ಲೆ ಸ್ಪೈಕ್ ಪೂರ ಮಲ್ತದು ಪಾಶ್ ಆತಿರು ನಾವು ಬೇತ ಫಿಲ್ಮ್ ರೆಡಿ ಆಗೋದಿಲ್ಲ ಇರುತ್ತೆ ಪಂಡ ಫಿಲ್ಮ್ ತೂದು ನೆಟ್ ಚೇಂಜಸ್ ಇನ್ನು ಮಸ್ತ್ ಚೇಂಜಸ್ ಆಯ್ತು ಫಿಲ್ಮ್ ಪೆಟ್ಟ ಹಾಕಿದ್ನ ಪೂರ ಕಲೆ ಪೂರ ತೋಜುಂಡು ಅದೇ ಇರಂತಿ ₹100 ಟಿಕೆಟ್ ದೇತಲ್ಲ ಮಾತ್ರ ಆವ ಜೊತಂಗ ಮಾರೆ ನಮ್ಮನೆ ಟೀಮ್ ಅತಿ ಇಡೀ ಪೆಟ್ಟಾಗಿ ಇಡೀ ಜೀವೋಡು ಕಲೆ ಉಂಡು ಅವು ತೂದು ಸುನಿಲನ್ನ ಕೊಂಚ ಕಲ್ತು ದೊಂಕು ದರತೆ ಬೊಕ್ಕ ದೊಂಕೊಡದ ರಾಜನ ಒಟ್ಟಾರೆ ಮಲ್ತಾನೆ ದೊಂಕ ನನ್ನ ದೊಂಕು ನೋಡು ಫಿಲ್ಮ್ ಫುಲ್ ತೂದು ಎಂಜಾಯ್ ಮಲ್ಪ್ಲೆ ಬೊಕ್ಕ ಲಾಸ್ಟ್ ಎಂಕಲ್ಲಿ ದೊಂಕುದೇರ ರಾಹುಲ ತೂಲೆ ಆ ಫಿಲ್ಮ್ ನಡಿ ಮುಗ್ಗಿ ಬಕ್ಕ ಪೂರ ತೂಕ. ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಮತ್ತೆ ಫ್ರೆಂಡ್ಸ್ ಆಗ್ಲಿ ಬನ್ನಿ ಮಸ್ತ್ ಸಪೋರ್ಟ್ ಬೋರ್ಡ್ ನಿಗಲ್ಲ ನಮ್ಮ ಫಿಲ್ಮ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಸರ್ ಇರ್ಪನ್ನಿದ್ದಾರೆ ದೊಂಕದ ನನ್ನ ಮಸ್ತ್ ಉಂಡು ಪೂರ ಫಿಲ್ಮ್ ದೊಂಕದ ನೆಟ್ಟದಲ್ಲ ಮಸ್ತ್ ಹೈಲೈಟ್ ಅವು ಆಕ್ಚುಲಿ ಆ ದೊಂಕದ ಸೀನ್ ತುದೆ ಮಸ್ತ್ ಜನ ಎಡ್ಡೆ ಉಂಟು ಫಿಲ್ಮ್ ಕಾಮಿಡಿ ಎಡ್ಡೆ ಉಂಟು ಆಗ್ಲಿ ದೊಂಕನ ಪುರ ಮಸ್ತ್ ಇಷ್ಟ ಜನಕ್ಕೆ ಪೆಟ್ಟು ಪುರ್ನ ಇಷ್ಟ ಕಾಮಿಡಿ ಎಡ್ಡೆ ಕಾಮಿಡಿ ತಿಂದ್ರೆ ಹೇಗೆ ಗೊತ್ತಾವ ಎಂಚಂದ ಮಸ್ತ್ ಉಂಡು ನಲ್ಲ ಉಂಡು. ಓಕೆ ಸರ್ ಇದೇನೆ ತೆಂಕುಲ್ ಮುಲ್ಪ ರಫ್ ಅಂಡ್ ಟಫ್ ಅದು ಒಂದಲ್ಲ ಇರೊಂಚೂರು ಲಿಮಿಟೆಡ್ ಪಾಸ್ ಇರೋದು ಇಂಚ ಕುಲ್ದಾರ್ ಬಟ್ ಇರ್ನ ಒಂಜಿ ಕಾಮಿಡಿ ಡೈಲಾಗ್ ಎಂಕ್ಲೆಕೆ ಏನು ಆಸೆ ಸರ್ ಒಂಜಿ ಸರ್ ಆ ಫಿಲ್ಮ್ದ ಒಂಜಿ ಡೈಲಾಗ್ ಟ್ರೇಲರ್ ಉಂಡದು ಇಜಿ ಆಂಡೆ ಮುಲ್ಪ ನಮಕ್ ಲೈವ್ ನಮ್ಮ ಪ್ರೇಕ್ಷಕರಿಗೆ ಎಂಕ್ಲೆಗೋಸ್ಕರ ಪುರ ಒಂಜಿ ಟ್ರೇಲರ್ ದನೆ ನೋಡ್ಬೇಕು ಆ ಪಲ್ಲೆ ಒಂಜಿ ಓಂಡಲ್ಲ ಪಲ್ಲೆ ಸರ್ ಲೈವ್ ಇರ್ನ ಒಂಜಿ ಬಾಯ್ ಡೈಲಾಗ್ ಕೇಂಡು ನೋಪನ್ನ ಎಂಕ್ಲೆಗ್ ಒಂಜಿ ಖುಷಿ ಆಪುಂಡು ಸರ್ ಮದ್ಮೇದ್ನಾ ಒಂಜಿ ಪೊಲೀಸ್ ಸ್ಟೇಷನ್ ಒಂಜಿ ಸೀನ್ ರೈಟ್ ಮದ್ಮ್ಯಾತಿಜಿ ಮೇಡಮ್ ಈತೆ ಪೊಣ್ಣು ತಿಕ್ಕಿ ಕೂಡಲೇ ರಪ್ಪ ಗಟ್ಟಿ ಮೇಡ ಪೊಣ್ಣೆಂಚ ಬೋಡು ಪೊಣ್ಣ ಜಾಬ್ ಬೋರ್ಡ್ ಬೊಕ್ಕ ಜಾಬ್ ಇಪ್ಪಂದ ಪುಂಡ ಪೊಣ್ಣು ಸಾಧಾರಣ ಎಂಚ ಬೋಡು ಪೊಣ್ಣು ಸಾಧಾರಣ ಮೇರ ಲೆಕ್ಕ ಹೈಟ್ ವೈಟ್ ಇತ್ತಂದೆ ಬೊಕ್ಕ ಪೊಲೀಸ್ ಲಾವ್ ಪೊಲೀಸ್ ಲಾವ್ ಅವ ಹೆಂಗ್ ಬೆಚ್ಚ ಮೇರೆ ಬನ್ನಿಗೆ ಹೆಚ್ಚಿನ ಅವ್ನು ಎಸ್ ಆಯ್ತು ಅವನು ಪಂಡ ಇಂಚ ಸೀನ್ ಮಂಡ ಸ್ಟೇಷನ್ ಮಗ್ಲಿ ಹೋಯ್ತಾ ಮತ್ತಿಪ್ಪ 4 ಜನ ಆಗ್ಲಿ ಕಂಡದಿಪ್ಪ ಏರು ಕಂಡದನ್ನು ಬಾಯ್ ಬಿಡೋದು ಇಪ್ಪಿಜೇರಿ ಆಗ ಬಾಯ್ ಬಿಡು ಪೋಂದಿಪ್ಪನಾಗ ಲಾಸ್ಟ್ಗೆ ಮೇಡ ಎನ್ಕೇನು ಏನ್ ಪೊಲೀಸ್ ಅತ್ತೆ ಮೇಡಕೇನು ವ್ಯಾನ ಇರ ಮದ್ಮ್ಯಾತನಂದು ಇಜ್ಜಿಂದು ಮದ್ಮೆ ಪೊಣ್ಣು ಸಾಧಾರಣ ಇಂಚ ಬೋಡವು ಪೊಣ್ಣು ಸಾಧಾರಣ ಅವ್ಳು ಎಸ್ ಐ ಒಂದು ತಿಪ್ಪಿರ ಅರೇನು ತೂಪಿರ ಇಂಚ ಪೊಣ್ಣು ಸಾಧಾರಣ ಓಕೆ ನಾಯ್ಕೆ ಅಂಕೇನು ಜಾಬ್ ಉಡಿ ಪಡ ಪೊಣ್ಣು ಎಂಕ್ಲ ಡೌಟ್ ಅರೇನು ತೂ ಒಂದಿಲ್ಲಿருந்து ಪೊಣ್ಣು ಜಾಬ್ ಉಡಿ ಪಡ ನಾಯ್ಕೆ ಮೇರೆ ಬಂದಿರ ಜಾಬ್ ಉಡಿತನಲ್ಲ ಓಕೆ ಅಂದು ಅದಕ್ಕೆ ಏನು ಹಾಕೋಣ ಸೀನ ವಂಚ ಪಂಚ ಆ ಟೈಪ್ ಇಂಚ ಡೈಲಾಗ್ ಒಂದು ಉಂತುದು ಬಾ ನೋಡಿ ಅಂಕಲ್ ಕುಲ್ಲುದು ಆಕ್ಚುಲಿ ಗ್ರಿಪ್ ಬರ್ಪುಜಿ ಪಂಡೆ ಅಂತೆ ಗ್ರೇಟ್ ಅವ ಎಂಚ ನನ್ನ ಒರಿಜಿನಲ್ ಸೀನ್ ಫಿಲ್ಮ್ ಮಾಡ್ತು ಓಡಾಕು ಅತೆ ಯಾನ್ ಇರಡಲ್ಲ ಒಂಜಿ ಡೈಲಾಗ್ ಏನ್ ಗಂದಿತ್ತೆ ಬಟ್ ಇರಲ್ಪನೆ ಪಂಡೆ ತಂಜ ನಡತು ಹೋಗು ಯಾ ಥ್ಯಾಂಕ್ ಯು ಓಕೆ ಇತ್ತೆ ಒಂಜಿ ಎಲ್ಲ ಗೇಮ್ ಉಂಡಾವೆ ಗೇಮ್ ನಮ್ಮ ಅಕ್ಲೆಗೆ ಒಂಜಿ ಟಂಗ್ ಟ್ವಿಸ್ಟರ್ ದೀತ ಸೊ ಅಂಚಿನಾನೆ ಒಂಜಿ ಉಂಡು ನಿಕ್ಲೆಗ್ಲ ರೆಡ್ ವರ್ಡ್ಸ್ ಓಕೆ ಪನೋಡು ಇದೇಕ್ ಪನ್ಪ ಸುಲೆ ಹುಡುಗಿ ಕೆಡಿಸಿದಳು ಎಳೆ ಹುಡುಗನ ತಲೆ ಲೈಕ್ ಹುಡುಗಿ ಉದ್ದದ ಬಂಡಾರ ನಿಂಗ್ಲಿ ಹುಡುಗಿ ಕೆಡಿಸಿದಳು ಎಳೆ ಹುಡುಗನ ತಲೆ ಹುಡುಗಿ ಕೆಡಿಸಿದಳು ಎಳೆ ಹುಡುಗನ ತಲೆ ಪಲ್ಲೆ ಹುಡುಗಿ ಕೆಡಿಸಿದಳು ಎಳೆ ಹುಡುಗನ ತಲೆ ಹುಡುಗಿ ಕೆಡಿಸಿದಳು ಎಳೆ ಹುಡುಗನ ತಲೆ ಹುಡುಗಿ ಕೆಡಿಸಿದಳು ಎಲೆ ಹುಡುಗನ ತಲೆ ಯಾವ ಎಲೆ ಅಣ್ಣ ಹುಡುಗಿ ಕೆಡಿಸಿದಳು ಎಳೆ ಹುಡುಗನ ತಲೆ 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 ಹುಡುಗಿ ಕೆಡಿಸಿದಳು ತಲೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸರ್ ಈಗ ಮಸ್ತ್ ಈಜಿ ಇದೆ ಸರ್ ಅದೇ ಗೊತ್ತು ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಗೊತ್ತು ನೀರ್ ಬರ್ಲಕ್ ಬಂದ್ಪೇರ ಈಜಿ ಸರ್ ಇದು ಪನ್ಪರ್ ಸರ್ ಕ್ಯಾನ್ ಸರ್ ಪನ್ಲೆ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಆಂಡ್ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಸಂಕಪ್ಪನ ಮಗ ಮರಿ ಸಂಕಪ್ಪ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗ ಅವು ಬಂಗೊಂಡು ಒಂದು ಸುಲಭ ಹೆಚ್ಚಲ್ಲಿ ಸುಲಭ ತೀರೆ ಕೊರಿ ಬಂಗದ ಹೆಂಗ್ ಕೊಡ್ತೀರಿ
ಹುಡುಗಿ ಕೆಡಿಸಿದಳು ಎಳೆ ಹುಡುಗನ ತಲೆ. ಅವು ಸುಲಭ ಅವು ಪನ್ಪೆ ಬಂಗದ ಹೆಂಗ್ ಕೊರ್ದು ಸುಲಭ ದಾರೆ ಕೊರಿಯರ್. ಹುಡುಗಿ ಕೆಡಿಸಿದಳು ಎಲೆ ಹುಡುಗನ ತಲೆ. ಹಲೋ ಹಲೋ ನಮಸ್ತೆ. ಹಾಯ್ ನಮಸ್ತೆ. ಏರ್ ಪಾತಿರ್ ನೀವು ಪುದರ್ ಅನ್ವಿ ಅನ್ವಿ ಶಾಲೆ ಏತ್ನೇ ಕ್ಲಾಸ್? 6th ಒಲ್ಪಡ್ತು ಕಾಲ್ ಮಲ್ತೊಂದುಲ್ಲಾರ ಕಾರ್ಲಾಡ್ತು ಇರೆಗ್ ನಮ್ಮೊಟ್ಟಿಗೆ ನೀ ಟೀಮ್ ಉಲ್ಲೇರಿ ಎರಡು ಪಾತೆರ್ರಿ ಉಂಡಮ್ಮ. ವಸತ್ ಮಾಮ ಹಾಯ್ ಅನ್ವಿ ಎಂಚೆಲ್ಲಾರು ಹುಷಾರಿಲ್ಲ ಬೊಕ ಎಂಚ ದಾದ ಕಾಲ್ ಮಲ್ತು ನೀರು ದಾದ ಬಲ್ಲೆ ದಾದ ಪಂಡು ನೀರಿಗೆ. ಮಾಮ ಥ್ಯಾಂಕ್ ಯು ಸೋ ಮಚ್ ಬಾಬು. ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ಫಿಲ್ಮಿಗೆ ಸಪೋರ್ಟ್ ಮಾಡಿ ಬರಪಲ್ಲೆ ಅಮ್ಮ ಪಪ್ಪಡ ಪುರ ಪಂಟರ್ಸ್ ಫಿಲ್ಮ್ ರಿಲೀಸ್ ಆಪಣೆ 25 ಟಿಕೆಟ್ ಮಾತಾಗ ಎತ್ತ ನೋಡು. ಓಕೆ ಆಟ ಮಲ್ತದೆ ಎತ್ತ ನೋಡು ಆಟ ಮಾಲ್ತಿಗೆ ಎತ್ತ ನೋಡು ಮಾತೆರೆಗೆ ಎತ್ಕೊಡು ಇನ್ನ ದೋಸ್ತಾಗ್ಲಿ ನಮ್ಮನ್ ಗೆಂದ ಅವಡು. ಥ್ಯಾಂಕ್ ಯು ಬಾಬು ನಮ್ಮನ್ನ ಮಿತ್ತು ಮೋಕೆ ದಿದ್ದೀರಿ ಕಾಲ್ ಮಾಡ್ತಾರೆ. ಥ್ಯಾಂಕ್ ಯು ಕಾಲ್ ತಾಗಣತ್ತೀರಿ ಸಡನ್ನ. once again all the best. ಥ್ಯಾಂಕ್ ಯು ಬಾಬು. ಥ್ಯಾಂಕ್ ಯು ಸೋ ಮಚ್. ನನ್ನ ಶೋಭಾ ಅಂದುಲ್ಲೇರೆ ಟೀಚರ್ PT ಟೀಚರ್ ಆರ್ನ ಮಗಲ್ ಹರೀಶ್ ಸುನೀಲ್ ಕುಮಾರ್ನ ಕಾರ್ಕಳ ಶಾಸಕ ಸುನೀಲ್ ಕುಮಾರ್ನ PA ಹರೀಶ್ ಆರ್ನ ಬಾಲೆ. ಓ ಅಂದೆ ಓಕೆ. ಸೊ ಈರ್ ಪಂತಿಜರ್ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಬಂಗೋಂಡಿ ಏನ ಬಂಗ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ನಾ ಹೊರತ್ತು ಸಂಪಂಗಪ್ಪನ ಮಗ ಮರಿ ಸಂಪಂಗ ಯಾನ್ ಪಾಸ್ ಆದಾನ ಒಂಜೈಟ್ ಹುಡುಗಿ ಕೆಡಿಸಿದಳು ಎಲೆ ಹುಡುಗನ ತಲೆ ಯಾನ್ ಪಾಸ್ ಆದಾನ ಅವು ಯಾನ್ ಬನ್ಪೆ ಹುಡುಗಿ ಕೆಡಿಸಿದಳು ಎಳೆ ಹುಡುಗನ ತಲೆ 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 ಅವು ಬನ್ನಿ ಕ್ವಶನ್ ಎಕ್ಸ್ಚೇಂಜ್ ಮಾಡ್ತಾರೆ. ಸಂಪಂಗಪ್ಪನ ಈಸ್ ಯಾವ ಸಂಪಂಗಪ್ಪನ ಮಗ ಪತ್ಸರ್ತ ನಾನು ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಸಂಪಂಗಪ್ಪನ ಮಗ ಮರಿ ಸಂಪಂಗಪ್ಪ ಪೂಜೋ ಅವು ಹೆಂಗ್ ಗೊತ್ತು ಹೆಂಗೆ ಆಕ್ಚುಲಿ ಹೈಟ್ ಸುಸ್ತಾತ್ ಎಕಡೆ ಹೈಟ್ ಅವೇ ನಾನು ಪತ್ತಿರೋ ಸರ್ ಬಂತದೆ ಸುಸ್ತಾದಿತ್ತೆ ಅವರೇ ಸ್ಟ್ರಕ್ ಆಯ್ತು ಫಸ್ಟಿಗೆ ಫ್ರೆಶ್ಲಿ ಅವು ಕೊಡ್ಬೇಡ ತಿಂಡಿ ಬರೋ ಬರ್ಪುಣ ನೆಕ್ಸ್ಟ್ ಮುಗ್ಗಿನಾಗ. ಓಕೆ ನಮ್ಮ ಇನ್ನಿತ ಪ್ರೋಗ್ರಾಮ್ ದ ಲಾಸ್ಟ್ ಕಾಲರ್ ನಮ್ಮ ಒಟ್ಟುಗುಲ್ಲೇರು. ಹಲೋ ಏರ್ ನಸೀಬ್ ದಗ್ದುಕ್. ಹಲೋ ನಮಸ್ತೆ. ಹಲೋ ನಮಸ್ತೆ ಕುದರ್. ಹಲೋ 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 ಯಾನ್ ನವೀನ್ ಹೊಲ್ತು ಸರ್ ಯಾನ್ ಚಿಕ್ಕಮಂಗ್ಳೂರ್ದು. ಓ ಚಿಕ್ಕಮಂಗ್ಳೂರು ನವೀನ್ ಸರ್ ಬರ್ತಿರ್ಲಿ ಪಲ್ಲೆ ಸರ್ ಎಂಚಲ್ಲ ಈಗ ಒಂದು ಇಂದು ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದಿಕ್ಕನಿಗೆ ಕಂಗ್ರಾಚುಲೇಷನ್ಸ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಪಾರ್ಟಿ ಮತ್ತೆ ಮಲ್ಪಡತ್ತೆ ಈಗ ಮತ್ತೆ ಪಾರ್ಟಿಗೆ ಇರು ಬೆಂಗಳೂರಲ್ಲಿ ಇರ್ತೀವಿ ನಾಯಕ ಬರೋಡಾಪು ನೀರು ಊರಿಗೂ ಎಂಗಲುಂಟಲ್ಲ ಇರ್ನೊಂದು ವಾಯ್ಸ್ ಪತ್ತಾರಪ್ಪ ಎಂಗ್ಲ ಹಿಡ್ದು. ಥ್ಯಾಂಕ್ ಯು ವಿನಾಯಕ್ ಓಲಾರು. ಥ್ಯಾಂಕ್ ಯು ಯಾನ್ ಇಲ್ಲಾಡಿಲ್ಲ ಓರಿಲ್ಲಾಡಿ ಮೂರು ಕುಡ್ಲಾಡಿರ್ಲಿ ಬೈದಾರ ಬೆಂಗಳೂರ್ದು ಲಾಯಕಾಂಡಿ ಬೈದಿನ ಮನಸ್ಸಿಗೆ ಏನು ಇಲ್ಲ ಬರ್ಪ ಧರ್ಮ ತೆಗೆದು ಬುರಿಯಾರತಿ ಬ್ಯಾಂಗ್ಳೂರಲ್ಲೇ ಮಲ್ಲ ಸಂಗತಿಯ ಖಂಡಿತ ದುಂಬಲ ನಮಗ್ ಮಸ್ತ್ ಉನಸ್ ಬಾರ್ದೇರೆ ಸುನಿಲ್ ಗುಲ್ದಪ್ಪನಾಗ ಟಿಕಿಜಿ ಆಕ್ಚುಲಿ ನಮ್ಮ ಬನ್ನಗನೆ ಕಾಲ್ ಮಲ್ಪನಾಗ ರೆಡಿ ಮಲ್ತಿಲ್ಲ ಅಂದ ಈರ್ ಬೆಂಗಳೂರು ಇಲ್ಲ ಬಂಡಾರ್ದೆ ಸೊ ಎಂಕುಲು ಮಲ್ತಿಜ ಇತ್ತು ಈರ ಬಂಡಾರ ಊರುಡಿಲ್ಲ ನಾನು ಸಡನ್ ಎಂಗ್ ಬರ್ಪಾಯ್ತ ಮಧ್ಯಾಹ್ನ ಉಂಟು ಬಸಲೆ ಅತ್ತ ಬಸಲೆ ಅಲ್ಲಿ ಬಿಸಾಲೆ ಡಿಪಾಡೆ ಪೀಸ್ ಮಾಡ್ದಿರಿ ಎಂಗಲ್ಲ ಮಿತ್ತು ಪ್ರಯೋಗ ಮಲ್ಪೊಡ್ಚು ಮಾರ ಓಲ ಬಸತ್ ಆನಿ ಮಲ್ದರ್ ಕೆಲಸರ ಹೆಂಗ ಎಂಕುಲ್ ಬಂಡ ಪಂಟರ್ಸ್ ಫಿಲ್ಮ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ವಿನಾಯಕ್ ಥ್ಯಾಂಕ್ ಯು. ಟಿಕೆಟ್ ದೇತ ನೋಡು ಖಾಲಿ ಆಲ್ ದ ಬೆಸ್ಟ್ ಬಂಡ ಐಜಿ ಕುಡ್ಲಾಡ್ಲ ಫುಲ್ ಸ್ಪ್ರೆಡ್ ಮಾಡ್ಪ್ಲೆ ಫಿಲ್ಮ್ ದ ಬಗ್ಗೆ ಟಿಕೆಟ್ ಪೂರ ಏನು ಸ್ಪ್ರೆಡ್ ಖಂಡಿತ ಖಂಡಿತ ಫಿಲ್ಮ್ ದ ಬಗ್ಗೆ ಹೆಡ್ ಸ್ಪ್ರೆಡ್ ಮಾಡ್ಪ್ಲೆ ನಾನು ಹೆಡ್ ವಿಷಯ ಸ್ಪ್ರೆಡ್ ಮಾಡ್ಪ್ಲೆ ಅಂಜನೆ ಟಿಕೆಟ್ ಸ್ಪ್ರೆಡ್ ಮಾಡ್ಪ್ಲೆ. ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಕಾಲ್ ಮಲ್ಪಿ. ಥ್ಯಾಂಕ್ ಯು ವಿನಾಯಕರೇ ಥ್ಯಾಂಕ್ ಯು. ಓಕೆ ಸರ್ ನಮ್ಮ ಇತ್ತ ನಮ್ಮ ಲಾಸ್ಟ್ ನೇರ ಪ್ರಸಾರದ ಕಡೆತ ಅಂತಡುಲ್ಲ ಸೊ ಬೇಗ ಮುಗ್ಗಿಣ ಪಾತ್ರೊಂದು ಇಪ್ಪನಾಗ ಸಮಯ ಟೈಮ್ ಗೊತ್ತಾಗಿ ಮಸ್ತ್ ಕಾಲ್ ಮಾಡ್ತಾರೆ ಖುಷಿ ಓಕೆ ಓಕೆ ಸರ್ ಪಂಟರ್ಸ್ ಸಿನಿಮಾದ ಬಗ್ಗೆ ವೀಕ್ಷಕರಿಗೆ ದಾದ ಪನ್ಪರ ಸರ್ ಕಡೆಕಾದು ಅವೇ ಕಡಾಕುಲ್ ಪನ್ನೆ ಬಂದೆ ಪಂಟರ್ಸ್ ಸಿನಿಮಾ ಮಾತೆರ್ಲ ತೂಡ್ ದಾಯ ತೂಡ್ ಬಂಡ ಕಾಮಿಡಿ ಏರಿಗೆ ಇಷ್ಟ ನಾಗುಲ್ ತೂಡಿ
ತುಳು ಇತ್ತೆ ತುಳು ಪ್ರೇಕ್ಷಕ ಕಾಮಿಡಿ ಬೋರ್ಡ್ ನೆಟ್ ಕಾಮಿಡಿ ಇಜ್ಜಿಡ ಬೊಕ್ಕ ಫೋನ್ ಮಲ್ತ್ ಮಲ್ಲೆ ನಿಗಲ್ಲಿ ಫೋನ್ ಮಲ್ತ್ ಪನಡೆ ವೀಕ್ಷಕರು ಕಾಮಿಡಿ ಇಜ್ಜಿಂದು ಉಂಡು 100% ಕಾಮಿಡಿ ಉಂಡು ಫಸ್ಟ್ ಹಿಡಿದು ಲಾಸ್ಟ್ ಮುಟ್ಟ ಕಾಮಿಡಿ ಉಂಡು ಸ್ಟೋರಿ ಇಜ್ಜಿಂದು ಪನ್ವೇರು ಸ್ಟೋರಿ ಇಜ್ಜಿ ಮಾರೆ ಸ್ಟೋರಿ ಅಗತ್ಯ ಇಜ್ಜಿ ಮುಲ್ತಾಗ ಕಾಮಿಡಿ ಇತ್ತು ನಾನು ಸರ್ವರೋಗಕ್ಕೂ ನಗುವೆ ಮದ್ದು ಒಂದು ಪನ್ಪನ ಮಾತುಲೆ ನಗುವೆ ಮದ್ದು ಬೊಕ್ಕೊಂಜಿಲ್ಲ ಮದ್ದುಂಡು ಸರ್ವರೋಗವು ಕುಡೊಂಜಿ ಓ ದುಡ್ಡು ಅತ್ತೆ ಓ ಪರ್ಪುನೊಂಜಿಂದ ಪಂಡ್ರವಲ್ಲಿ ಅವಲೊಂದು ಅಂಡ ಕಾಮಿಡಿ 100% ಉಂಡು ಮಾತೆರ್ನಲ್ಲ ಸುಜಿತ್ ನಾವಡು ಸುನಿಲ್ ನಾವಡು ವಸಂತೆರ್ನ ಎಲ್ಲೇ ಕ್ಯಾರೆಕ್ಟರ್ ಏನಲ್ಲ ಕಾಮಿಡಿ ಜಾಸ್ತಿ ತೂಲೆ ಮಾತೆರ್ಲ ತೂಲೆ ಸಪೋರ್ಟ್ ಮಲ್ಪಲೆ ಸುನಿಲ್ ಕಡ್ತಲ ಮೇರ್ನ ಸುರುತ್ತ ನಿರ್ದೇಶನದ ಒಂದು ಫಿಲ್ಮು ಎಡ್ಡೆ ಉಂಡು ಪಿಕ್ಚರ್ ತೂಲೆ ತೂಲೆ ಬೊಕ್ಕ ಗೊತ್ತಾಪುಂಡು ಎಡ್ಡೆ ಜಂದು ಯಾನ್ ಪನ್ಪ್ ನಡೆದ್ಲ ತೂಂಡ ಗೊತ್ತಾಪುಂಡು ಸ್ವಲ್ಪ ತರ್ಮರಪೈದ ಟಿಕೆಟ್ ಎತ್ತಂಡೆ ತೂಲೆ ಒಂಜಿ ತಿಂಗಳು ತೂಲೆ ಆರಾಮಡು ಓಕೆ ಅಂಚ ಥ್ಯಾಂಕ್ ಯು ಸರ್ ಅಂಚನೆ ಸರ್ ಈರಿನ ಮುಖಾಂತರ ನಮ್ಮ ವೀಕ್ಷಕರಿಗೆ ವೀಕ್ಷಕರಿಗೆ ನಾವೇ ಬಂದ್ಬಂದು ಬಂಡ ಇತ್ತು ಲಾಕ್ಡೌನ್ ಆದ ಕೊರೋನಾದ ಮಸ್ತ್ ಫಿಲ್ಮದ ಪ್ರೊಡ್ಯೂಸರ್ ಮತ್ತೆ ಮಸ್ತ್ ಸೋತೊಂದಿಲ್ಲ ರೀ ಥಿಯೇಟರ್ ಪೂರ ಬಂದುಂಡು ಆಗಲಿ ದಾದಾನ ಗೊತ್ತ ಒಂದು ಫಿಲ್ಮ್ ರೆಡಿ ಬಿಡ್ರ ಆಯ್ತು ಥಿಯೇಟರ್ ಇಜ್ಜಿ ಸೊ ನಮ್ಮನ್ನ ಸುನಿಲ್ ಕಡ್ತಲ್ಲ ಮಸ್ತ್ ರಿಸ್ಕ್ ಕೈ ಪಡ್ದಿತ್ತು OTT ಬಿಡೋದಿಲ್ಲ ರೀ ಒಂದು ಹೊಸ ಪ್ಲಾಟ್ಫಾರ್ಮ್ ನೆಟ್ ಯೂಸ್ ಮಾಡ್ದು ಬಿಡೋದಿಲ್ಲ ರೀ ಜನಕ್ಕೂ ಮಸ್ತ್ ಸಪೋರ್ಟ್ ಮಾಡ್ಬೇಡಿ ಈ ಫಿಲ್ಮ್ಗೆ ಸೋಪರ್ ಬಿಟ್ಟ ಬಲ್ಲಿ ಇದೇ ಬಂಡ ತುಳು ಫಿಲ್ಮ್ ಸೋಪರ್ ಬಲ್ಲಿ ತುಳು ಅಭಿಮಾನಿ ಇರ್ತನೆ ಮಾತ್ರ ನಮ್ಮ ಗೆಂದರ ಸಾಧ್ಯ ಈತ ತುಳು ಅಭಿಮಾನಿ ಮಿತ್ ಧೈರ್ಯ ಆರಿತು OTT ಪಾಡ್ದೇರಿ ಸಕ್ಸಸ್ ಮಾಡ್ನ ವೇಳೆ ನಿಗ್ಲೇ ಬುಣ್ಯ ಆ ನನಾತ್ ಫಿಲ್ಮ್ ಮಾಡ್ಪಡು ನನಾತ್ ದುಂಬಾರಡು ನಮ್ಮ ಅಂಚಿನ ಆಕ್ಟರ್ ನಾಗ್ಲೇ ಚಾನ್ಸ್ ಬರ್ಪ್ಲಕ್ ಅವಡು OTT ದ ರಿಲೀಸ್ ಆಪನ ತುಳುತ ಫಸ್ಟ್ ಫಿಲ್ಮ್ ಮಸ್ತ್ ಎಲ್ಲೇ ಬಜೆಟ್ದಿದ್ದಾರೆ ಸೊನ್ಪತ್ತೋರ್ಮ ಜನಕ್ಕೆ ಇತ್ತೆ ಕಾಸು ಜನಗಳ ಕಮ್ಮಿ ಉಂಡು ಕೊರೋನಾ ಬರ್ತದೆ ಅಂಚದೋಸ್ಕರ ಮಸ್ತ್ ಹೆವಿ ಯಾರು ಬಲ್ಲಿಂದ ಸೊನ್ಪತ್ತೋರ್ಮ ರೂಪಾಯಿ ಒಂಜಿ ಫಿಲ್ಮ್ ತೋಜ ಒಂದು ಪಂಡ ಮಸ್ತ್ ಒಂಜಿ ಖುಷಿ ವಿಷಯ ಆಯ್ನಾತ್ ಮಾತೆಲ್ಲ ಟಿಕೆಟ್ ಗೆತ್ತೊಂದು ಶೇರ್ ಮಾಡ್ತದೆ ನಮ್ಮನ್ ಗೆಂದಾವಡು ನಾನು ಮಾತಾಡ ಇಲ್ಲದ ವರಿ ಇದೆ ತೊಂಡೆ ಪೂರಗಲೆ ಒಟ್ಟು ಫ್ಯಾಮಿಲಿ ಪಿಕ್ಚರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಇದ ಮುಟ್ಟ ನಮ್ಮ ಕಾರ್ಯಕ್ರಮ ನಡೀತದೆ ಪಂಟರ್ಸ್ ಸಿನಿಮಾದ ಬಗ್ಗೆ ಮಾಹಿತಿ ಕೊರಿಯರ ಅಂಚನೆ ಪೂರವೆಟ್ಲ ಜಾಸ್ತಿ ಅನ್ ಫಸ್ಟ್ ಪನೋಡೆ ಮಸ್ತ್ ತೆಲಿಪಾಯರ್ ತೆಲಿಹೆದ ತೆನಾಲಿ ತಂಡ ಇನಿ ತೆಲಿಪಾದ ಎಂಕ ಬುಲ್ ನೆಟ್ ಚೀಕ್ಸ್ ಬೇನ ಒಂದುಂಡು ನಮ್ಮ ಟೀಮ್ ಗ ಪುದರ್ ದಿನಕ್ ಸಾರ್ಥಕ ಖಂಡಿತವಾದ ಥ್ಯಾಂಕ್ ಯು ಸೋ ಮಚ್ ಸರ್ ಥ್ಯಾಂಕ್ ಯು ನಿಗಲ ಪಂಟರ್ಸ್ ಸಿನಿಮಾ ನಾತ್ ಯಶಸ್ಸಿನ ತೂವಡ್ ದಪನ ಟ್ರೈಲರ್ ಮುಖಾಂತರನೇ ಬಾರಿ ಒಂಜಿ ಸೌಂಡ್ ಮಲ್ತೊಂದಿಪ್ಪು ನಂಚಿತ್ನ ಸಿನಿಮಾ ಸೊ ನನ್ನ ನವೆಂಬರ್ 25 V4 ಸ್ಟ್ರೀಮಿಂಗ್ ಅವರಿಪ್ಪು ನಂಚಿತ್ನ ಈ ಒಂಜಿ ಸಿನಿಮಾನ ನಮ್ಮ ಮಾತ ತುಳು ಬಾಂಧವ್ಯರು ತೂದು ಈ ಒಂಜಿ ಚಿತ್ರತಂಡಗ ಪ್ರೋತ್ಸಾಹಿಸೋಡು ಪಂದಕ್ಕೆ ಒಂದು ಈ ಪೊರ್ತದ ವಿಶೇಷತೆ ನಿರಂತರವಾಯಿನ ಸುದ್ದಿ ಮಾಹಿತಿ ಮನೋರಂಜನೆಗಾದು ತೂ ಒಂದಿಪ್ಲೆ V4 ನ್ಯೂಸ್ ಒಂದು ಮುನ್ನುಡಿ ಮುನ್ನಡೆಗಾದು.